Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. Yaksha Telike. Shri ಗುರುಗಣಾಧಿಪತಯೇ ನಮಃ. ಆನೆಮೋನೆದ ಸ್ವಾಮಿ ಗಣಪತಿ ಗೇನ ಗೆಲ್ಮೇನೆ ಕೊರುದು ಕಾಪುಲ. ಆ ಗಣಪತಿಗೇನ ಗೆಲ್ಮೇನೆ ಕೊರುದು ಕಾಪುಲ, ಗೇನ ಗೆಲ್ಮೇನೆ ಕೊರುದು ಕಾಪುಲ ಗಣಪತಿ. ಬಾನ ತುಡರದ ರಂಗದಲ್ಚಿನೆ ಕನಕಮೂರ್ತಿಯೇ, ಅಬಾನ ತುಡರದ ರಂಗಿ ದಲ್ಚಿನೆ ಕನಕಮೂರ್ತಿಯೇ ಗಣಪ ಕಾಪುಲಾಯ. ಗಣಪ ರಂಗ ರಂಗದ ರಂಗಸ್ಥಳಟು ಮೆನ್ಕುನ ತುಳುವೇರೆ ಆಣಕಲೇ, ಮೆನ್ಕುನ ತುಳುವೇರೆ ಆಣಕಲೇ. ರಂಗ ರಂಗದ ರಂಗಸ್ಥಳಟು ರಂಗ ರಂಗದ ರಂಗಸ್ಥಳಟು ಮೆನ್ಕುನ ತುಳುವೇರೆ ಆಣಕಲೇ, ಮೆನ್ಕುನ ತುಳುವೆರೆ ಆಣಕಲೇ, ಆಣಕಲೇ ಆಣಕಲೇ. ರಂಗದ ಮೋನಿಡು ಪಂಗೊನು ಮುಚ್ಚಿದು, ರಂಗದ ಮೋನಿಡು ಪಂಗೊನು ಮುಚ್ಚಿದು ಲೋಕನು ತೆಲಿಪವು ಆಣಕಲೇ, ಲೋಕನು ತೆಲಿಪವು ಆಣಕಲೇ, ಲೋಕನು ತೆಲಿಪವು ಆಣಕಲೇ, ಆಣಕಲೇ ಆಣಕಲೇ. ಅಂಗದ ಉಡಲಿಡು ಗೇನ ಪುರಾಣನು, ಅಂಗದ ಉಡಲಿಡು ಗೇನ ಪುರಾಣದ ತೆರಿಪವು ಪೆರ್ಮೆದ ಆಣಕಲೇ, ತೆರಿಪವು ಪೆರ್ಮೆದ ಆಣಕಲೇ. ಬಾರಿ ಬಿದ್ದದ ಆಟ ಕೂಟೋಡು ಸಾರ ಬಿದ್ದನ ಪಡೆದು ಮೆರೆಯಿನಾಯ ಶಂಕರೇ ತುಂಡು ಮಲ್ತದೆ ಪರ ಜೌಕ್ರಮ ಈರ್ ಬಂದ್ರೆ ದನಿಕುಲೇನು ಕುಳ್ಳುನಾಗ ಕಾರು ಮಾತ ಒತ್ತೋಡು ಲಕ್ಕನಾಯಿ ಮಗೆ ಮಗೆ ಅತ್ತಿ ಆ ಸಾವ್ ಮಜೆ ಪೂರ ದಿಕ್ಕಿಡ್ಲ ದೆಪ್ಪೆ ಬಾರೆ ಮಾತ ದಿಕ್ಕಿಡ್ಲ ನನ್ನ ಪಪ್ಪ ಪಪ್ಪ ಅನ್ಲೆ ಎಂಕೆ ಯಾನಲ್ಲ ಎನ್ನ ಮೆಗ್ಗನ ಮಗೆ ನಿಲ್ಲೆತ್ತಲೆ ಕಾಲ್ ಮಾರಿದೆ ಪಪ್ಪ ಏನಾಯ್ತಾ ಅಂಚ ತವೀರ್ ಬಂತಾರೆ ದೇಪಲ ಎಂಕೆ ಇರ್ಲಿರಿ ಈರ ಆಗ ಸರಿ ಆಲೋಚನೆ ಹೇಳ್ತಾರ ಆಯ್ ಆತ ಕೊಂಡಟಾಡ ಪಾತೇರಿ ಕೂಡ್ಲ ಆಯ್ ದಾಲ ಸರಿಯನ್ನ ಎಣ್ಣೆ ಆಯ್ ಕಲ್ತನೇಕ ಕಣ್ಣು ಕೈಕಾರಿಜ್ಜಿ ಬೊಕ್ಕ ಆಯ್ ಪಪ್ಪ ಬನ್ನಿದ ಆಯ್ ಎನ್ನ ಆಯಿನ್ ಬಂದೆ ಐಕ್ ಪಪ್ಪ ವನ್ನ ಬಂದ ಆನವ್ವೇ ಈರ್ಲವ್ವೇ ಓ ದೇವರೇ ನೆಕ್ಕಲೆ ಇಂದು ಒಂಜತ್ತ ಇಂಚಿತ್ರ 45 ನಡಲ್ಲ ನಾಯಿಲತ್ತಿ ಕಲಾವಿದರ್ ನಕ್ಲು ಈ ನಮ್ಮನ ಮಂಡ್ಯದ ಮೋಡ ಯಕ್ಷಗಾನಂ ಗೆಲ್ಗೆ ಗುಲಿಗೆ ಎಣ್ಣವು ಗುಲಿಗೆ ಅಂದು ಅವು ಆಯ್ ಕೆಲವು ಪ್ರಸಂಗಗಳ ಗುಲಿಗೆ ಬಾರಿ ಬಾರಿ ಕರ್ಣ ಸರ್ತಿ ಒಂಜಿ ಪ್ರಸಂಗ ಗುಬ್ಬ್ಯ ಗುಲಿಗ್ಗನವೆ ಗುಲಿಗಗ್ ಲೆಪ್ಪೆರೆ ಬಂಗಾವ ಇದನ್ನ ಮಾರೆ ಏರೇನು ಆಯ್ ಸುರುಕು ಬರ್ಪುಜು ಎಂದೆ ಬೊಕ್ಕ ಬತ್ತಿ ಒಕ್ಕಡೆ ಬರೇ ಅಡೆ ಮೇಣ ಬುದಾರ ಗೊತ್ತುಂಡ ಇರೆಗ್ ಆಯ್ತು ಇಂದೆ ಪುಷ್ಪರಾಜೆ ಪುಷ್ಪರಾಜೆ ಗುಲಿಗೆ ಎನ್ನ ಗುಲಿಗೆ ಖಾಲಿ ಪುಷ್ಪರಾಜೇನಾ ಗರ್ಗಲ್ ಪುಷ್ಪರಾಜೆ ಗರ್ಗಲ್ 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 ಉರಾಲ್ದಲ್ಪ ದುಂಬು ಬೊಳ್ಳೂರು ಬೆಳ್ಳೂರು ಗರ್ಗಲ್ ಪುಷ್ಪರಾಜೆ ಎನ್ನ ಮೇಲದ ಕಲಾವಿದೆ ಬೊಕ್ಕ ಆ ಗುಳಿಗೆ ಬರವಲ್ದೈತೆ ನಿಂಬೇನೆ ಇಂಬೆ ಇಂಬೆ ಇಂಬೆನ್ ತಯಾರು ಮಾಡ್ತೇನೆ ಯಾನು ಹತ ಬೊಕ್ಕ ಅವು ಅಂಚ ಪಪ್ಪ ಅನ್ಪನೆ ಪಪ್ಪ ಪಪ್ಪ ಎಂಚಿನ ಪಪ್ಪ ತಯಾರು ಎನ್ನ ಮಲ್ಲ ಮಲ್ಲ ವೇಷ ಇತ್ತೆ ಆ ವೇಷಕ್ಕೆ ತಯಾರು ವೇಷಗೂ ತಯಾರು ಗರ್ ಎನ್ನ ಗರೋಡಿ ತಯಾರಾಯ್ನೆ ಗುಳಿಗಾಗು ಗರೋಡಿ ಉಂಡಿರಿ ಛೇ ಎಂಚಿನೇ ಪಲಗ್ಗುನೆ ಕೊಂಜಿ ಪನ್ಪುಜೇರ ಗುರುತ್ವ ಎನ್ನ ಸಣ್ಣ ಎನ್ನ ಗುಳಿಗೆ ಬಾರಿ ಇಂದು ಮಕ್ಕಳು ನಾಟೋಡು ನಮ್ಮ ಮೇಲೋಡು ಎನ್ನ ಗುಳಿಗೆ ಅವು ಸಬೆಟ್ಟಿ ಪುಡಿಯರ್ ಪುಡಿಯರ್ ತನ್ನೋದ ರಂಗತಲ ಒಣ್ಣಗ ತಾಲಂತಿ ಹಾ ಪಜೆ ಅವು ಪಜೆ ಮಾತ ಪೋತ ಪೋಯಿರು ಪಜೆ ಪುರ ಪತೋಪಿ ಮುರನಿ ಪಜೆ ಪತೋಣಗ ಆರ್ ತೋರದ ರಡ್ಡು ನೆರಿಯರು ಪಜೆ ಮುಟ್ಟಿಯನ್ನ ಕೈ ಕಡ್ಪೆ ಆರ್ ಜಿಪ್ಪುನ ಪಜೆ ಅನ್ಕೊಳತ್ತು ಆಂಡತೆ ಎನ್ನ ಗುರ್ತಂಡ ಸ್ವಾಮಿ ಯಾನೆ ಸಂಕಪ್ಪ ಭಾಗವತೇರ್ ಬಂದ ಯಾನೆ ಯಾನೆ ಬಾರಿಮಲ್ಲ ಭಾಗವತಿ ಇನಿಕೋಡೆಡು ಸಾಧಾರಣ ಒಂಜಿ 40 45 ವರ್ಷ ತಿರುಗಾಟ ಅಂದಿರ್ನ ಅಂದ ಬಾರಿ ಮಲ್ಲ ಮಲ್ಲ ಮೇಲೋಡಿತ್ತೆ ಬಾರಿ ಮಲ್ಲ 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 ಮೇಲಾಡತ್ತಿ ಮಲ್ಲ ಮಲ್ಲ ಯಜಮಾನ್ರ ನಕಲ ಮೇಲಾಡು ಬರುತ್ತೆ ಪಳಗದು ಕಡೇಕ್ ಒಂಜಿ ಚೂರು ಎಂಕಲ ಬೊಕೊಂಜಿ ಮೇಲದ ದನಿಕಲೆಗಳ ಒಂಚೂರು ಮಚ್ಚ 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 ಮಾತಾಡ್ಲ ಆಡತಿ ಮಚ್ಚ ಮಚ್ಚ ಅದು ಏನೊಂಜಿ ನಿಘಂಟು ಮಲ್ತೆ ನನ್ನ ಒಂದು ಓವುಲಾ ಬಂದು ನಮನೇ ಒಂಜಿ ಮೇಲ ಪಿದಾಡ್ಪಾವು ಅಂಜಾದು ದೇವೇರ್ನ ಪುದರ ಆಡತ್ತ ದೇವೇರ್ ಒಲ್ಪದ ಎಂಕಲ್ ನಲ್ಪನೆ ಬರೀಟು ಸೀಗೆ ಬಳ್ಳೆ ಅನ್ನುಂಟು ಸೀಗೆ ಬಲ್ಲೆ ಯಕ್ಷಗಾನ ಮಂಡಳಿ ಅವಳ ಸೀಗೆ ಬಲ್ಲೆ ಮಧ್ಯ ಕಲಾ ಅವರಿಂದ ಬಲ್ಲೆ ಬಲ್ಲೆ ಅವು ಅಲ್ಪ ಒಂಚೂರು ಬಲ್ಲೇನೆ ಮಧ್ಯ ಕಲಾ ಅವರಿಂದ ಅವು ಬಂದ ಮಧ್ಯ ಗಂಗಾಸರ ಮಧ್ಯ ಅತ್ತಿ ಅವು ಬಿಡ್ತೇರ ಅರಿತೆ ಅವು ಅತ್ತಿ ಅವು ಬಿಡ್ತೇರಿ ಅಪ್ಪನ ದುಂಬು ಪ್ರಚಾರ ಮಲ್ಪುಣ್ಣೆ ನಾಯಿ ಆವಪ್ಪ ಆಡತಿ ಅವು ಮಧ್ಯ ಕಲಾವೃಂದ ದಾಯಿ ಬಾಲ ಕಲಾವೃಂದ ಬೈದನು ವೃದ್ಧ ಕಲಾವೃಂದ ಬೈದನು ಮಧ್ಯದ ಕಲ ಬತ್ತೀಜ ಬಿ ಅಂಚ ಮಧ್ಯ ಕಲಾವೃಂದ ಬೆನ್ಪುನ ಹೊರ್ತು ಬೆನ್ಪುನ ಹೊರ್ತು 45 ಜನ ಉಳ್ಳೇರು ಕಲಾವಿದರು ನಮ್ಮ ಒಟ್ಟಿಗೆ ಪೂರಾ ಬೇಲೆದಕ್ಕಳು ಅಕ್ಕಲು ಮಕ್ಕಳು ಪೂರ ಸೇರ್ದು ಒಟ್ಟಿಗೆ ಒಂಜಿ 53 ಜನ ಆಪುಂಡು ದನಿಕಲೆ ಅಕ್ಕಲು ಮಾತ ಮಾತ ಪನ್ಪು ಇರಂಚ ಮಾತಾಡಲ್ಲ ಪನೊಡ್ಚವೆ ಏನನ್ ಮಾತ ಇಂಬಿ ಎಡ್ಡೆ ಸಮಲ್ಪು ಇಂಬಿ ಅಂಚ ಇಂಚ ಅಂತ ಪನೊಚ್ಚಿ ಅಕ್ಕಲು ಮಾತ ಪಿರೋಡ್ದು ಬಾರಿ ಪನ್ಪೇರು ಇಂಕ ಅವು ಗೊತ್ತಾಪುಂಡು ಮಾತ ದುಡ್ಡು ಬಾತೇರು ಜೇರೋರಿಲ್ಲ ಅತ ಧೈರ್ಯದ್ದಿ ಆಗ್ಲಿ ಪಿರೋಡ್ದು ಪನ್ಪೇರಿಗೆ ಅಯ್ಯ ದಣ್ಣಿನ ಒಟ್ಟಿಗೆ ಪುನತ ದನಿಕ್ ಬಾರಿ ಎಡ್ಡೆ ಆಡ ಐಕ ಗೆಡ್ಡೆ ಡೇಸ ಕೊರ್ಪುನು ಆಯ್ಕೆ ಸಂಬಳ ಹೆಚ್ಚು ಇಂಚ ಮಾತ ಪನ್ಪೇರು ಐರು ಮಾತಾಡಲ್ಲ ಪನಂ ಪೋಚಿ ಪನ್ಪುಣತ್ ನಾ ಕೆಲವು ಎಂಚಿನಾಪುಡು ಗೊತ್ತುಂಡ ನಿಷ್ಠೂರ ಐನ ಸತ್ಯನಾನ್ಲ ಐನ ಪನೋಡು ಏರಡ ಪ್ರತಿಭೆ ಉಂಡ ಐನ ಪನೋಡು ಪನೋಡ ಐನ ವಿಷಯ ಗೊತ್ತಾಯ್ತಾ ನಂಜೆ ಆಪನಕಲು ದಾನೆ ಅಲ್ಪನ ಪನ ಒಕ್ಕಲೆ ಪನ್ಪುಜೇರು ಮಾರೆ ಬಿ ಇತ್ತನಕಲ ಎದುರು ಬರ ಅಮ್ಮೆ ಅಮ್ಮೆ ಲೇತನ ಆಪನ ಪೊಪ್ಪೊ ಪನ್ಪೆ ತುಂಬಿ ಅಲ್ಲ ಪನ್ಪುಣ ದಾಯಲ್ಲಿ ಇತ್ತ ಗೊತ್ತಾಂಡ ಮಾತಾಡ್ನ ಎದುರು ಏನಾನು ಪೊಪ್ಪ ಪೊಪ್ಪ ಪನ್ಪತ್ತ ಹಾ ಅಂಬಿ ಈಜನಕ್ಕೆ ಪುಟ್ಟುದು ಪೋಡು ನಂತ ಒಂದು ಪೇರು ಮಾರೆ ಐಕ ಪನ್ಪುಣ ದಾಲ ಅನ್ಪಿ ಪನ್ಪುಣ ದಾಲ ಅನ್ಪೆ ಬೊಕ್ಕ ಪೊಕ್ಕಡಿ ಜನ ಹೆಂಗೆ ಅಪವಾದ ಮಾರೆ ಸರಿ ಅವು ನನ್ನ ಪೊಪ್ಪ ಅಂದ ಲೆತ್ತ ಅಂದ ಜಾಗೃತ ಪೊಪ್ಪನ ಮುಡಿಯ ಆಡತಿ ಅಂಚ ಒಂಜಿ ಒಟ್ಟಿಗೆ ಒಂಜಿ 53 ಜನ ಉಳ್ಳೇರು ಬೇಲೆ ಪೂರ ಸೇರ್ದು ಎಂಕಲ್ನ ಮೇಳ ಮೂಜಿ ಗಾಡಿ ಉಂಡು ಮೇಳಡ ಮೂಜುಗಾಡಿ ಒಂಜಿ ಜನ ಕಲಚೇರಿ ಪೋಯರೆ ಒಂಜಿ ಬಾಕಿದ ಮತ ಕೊನೆರೆ ಜೌಲಿ ಎಂಕಲ್ನ ಕಂಬ ಮತ ಕೊನೆರೆ ಬೊಕೊಂಜಿ ಕುರ್ಚಿ ಕೊನಾರ ಮಾತು ಕೊನೆರೆ ತ ಬೊಕ್ಕಡೆ ಅನ್ಮನೆ ರಡ್ಡೆಟು ಅವು ರಡ್ಡಿಲ ಸಮಾಜ ಒಲ್ಲ ಬಾಕಿ ಅಂಡ ರಡ್ಡೆ ನೋಯ್ ತುಂಬೋಯರೆ ಒಂಜಿ ಸತ್ಯವಾದ ಅವಿನ ಪೂರ ಪಣಿಯಾರ ಹೆಜ್ಜೆ ಮಾರ ನಮ್ಮ ಏಸಿಗೆ ನಮ್ಮನೆ ಪಂಡೊನ್ನಲ್ಲ ಒಂಜಿ 4 ಜನ ಎಂಕಲ್ಡ ಮೂಜುಗಾಡಿ ಮೂಜಿ ಮೂಜುಗಾಡಿ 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 ಆ ಎಂಕಲ್ಡ ಕುಡಾನ್ ಪೇರ್ ದಾಲದ್ದಿ ನಷ್ಟಡುಂಡು ಮೇಳ ನಷ್ಟಡುಂಡು ಪಂಡ ಅಂಬೇರೆ ಕಲೆಕ್ ವಿಲೇಜ್ ಅದ ಈ ಸೇ ಗೊತ್ತುಂಡಿ ಬ್ಯಾಗತ್ತೆ ಮೂಜುಗಾಡಿ ನನ್ನ ಕೆಲವೊಂದು ಪೇರು ಮೂಜುಗಾಡಿ ಉಂಟೋ ದೊಡ್ಡ ಸಂಪಾದನೆ ಉಂಟು ಐನು ಗಾಡಿ ಇತ್ತು ರಡ್ಡೆನ್ ಮಾರ್ದೀರು ಮೇಲೋಗ್ಬೋಡದು ಸುರುವನಗ ಐನಿತ್ತು ಐನಿತ್ತು ಮೂಜಿ ಗಾಡಿ ದಯೆ ಕರ್ಮ ಆಯ್ತು ಒಂಜಿ ಗಾಡಿ ಬೇರೆ ಒಯ್ ಪುಣ್ಯ ಇದ್ದು ಈರು ಐನು ಮನ್ಪರು ಮುರಣಿ ಒಂಜಿ ಬರಿತ ಮಾರಿ ಮಾರ್ನೆ ಒಂಜಿ ಬರಿತ ಮಾರಿ ಒಂಜಿ ಬುಡೆನೆ ಹೆಜ್ಜೆ ಎಡತ್ತ ಬುಡತ್ತ ಹೆಜ್ಜೆ ಮಾತ ಅರ್ಧ ರಂಗಸ್ಥಳನ ರಂಗಸ್ಥಳಕ್ಕೆ ಜಾಗೆ ಮಾರಿ ಅಂದು ಜಾಗೆನಾ ತೋಟದ ಮೇಳ ನಷ್ಟಡುಂಡು ಓಡೆಗೆ ತೋಟದ ಬರಿತ ಒಂಜಿ ಪುಟ ಎಡತ್ತ ಬುಡತ್ತ ಎಡತ್ತ ಬುಡತ್ತ ಪೂರ ಮಾರಿ ನನ್ನತ್ತ ಒಂಚೂರು ಬಲತ್ತ ಬುಡೆಟುಂಡು ತೋದು ಅತ ಗೊತ್ತುಂಡ ಜಾಗ ಪುಣ್ಯ ಎನ್ನ ಒಟ್ಟಿಗೆ ಪುಣ ಎತ್ತ ಮಾರ ಐಕ ಕೇಣ್ಣಿ ಆತ ಬರಿದುಂಡು ಆನತ್ತೆ ದಾಯಂದಿಗೇನು ಬರ ಮೇಳ ನಷ್ಟ ನಷ್ಟದಾಳ ಜಿತ್ತ ಕಲೆಕ್ ಕಲಾವಿದರಿಗೆ ಪುರ ಎಡ್ಡೆ ಒಂಜಿ ಒಂದು ಬೈದನು ಮಾನಾದಿಗೆ ಬೈದನು ಆಂದ ಎಂಕಲೆನ ಉಳಾಯಿ ಸ್ಪರ್ಧಾತ್ಮಕ ಮನೋಭಾವ ಮೇಳದೊಲೆಯ ಮೇಳದೊಲೆ ಆಯ್ತು ಮೇಳೊಲೆಗೆ ಮೇಳೊಲೆಗೆ ಇತ್ತ ಎಂಕುಲು ಒಂಜಿ ಕೋಡಿ ಬೋದು ಎಂಕುಲು 35ಕ್ಕೆ ಒಂಜಿ ಆಟ ಮಲ್ಪ ಅನ್ನೋ ಬೊಕ್ಕರಿ ಮತ್ತು 15ಕ್ಕೆ ಮಲ್ಪ ಅಂತ ಆಂಡ ಎಂಕ್ಲೇಗ ಕಾರ್ಯಕ್ರಮನೇ ಸ್ಪರ್ಧೆ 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 ಎಡ್ಡೆ ಅಲೈನೆ ಮಾತಾ ಏರಿಯಾ ಸ್ಪರ್ಧೆ ಸ್ಪರ್ಧೆ ಆಲೈನೆ ಒರಿಯನ ಒರಿ ಅಕಲೆ ಕಮ್ಮಿ ಇದೆ ಜನಕುಲು ಅಂದು ಇಂದೇ ಎಂಕಲ್ ನೆಟ್ಟು ಒರಿಯರಿಯಾಗ ಸಂಬಳ ಐನು ಮುಟ್ಟ ಅಂದಪ್ಪ ಐನು ಮುಟ್ಟ ಮಲ್ಲ ಬೇಟಿಗೆ ஒரு ಪೂಜಾರಿ ಅಕ್ಲೆಗೆ ಬರೆದೀತಿಜೆ ಎಂದ ನೆಟ್ ಬರೆದೀತಿನೆ ಇರ್ ನೆಟ್ಲುಂಡು ಎಂಕಲ್ನ ಬಟ್ಟಾಡಿ ಪುಸ್ತಕಲುಂಡು ಇರ್ ಬಾಕಿದಿಂದ ಏರ್ಬೇಕು ಎಂಕಲ ಐದು ಕಾಲ ನಿಕಲು ನಿಕಲು ಪನ್ಪರಣ್ಣ ಏತ ಬಂಗ ಉಂಡು ಗೊತ್ತುಂಡೆ ಮೇಲ ನಡಪವರ ಬರ್ತಿ ಕೊರು ಪೂಜೇರಿ ಎಂಕಲು ವೀಲ್ಯ ಅಂದ ನಿಗಂಟು ಮಲ್ಪುನ ಕಾಂಡೆ ಅನಗ ಒವ್ವಾಲ ಒಂಜಿ ಕರತೆ ನಾರ್ದು ವೀಲ್ಯ ಕಮ್ಮಿ ಐನು ಪತ್ತು ಕರ್ತದು ಬರ್ತಿ ಕೊರು ಪೂಜೇರಿ ಓಡೆ ಬರ್ತಿ ಕೊರ್ಪುನ ಬೇರೆ ಮರಿಯಲೋಡಿ ಮುಕ್ಕಾಲ ಸಿದ್ಧ ಬರ್ತಿ ಕೊರ್ರಿ ಮರಲ ಮುಖ ಬಾಕಿದೇನು ಕಾಂಡೆ ಬಾಕಿದೇನು ಕಾಂಡೆ ನಾಲ್ಕು ಅಂತ ಅವಳು ಎಂಕಲ್ನ ಜನ ನೆಲ್ಲಿರಿ ಎಂಕಲ್ನ ಬೇರೆ ಮೇಲೊಂದು ಮತ್ತೆ ತೂವಣ್ಣಾರ ಆರ್ಡ ಬರ್ತದೆ ಅಂತ ಕೊರ್ತು ಒಬ್ಬನು ಆರಿಂದ ಏನು ಬರ್ತದೆ ಯಾನೇರಿಯ ಕೊರ್ಪು ಯಾನೇರಿಯ ಕೊರ್ಪು ಆರೆ ಕಿಸೆ ಕೊಟ್ಟರೆ ಆರು ಸೀದ ಎಂಕಲೊಕ್ಕ ಕಾತು ಕಾತು ಬುಕ್ಕ ಮೇರಿನ ದನಿಕುಲ್ನ ಮಲ್ಲೊಂಜಿದ್ದು ಯಾ ಪನ್ಪು ದನಿಕುಲೆ ಯಾನೆ ಮುಕ್ಕುಲ್ಟ ಮಾತ್ರ ಏರ್ಡಲ್ಲ ಪನ್ಪು ಯಾನೆ ನನ್ನ ಏರಡ ಪನಿಯರ ಬಾಕಿ ಏರಡ ಮಾರ ಇಡೀ ಕುಡ್ಲಡಿಯನ್ನ ಪೂರ ನಾದಾದ ನನ್ನ ಏರಡ ನಾದ ದನಿಕುಲು ಎಂಕಲ್ನ ಏಸ ಬೊಲ್ಪುಗೆನ್ನೊಂಜಿ ಏಸ ಉಂಡು ಪ್ರಸಂಗೋಡು ಅವು ಸಾಧಾರಣ ಒಂಜಿ ಐನು ಐನು ಕರಿ ಉಂಡು ಐನು ಮುಕ್ಕಾಲು ಆ ತೋರ್ತು ಬೇರೆ ಆತ್ಮೂರ್ತಿ ಎಣ್ಣೆ ಏಸ ಪೊಗ್ಗುನ ಬೇರೆ ರಂಗತಲದಲ್ಲಿ ಪೊಕ್ಕಳು ಒಂದು ಆತ್ಮೂರ್ತಿ ಆಕಲೆ ಇಲ್ಲೇ ಕೊರ್ಪೇರತಿ ಇಲ್ಲೇ ಕೊರಿಬೆಟ್ಟಿಗೆ ಬೇರೆ ಓಡಿ ಪೋಯಿ ಎರಿಂದಿದ್ದಿ ಬುಕ್ಕ ಬೊಲ್ಪು ಹೊತ್ತು ನಾಡು ಓ ಒಳ್ಳದ್ದಿ ಐನು ಮುಟ್ಟ ಮೇರೆ ಕುಳ್ಳುನರಿಗೆ ಬುಕ್ಕೊಂಜಿ ಅರ್ಧ ಒಂತೆ ಒಂತೆ ಹೊರತು ಕಾತದು ಕಲಾವಿದರು ಬಣ್ಣದೆತ್ತು ಪೋಣ ಆಕ್ಲೇನು ಕೊರ್ಪು ನೀನು ಕೊರ್ದು ಬೋದು ಜಪ್ಪಿಯರ ಪೂಜಾ ಹೊರಗಿದ್ದಾರೆ ಮೇರೇನು ಬುರೆಲ್ತು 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 ఒక ಏಳರನಕ ಸಾಹಿತ್ಯ ವಾಡಿ ಜನ ಆಕಳು ಮಾತ್ರ ಒಪ್ಪಿ ದುಃಖ ಉಳ ಹಿಡ್ದು ದುಗುಡ ಈರ್ ಪಂಡ ನಂಬ ಇರ್ಬೇರೆ ಏಪ ಏತ್ ಓಟೆಗೆ ಮಾರ ಎಂಚಿನ ಪರದೆ ತೆರ್ಪುಣ್ಣ ಇಡೀ ದೆಪ್ಪು ಮಾರ ಮಿತ್ತು ಬಿಟ್ಟ ಪಾಕಡೆ ಬರ್ಚಿಂದೆ ಗುರುಕುಲೆ ಈರ ಅಪ್ಪಗಪ್ಪ ಕುಳ್ಳರು ನಿನ್ನ ಚೆಂಚನೆ ಮಲ್ತು ಬಿಡ್ಕ ಜಚ್ಚಿನವು ಯಾವ ಕುಳ್ಳುನಗ ಅಂಚ ಆಪುಜವು ಅಂಚ ಅಂತ ಐಕೊಂಜಿ ದೇಕಿಜ್ಜಿ ಮಂಗಲ ಅನಗ ಯಾನ್ ತರೆಗಂತ ವಾಡನ್ನು ಪೋತನ ದಿನ ಏತುಂಡು ಗೊತ್ತುಂಡ ದಾನೆ ಬಂಡ ಇಜ್ಜಿ ಏರೆಗೆ ಕೊರ್ಪುಣ ಕೊರಿಯರ್ ಇಜ್ಜಿಂಡ ಇಂದೆ ಒರಿ ಕಲಾವಿದ ಇಜ್ಜಿ ಅಂಡ ಕೊರ್ಪುಜೇರಿ ಇಲ್ಲ ಗೊತ್ತುಂಡೆ ಮೊಕ್ಕಲೆಗೆ ಅವಾರ್ತಾಪುಣ ಮೊಕ್ಕಲೆಗೆ ನಿಗಂತಾಯಿ ನಾನು ಬರ್ತಿ ಕೊರ್ಪುಜ ಯಾನು ಬರ್ಪುಜಿಂದು ಪೊರ್ತುಗಾಲಗ ಏರೆಗೆ ಆಂಡ್ಲ ಒಂಜಿ ನಾಲೈನು ಮೇಲದಕ್ಲೆ ಫೋನ್ ನಮ್ಮ ಎಂಕಲ್ನ ಅವಸ್ಥೆ ಇಂಚ ಏರಡ ಪನ್ಪುನು ಪಂಡ್ರ ಗೊತ್ತುಂಡ ನಮ್ಮ ಮೇಲದ ಮರ್ಯಾದಿದ ಪ್ರಶ್ನೆ ಆಡತ್ತೆ ಒಂಜಿ ಕಾರ್ಯಕ್ರಮ ಇಜ್ಜಿ ಸ್ವಾಮಿ ಕೋಡ್ ರಡ್ಡ ದಿನ ರಡ್ಡ ದಿನ ಇಂಚ ಆಟನೇ ಇಜ್ಜಿ ಮಾತಕ್ಕೇನೆ ನಿಕ್ಲಿಗೆ ಆಟದ್ದಿ ಆಂಡಲ ನಿಕ್ಲು ಬರೆದು ವಾಡೋರು ನಾಳೆ ಕ್ಷೇತ್ರದಲ್ಲಿ ನಾಳೆ ಕ್ಷೇತ್ರ ಅವು ಇದಾಯ್ತು ಪ್ರಚಾರ ಮಾರೆ ಅವು ನಮ್ಮ ಅಂಚಿ ಕುಂದಾಪುರ ಸಿದ್ದಾಪುರ ಸಿದ್ದಾಪುರ ಅವು ಸಿದ್ದಾಪುರೋಡಿ ಇತ್ತುಂಡು ಸಿದ್ದಾಪುರೋಡಿ ಇತ್ತುಂಡು ಅವು ಅಕ್ಕಲ್ನ ಮಲ್ಪಾವನ ಅಕ್ಕಲ್ನ ಕುಟುಂಬೋಡಿ ಏರೆಗ ಸೂತಿಗೆ ಬರ್ತದೆ ಎಂಕ್ಲಿಗೆ ಆಟದ್ದ ಮಾತ ಸೂತಾಗ 15 ತಾರೀಕು ಅವು ಎಂಕಲ್ನ ಇಲ್ಲ ಸೂತಿಗ ಜಿ ಪೊಕ್ಕಡಿ ಆಟದ್ದ ನಾನು ಸೂತಾಗ ಅವು ಪನ್ನೇರ್ ಹೆಜ್ಜೆ ಮಾರೆ ಸಾಧಾರಣ ಮಾತ ಮೇಳದಕ್ಕಲ್ಲ ಅಂಚನೆ ಈ ಪೊಕ್ಕಡೆ ಹೆಜ್ಜಣ್ಣೇನು ಪೂರ ಪಂಡದು ಮೂಲ ಕುಲ್ಲ ಮೇಳಕ್ಕೆ ಬಂದ್ಲಕ್ಕ ಬರ್ಪೇರು ಸೇ ನಾನು ಓಡ್ಲ ಪೋರ ಬುಡುಪಿ ಪೊಕ್ಕಡಿ ಆಲತ್ತಿ ಈ ನಮ್ಮನೆದ ಸ್ಥಿತಿ ಅಂಚಂದು ಕಲೆ ಕಲಾವಿದರಿಗೆ ಕೊರ್ಪುಣಕುಲು ಇಜ್ಜೇರ ಉಳ್ಳೇರು ಇಜ್ಜಂದದ ಅಲಜ್ಜಿ ಆಂಡ ನಮ್ಮ ನಮ್ಮ ಉಳ ಇದು ಬೊಕ್ಕ ಈ ಕೆಲವು ಕಲಾವಿದರ್ನಕಲ್ನ ಪನ್ಪುನಂಬೇರೆ ಒರಿಯೊರಿ ಕೊರ್ಪುಣ ಬಾದೆ ಮಿನಿ ತೂಂಡೊಂಡತ್ತಿ ಪಗೆನಾಯಕಲ ಮೇಳ ಮಲ್ಪುಣ ಸಾವಾಸ ಬೊಡ್ಚಿ ಯಾ ನಾಯನೆರ್ದವರ ಮಲ್ತದೆ ಬೇತವಾ ಮಗೆಲ ಇಂದೇ ನನ್ನ ಒಯ್ತಾಕದು ಬೋವೆ ಒಯ್ತಾಕ್ಯಾರೆ ಏರ್ ನಮ್ಮ ನಂದು ಒಯ್ತಾಕುನೆ ಆಯ್ತು ಏತು ಆಟದ ಉಂಡು ಬೊಕ್ಕ ಅದು ದುಡ್ಡು ಹೊರ್ತು ಜರ ಗೊತ್ತುಂಡು ಇರು ಒಯ್ತದಕ್ಯಾರನ ಬೊಕ್ಕ ಎಂಕೊಂಜಿ ಧೈರ್ಯ ಎಂಚಿನ ಗೊತ್ತುಂಡು ಎಂಕಲ ಇಲ್ಲಲ್ ಕುಲ್ಲ ರಾಪುಜಿ ಈ ಮೇಳದ ಭಾಗವತಿ ಅನ್ ಬೊಕ್ಕ ಭಾಗವತಿ ತೊಂಜಿ ನಾಲ್ ಕಾರ್ಯಕ್ರಮ ಅನ್ಲ ಎಡ್ಡೆ ಅಪ್ಪುನ ಎನ್ನ ಭಾಗವತಿಗೇಡು ಬೊಕ್ಕ ಆಂಡೆ ಬೊಕ್ಕ ಎನ್ನ ಏಸು ಈರ್ಲಲ್ಲ ರಡ್ಡು ಜನ ಇತ್ತಿನ ಏರುಲೇರು ನಮ್ಮ ಬೊಲ್ಪ ಮುಟ್ಟಚ್ಚೆ ಉಳ್ಳೇರು ನಲ್ಲ ನಲ್ಪತ್ತ ಮೂಜಿ ಜನ ಉಲ್ಲ ಬೇತೆ ಎಂಚ ಭಾಗವತಿ ಕಲ್ತನ ಎಂಚ ಭಾಗವತಿಗೆ ಕಲ್ತನವಂಡ ಎನ್ನ ಗುರುಕುಲ ಇತ್ತೇರು ಬಾರಿ ಮಲ್ಲ ಆರ ಅಲ್ಪ ಅಡ್ಡಿ ಆರದಲ್ಪ ಬಾರಿ ಮಲ್ಲ ಗುರುಕುಲು ಆರ್ನ ಮೇಲೊಡು ಬೇಣಂತೆ ಎಂಕಪಗ ಮದ್ದಲೆ ಬೊಟ್ಟಾರ ಗೊತ್ತಿತ್ತೇನೆ ಒಂದಂತೆ ಒಂದಂತೆ ಮಲ್ಲ ಅಂದತ್ತೆ ಒಂದಂತೆ ಬೊಟ್ಟಾರ ಗೊತ್ತಿತ್ತೆ ಯಾನು ಬೊಟ್ಟೋ ಒಂದಿತ್ತೆ ಪದ ಪನ್ಪುನಾರು ಬತ್ತೀಯೇನು ಚೌಕಿಡ್ ಬೊಟ್ಟುನ ಚೌಕಿರತ್ತ ರಂಗಸ್ಥಳ ರಂಗಸ್ಥಳ ಎಡ ಕೊರ್ರ ಪುರ ಯಾವೇದು ಏಪಲ ಇಂಚ ಬೊಟ್ಟೊಂದಿತ್ತ ಬೊಟ್ಟೊಂದಿಪ್ಪುನಾಗ ಭಾಗ ಆತೇರು ಬತ್ತೀಜೆ ಒಂಜಿ ದಿನ ಒಂಜಿ ದಿನ ಬತ್ತೀಜೇರು ಬಂದದ್ದು ದನಿಕ್ಕುಲು ಏನಡ ಕೇಂಡು ನಿಕ್ ಪದ ಬಂಡ್ರೆ ಬರ್ಪುಡ ಪದ ಪಣಿಯರೆ ಬರ್ಪುಜಿ ಮುಗ ಮದ್ದಲೆ ಬೊಟ್ಟುವ ಮಾರೆ ಪದ ಬಂಡ್ರೆ ಬರ್ಪುಜ ಪನ ಪದ ಅಂದು ಯಾನ್ ಎಂಚಿನ ಪದ ಪನ್ಪುನ ಗೊತ್ತಿಜ್ಜಿ ಆಂಡಲ ಸೈಯಾಡ್ ಬಂದದ್ದು ಇಲ್ಲಲ್ಲ ಅಮ್ಮೇರು ಭಜನೆ ಪಣ ಅಂತೇರಿ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ಪಂಡೆ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡೀರೇ ನಮ್ಮ ರಂಗನ ಕಂಡೀರೇ ಅಮ್ಮ ನಿಮ್ಮ ಅಮ್ಮ ನಿಮ್ಮ ಅಮ್ಮ ನಿನ್ನ ಅಮ್ಮ ನಿನ್ನ ನಿನ್ನ ಭಜನೆ ಪೂರ ಆತ ಮನಸ್ಸುಗೆ ದೆತ್ತೊಂಡ್ರ ಬಲ್ಲಿ ಮಾರೆ ಅಬ್ಬ ಅತ್ತು ಈರ್ ಬಂತಾರೆ ಕಡೇಕ್ ಒಂಜಿ ಚಾರನ್ನ ನಿಕಲ್ ಬನ್ನೋಡು ಒಟ್ಟು ಗುತ್ತನ ಒಟ್ಟು ಗಿತ್ತನಕಲ್ ಬನ್ನೋಡು ಮಂತೆ ನಿನ್ನ ಅಮ್ಮೆ ಎಂದು ಬಲ್ಲೆ ಎಂದು ಮಂತೇನೆ ಆಯ್ತಾ ನಿಕಲ್ ಸಂಬಳ ಬಾಕಿ ಐನಕ್ಕೆ ಇನ್ನಮ್ಮನೆ ಎದುರು ದಾಲ ಮಲ್ಪ ಸಾಹಿತ್ಯ ಸಾಹಿತ್ಯ ಕೂಡ ಈ ಎನ್ನಡ ಯಾನ್ ದನಿ ಮಾರೆ ಒಂಚೂರು ಮರ್ಯಾದೆ ಕೊರಡು ಆಂಡತಿ ಪದ ಪಂಡೆ ಮಾರೆ ಮಾತ ಪದ ಪಾನಿಯರೆ ಬಿದಾರ್ದೆ ಯಾನ್ ಪದ ಪಣ್ಣಂದ ಮೃದಂಗ ಏರ್ಬಿಟ್ಟು ಮದ್ದಲೆಗೆ ಜನಜ್ಜಿ ದನಿಕಲ್ಲ ಕೇಂಡೆ ದನಿಕಲ ಏನ್ ಪದ ಪಾಣೋಲಿ ಮದ್ದಲೆ ಏರ್ಬಿಟ್ಟು ಪದ ಪಂಡ್ರೆ ತೀರ್ನು ಮೂಜಿ ಕಾಸ್ತೆ ಮದ್ದಲೆ ನಿನ್ನ ಅಮ್ಮೆ ಬೊಟ್ಟು ಏನ ಬೊಟ್ಟು ಒಂಜಿ ದಿನ ಅಲ್ಲ ತಾಜಿ ತಿಂಗೊಲಿ ಯಾನೆ ಅಮ್ಮ ನಿಮ್ಮ ಅಮ್ಮ ನಿಮ್ಮ ಅಮ್ಮ ನಿಮ್ಮ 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 ಅಮ್ಮ ಅಮ್ಮ ಭಾಗವತಿಗೆ ಎಂಚಿನೇ ಅವು ಸ್ವರ ಮಲ್ಲ ಒಂದಾಲಜಿ ಕರ್ಕಶ ಎನ್ನ ಲೆಕ್ಕ ಮೃದು ಅತ್ತವು ಕರ್ಕಶ ಗುರುಕ್ಲೆ ಈರ್ ಮಾತೆಲ್ಲ ಪನ್ಪರ ತೆಂಕ್ ಮೇಲೋಡು ನಷ್ಟ ಮೇಲೋಡು ನಷ್ಟ ಅಂದ್ ಈರಿಗೆ ಮೇಲೋಡು ಮಾರಿಯರ ಬುಕ್ಕಲ್ಲ ನಷ್ಟ ಆಪುಣದಂಡದ ಈರ್ ಮೇಲ ದೀವಣ್ಣ ಮೇಲ ದೀವಣ್ಣ ದಾಯಿ ನಮ್ಮ ಒಂಜಿ they ನಮ್ಮ ಊರ್ದ ನಮ್ಮ ತುಳುನಾಡುದ ಕಲೆ ಅಂದ ಪಂಡ ಓವು ಯಕ್ಷಗಾನ ಯಕ್ಷಗಾನ ದಾಯಿ ದಾಯಿ ಒಂಜಿ ರಾತ್ರಿ ನವರಸಕ್ಕುಲು ಬರ್ಪುಜ ಬರ್ಪುಜ ಒಂಜಿ ರಾತ್ರಿ ಪುರಾಣದ ಕಥೆಕ್ಕುಲು ಬರ್ಪುಜ ಬರ್ಪುಜ ಒಂಜಿ ರಾತ್ರಿ ಐತಿಹಾಸಿಕ ಪುರುಷರು ಬರ್ಪುಜ ಬರ್ಪುಜ ಒಂಜಿ ರಾತ್ರಿ ಗಾಯನ ವಾಚನ ಕುಣಿತ ಭಾವನೆ ಅಭಿವ್ಯಕ್ತಿ ಈತ ಪೂರ ಬರ್ಪಣಂಚಿತನ ಕಲೆ ಯಕ್ಷಗಾನ ಆಟ ಮಾತ್ರ ಅತ್ತ ಒಂಜಿ ರಾತ್ರಿ 75,000 ತಿಕ್ಕುಜ 75,000 ತಿಕ್ಕಿನೆಟ್ಟು ಒರಿಯರಿ ಐನೆತ್ತ ಮೂಜರೆತ್ತ ಇಜ್ಜನ ಅಕಲ್ನ ತಿಗಲೇ ದೀವರ್ಚ ಅವು ಲೆಕ್ಕ ಇದ್ದ ದನಿಕ್ಕು ಒರಿಯುವನ ಒಲ್ಪಾರ್ದು ಮೂಜರೆನೆ ದನಿಕ್ಕುಲ ಯಾನ್ ಐನೆಟ್ಟು ಈತ ಬಂಗಡು ಕೊಣೊಂದುಲ್ಲೆ ಅಂದಪ್ಪ ಬೊಕ ದನಿಕ್ಲೆ ಇನ್ನಿತ್ತೆ ನಮ್ಮ ಒಂಜಿ ಸೇಲ್ಪುಗ ನಮ್ಮ ಯಾಲ್ನ ಮುರಣ್ಣದು ಕಾಲೇಜ್ ನೆಲ್ಪನೆ ಆಟದ್ದಿ ಆಟದ್ದಿಂದ ನಮ್ಮ ಮನಿ ಪಂದು ಕುಳ್ಳುದು ಎಂಕ್ಲೆಗಳ ದಾಲಜ್ಜತೆ ಈರಗಾಂಡ ದಾಲ ತೋಟೋಡು ಚಿಲ್ಲರೆ ಬಜ್ಜೆ ಎಲ್ಲ ಉಂಟು ನಮ್ಮ ದಾಲಜ್ಜತೆ ಐಕ್ ನಮ್ಮ ಒಂಜಿ ಮಾತ ಭಜನ ಮಂದಿರ ತಡೆ ಮಾತ ಪೋದು ಮಲ್ಲ ಮಲ್ಲ ಜನ ಕುಳಿತೇನೆ ಚೂರು ಪಾತೆರ್ದು ಮಾತೆರ ಅಂಗಡಿ ದಕ್ಕಲ ಮತ್ತೆ ಒಂತೆಂತ ಒಟ್ಟೊಟ್ಟು ಮಲ್ತದೆ ಒಂಜಿ ಒಂಜಿ ಊರುಡು ಒಂಜಿ ಒಂಜಿ ಆಟ ಅನ್ಪುಗ ಅತ್ತು ಬಿ ಆಟದ ಮಾರ್ಗದ ಮೇಲೆ ವಹಿಸೋದೇನು ಇಜ್ಜಪ್ಪ ಅತ್ತ ಅಂಗಿ ತೂನಾಗ ಅತ್ತೆ ಅವನ್ ಎಂಕ್ಲ ಆಟ ಮುಗಿದವರ ಇತ್ತೆ ಕಾಲ ಮಿತ್ಯ ತೆಚ್ಚ ಮಧ್ಯರಾತ್ರಿ ಪುನಗ ಗಾಡಿ ದಕ್ಲ ಅಡಿಕ್ವಾಡಿರಲ್ಲಿ ಅತ್ತೆ ಐಕಿಂದು ಅಂಡ ಬೊಲ್ಪ ಪೂರ್ಣ ಜಿಗ್ಗ ತೋಜು ಮಾರ್ಗಡು ಫೋನ್ ಆಗ ಮುರಾಣಿ ಒಂಜಿನ ಯಾನೆ ಕತ್ತಲೆ ಫೋನ್ ಆಗ ಮಾರ್ರೆ ಯಾನಲ್ಲ ಇನ್ನ ಅಮ್ಮೇರ್ ಮೀನು ಸೈದನಾರು ಕೂಡ ಬೈತಾರೆ ಒಕ್ಕ ತೂನಾಗ ಎಂಬಿ ಇನ್ನೇನು ಮೆನ್ಕ ಒಂದು ಫೋನ್ ಒಕ್ಕ ಗಾಡಿ ಉಂಟದು ಗಾಡಿ ಇಡ್ಲೆ ಎಂಜಿನೇ ಗಾಡಿಗ್ಲೆ ತೊಂಬೋಯಿನ ಹಿಂದೆ ಗಾಡಿಡ್ಲೆ ತೋಯಿನ ಗಾಡಿಗ್ಲೆ ತೋಯಿನ ಅತ್ತು ದನಿಕ್ಲೆ ನಮ್ಮ ಪೋಯ್ ಮರಲು ಬಾತಾರ ಗೊತ್ತಾನತ್ತ ಬಾಗಾತೆ ಮಾರೆ ನಂಜಿ. ಇರಿ ಎನ್ನ ಪದಕೇಂದಾರ ಒಂಜಿ ಬಂದಾರು ನನಂಜಿ ಬಲ್ಲೆದು ಮುರಣಿ ಎನ್ನ ಪುತ್ತೂರುಡು ಒಂಜಿ ಮುರಣಿ ಒಂಜಿ ಆಟೋಡು ಪಂತೆಂಬೆರೆ ಪದ ಅಂದ ಎಂಚಿನ ಪದ ಅಂದ ಇರ್ ಕೇಂದೋಡು ಒರಿಯಾಗ್ಲಕ್ಕೆ ಹೌದೇನೆ ಮರೆ ಸ್ವರಾಜ್ಯ ಎಂಚಿನ ಪದ ಪಂತೆಂದು ಗೊತ್ತಿತ್ತು ಸ್ವರಾಜ್ಯ ಅಂತ ಅವು ಪುತ್ತೂರು ಪೇಂಟೆಡ್ ಸ್ವರಾಜ್ಯ ಅನ್ನ ಉಲಾಯಿ ಸ್ವರಾಜ್ಯ ಇಲ್ಲ ಗೊಲಾಯಿ ಅವಳು ಉಲಾಯಿಡೊಂದು ಆಟ ಇದೆ ಮುಕ್ಕುವೇಡು ಬಳ್ಳಿಯ ತೊಣ್ಣೆ ಸಾಲದ ಆನಿ ಸ್ವರಾಜ್ಯ ಓಡ್ತದತ್ತಿ ಇರಿ ಕೆನ್ನಾರ ಎನ್ನ ಪದ ಪ್ರಸಂಗದ ಮರತದೆ ಮರತನ ಹೋಯ್ತ ಬನ್ಪುನೆಂದ ಈತು ಬರ್ತದ ಆಟ ಮುಗಿತು ಒಂಜಿ ಪದಕ್ಕೆ ಈತು ಹೊರ್ತು ಮಲ್ತಾರನ ಅಧ್ಯಯನ ಅವೇ ಕೇನ್ನ ಪುತ್ತೂರ್ದ ಕೇಂದರ ಇಜ್ಜಿ ತುಕ ಒಂಜಿ ಬರಡೊಂದು ಬರಡೊಂಜಿ ಬರ್ಯಾರ ಪುತ್ತೂರುಡು ಬಂತನ ಬದ್ಯ ಮೂ ಇಡೆಗೆಂಚ ಬರ್ಪು ಇರ್ ಪುತ್ತೂರುಡು ಬತ್ತದ ಕೇಂದೋದು ಪುತ್ತೂರ್ದ ಪದನ ಮೂಲ ಪನಿಯಾರ ಅಪ್ಪನ ಅವ ಆ ಪ್ರಸಂಗದ ನಮ್ಮ ಪಗ ಒಟ್ಟು ಮಲ್ತ ಒಂಪೋಯ್ ಒಲ್ಪ ಇಂದಮಾರೆ ಏರ್ಲ ತುಯಿನಕುಲು ಬೇತೆ ಎನ್ಯುವೇರಿಯ ಈ ಅಂಚ ಕುಂಟು ದೇರ್ತೊಂದು ಬರೋಚಿ ಬಿರಾವು ಏನನ್ನ ಮೇಲದ ದನಿ ಮಾರೆ ಈ ಅಂಚ ಕುಂಟು ಬತ್ತಾತಂಡ ಅರ್ಥ ಬೇತಾಗುಡು ಮಣಿಪಂದಿಲ್ಲ ಪಪ್ಪ ಪೋಯ್ ನಮ್ಮ ಪೋಯ್ ಪೋಯ್ ರಂಗ ರಂಗದ ರಂಗಸ್ಥಳಟು ಮೆಂಕುನ ತುಳುವೆರೆ ಆಣಕಲೆ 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 ಏರು ಪಣುವರಣ್ಣ ನಿಗುಳೇರು ಪಣುವರಣ್ಣ ವಾವೂರು ಏರು ಪಣುವರಣ್ಣ ನಿಕುಳೇರು ಪಣುವರಣ್ಣ ಏರು ನಿಕುಳು ವಾವೂರು ಪಣುವರ ಏರು ನಿಕುಳು ವಾವೂರು ಪಣುವರ ದೂರಗು ಪೋವರು ಪೂರನು ತೆರಿಪವೆ ಏರು ಪಣುವರಣ್ಣ ನಿಕುಳೇರು ಪಣುವರಣ್ಣ ಏರು ವಾವೂರು ಪಣುಲೇ ಗಂಟಾರವ ಗಂಟಾರವ ಅವ್ವ ಗಂಟಾರವ ಅವ್ವ ಏರು ಸ್ಥಾಯಿ ಬೀಸ ಬರ್ಪಣ ಪದವು ರವ ಮಾರ್ನ ರವ ಮಾರ್ನತ್ತಿ ನಿಕ್ಲಿ ಏರು ಬಲ್ಲೆ ಓ ಮೆರಂತು ನಂಗೆ ತಮಿಳ್ನಾಡ್ದ ಅಂತ ಕಾಪುಡು ತಮಿಳ್ನಾಡು ಅದ ನಿಕ್ಲು ಕಾಂಡೆ ಮರತ್ತ ಪೇರ್ದೆ ಪೇರೊಬ್ಬನಿ ಚೆಕ್ ತಮಿಳ್ನಾಡ್ದಾಕಲು ಮರತ್ತ ಪೇರ್ದೆ ಪೇರ್ದೆ ಪೇರಪ್ಪನಿಗೆ ಮರತ್ತ ಪೇರ್ದೆ ಪರೋ ಅವನು ಪೇರು ಬರ್ಪಣ ಮರ ಉಂಡತ ಪೆಲತ್ತ ಪೆಲತ್ತ ಮರ ಪೆಲತ್ತ ಪೆಲತ್ತ ಮರ ಅತ್ತಿ ಒಂಜಿ ಪೇರ್ದ ಮರ ನಿಂಡು ಪೇರ್ದ ಮರ ಏನ್ ಪೆತ್ತ ಎಂತ ಉಂಡು ಮರವು ಯಾನ್ ಪೆತ್ತ ಪೇರು ಕೊರ್ಪುಣ ಕೇಂದ ಏಳು ಪೇರು ಕೊರ್ಪುಣ ಗೊತ್ತು ನಾವು ಪೇರು ಕೊರ್ಪುಣ ಮರವು ಮಾರ ನಿಂಬೆರೆ ಆ ಪುಲ್ಲೆಕ್ಕಿಲಿ ನಿಂಕ್ಲೈಟ್ ಮತ್ತೆ ಸಾಲ್ಗ ನಡ್ದಿಪ್ಪು ಜನ ಒಂಜಿ ಮರ ಸಾಲಿಗೆ ನಡೆದು ಕಂಗಿ ಪುಲ್ಲೆಕ್ಕಿಲಿಗೆ ಮೂರು ಕಂಗಿ ಸಾಲಿಗೆ ನಡ್ಪುಣ ಕಂಗಡ ಬಜ್ಜಾಯ ಆಪುಣ ಪೇರು ಬರ್ಪುಜಿ ನೆಮ್ಮೆರೆ ಪೇರು ಬರ್ಪುಣ ಮರ ನಿಂಡು ಬೇರೆ ಎಂಕ್ಲೈಟ್ ಇಂಚ ಇಂಚ ಮೂರ್ದು ಐಕೊಂಜಿ ಇಂಚ ತಿಪ್ಪಿ ದೀತ ಪೇರ್ದು ತೋಬೇರು ಇಂಚ ಇಂಚ ಮೂರ್ದು ತಿಪ್ಪಿ ದೀಪನು ಇಂಚ ಇಂಚ ಮೂರು ಇಂಚ ಉರುಂಟು ಮೂರು ಇಂಚ ಉರುಂಟು ಮೂರುನು ಸೌತೆ ಸೌತೆ ನಿನ್ನ ಕರ್ಕೊಂಬಿಡ ಸೌತೆ ಸೌತತ್ಯ ಅವು ಉರುಂಟು ಮೂರ್ನ ಸೈ ಅಡವು ಉರುಂಟು ಮೂರ್ನ ಸೈಪುಂಡಿಗೆ ನಿಕ್ಲಿ ಏರನ್ನ ಒಲ್ಪಡ್ತಂತಾರೆ ಅಂದು ನೆನಪುಣೇಮ ನಿಕ್ಲ ಊರೋಳುಂದು ಪುದರೆಂಚ ಏರ್ದು ಪನ್ನಾರ ಎಣ್ಣೆಣ್ಣು ಎಣ್ಣೆಣ್ಣು ತೋಯ್ನೋ ಇನಿ ಗೊತ್ತಾಪುಂಡ ಓ ಏನಂತ ಗೊತ್ತುಂಡ ಈರೊಂದು ಪದವು ಪನ್ಪುಣಾರು ಪದವುಡು ಪನ್ಪುಣ ಕೇಂದನ್ನೇ ನಾನು ಪಡ್ಪುಡು ಪನ್ಪುಣ ಪದವುಡು ಪನ್ಪುಣ ಬಾರಿ ಬರ್ಲು ಇರು ಬಾರಿ ಇನ್ನ ಅಂದುಂಡತೆ ಕಂಟಕ ಬಾರಿ ಬರ್ಲು ಕಂಟಕ ಅತ್ತ ಮಾರ್ರೆ ಕಂಟ ಕಂಟ ಬಾರಿ ಬರ್ಲು ಬದಾನ ಪರೀರು ಭಾಗವತಿ ಇರು ಬೇರೆ ಆಟೋಡು ಪುಣತ ಬುಕ್ಕ ಬೇರೆ ಪದ ಒಲ್ಪ ಗೆಂದಿ ನೀರು ಬೇರೆ ಅವು ಎಂಬೇರ್ ಈ ಒಂಜಿ ಆಟೋಡೆ ಓ ದೇವ ಯಾನ್ ಹೇಸತ್ತೆ ನಾ ಯಾನ್ ಮುಕುಲ ಮೇಲೋಡು ಓ ಹೆಂಗ್ ಗೊತ್ತಾಂಡಿ ಈರ ಪಿಡ್ಕ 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 ನಾವು ಯಾನತ್ತಿ ಅವು ಜನ ಬೇತೆ ಬೇತೆ ಹೆಚ್ಚಲಾಗಿವರೆ ಪಿಡ್ಕದ ಜನ ಬೇತೆ ಪಿಡ್ಕಗೆ ಲಾಗಿ ನಕ್ಲತ್ತೆ ಪಿಡ್ಕಗೆ ಅವಂದೇ ಬೇರೆ ಚೆಂಡೆ ತಂಚಿ ಗಡಂಗ್ರಡ್ಡು ಗಡಂಗ್ರಡ್ಡು ಗಡಂಗಡಲಾಗಿ ಗಡಂಗಡ ಪಿಡ್ಕರಡ್ಡು ಪಿಡ್ಕರಡ್ಡ ಗಡಂಗರಡ್ಡ ಪಿಡ್ಕರಡ್ಡ ಎನ್ನ ಬುಡತ್ತಿಗೆ ಬೇರೆ ಬಂಡ ನಾನಂದು ಎನ್ನ ಬುಡತ್ತಿಗೆ ಬೇರೆ ಬಂಡ ಭಯಂಕರ ಈರ್ನ ಇಲ್ಲದೆಲ್ಲ ಬೈದೇನೆ ದಾಯ್ತೆ ದಾಯ್ತೆ ಚೆನ್ನ ಬುಡತ್ತಿಗೆ ಈರ್ನ ತೂಂಡ ಭಾರಿ ಖುಷಿ ಅವನೇ ఆయన ಸ್ಥಾನ ಬಲ್ಲಟ ಇಂಚಿ ಸಾವು ಬಗುಲ್ ನಮ್ಮ ಅಲ್ಪ ಎಂಕಲಾಲ್ ಪಾಂಜಿ ಸುಳ್ಳು ಚೆನ್ನಗೆ ಸಾವು ಸಂದರ್ಭ ಆಟ ಇಜ ಗುಲಿಗ ಈ ಕುಲ್ಮ ಇಂಚಿ ಬಲ ಮರ್ಲೇರ್ಲೆಕ್ಕ ಸುಳ್ಳು ಚೆನ್ನಗೇಶವ ಜಾತ್ರೆ ತಲ್ಪ ಆಟ ಐನಿ ಅಂದೆ ಈರ್ ಈರೊಂಜಿ ಅಬ್ರೋನಿ ಒಂಜಿ ಬತ್ತದು ಅಬ್ರೋನಿ ಮೀನಂತೆ ಅಬ್ರೋಡ್ದು ಬತ್ತದು ಅತ್ತತ್ತು ಅಯ್ಯೇ ಪೋಯಿ ಅಬ್ರೋಡ್ದು ಬತ್ತದು ಅಭಿಮನ್ಯ ಆಜಂತ ಗೆಪ್ಪು ಕೊಂಜಿ ದೀಲೆ ಗುರುಕುಲೆ ಯಾನ್ ಬುಕ್ಕ ಕೊರ್ಪೈರಿ ಬೋಡಂಡ ಎಂಜ ಸಾಲದೆ ತಂದು ತೀರೆ ಪಲನ್ ಪರ ತೆಂಕ್ ದಿತ್ತೊನ್ನು ಕೊರ್ಪು ಜನ ಆಜನ ಒಂಜಿ ಐಕೊಂಜಿ ಸಂಬಂಧ ಪಟ್ಟನ ಪನ್ನಡ ಅಭಿಮನ್ಯು ಗೆಂಚಿನ ಬೇತೆ ಅಬ್ರೋನಿ ನನ್ಪುನ ಒಂಜಿ ಪ್ರಾಯದಾರು ಮಂಡೆ ವೆಚ್ಚಡು ಕುಳ್ಳುಡೆ ದಾಂದು ಚಕ್ರ ಅತಿ ಹೆಚ್ಚಿನ ಪ್ರಾಯದಕುಲು ಪೂರ ಮಂಡೆ ಹೆಚ್ಚಡೆ ಕುಳ್ಳುನ ಚಕ್ರದ ಗಾಳಿ ಒತ್ತು ಮಂಡೆ ಹೆಚ್ಚುಡು ಆರೆಗೈನ್ ಪಗಪ್ಪಿಯರೆ ಅಬುಜಿ ಶೋ ಅವತ್ತೆ ಜಾಕಿಜ್ಜಿ ಜಾಕಿಜ್ಜಿ ಜಾಕತ್ತ ಮಾರ್ರೆ ಜಾಕಿಜ್ಜಿ ಜಾಕೆಜ್ಜಿ ಅವತ್ತೆ ಅವೊಂದೇ ನಿಕಲ ಕತೆಟ್ಟೆ ಬೇರೆ ಏನು ಕುರುರಾಯನಕ್ಲೆ ನೆಲಚಕ್ರ ಕುರಿಯಾಯಿನಕ್ಲೇರಿ ಏರೇಗ ಕುರಿಯಾತ್ನ ಮುರಾನಿ ವರ ಎಂಕೊರ ಕುರಿಯಾದಿ ನಾಲ್ ದಿನ ಪದಕ್ಕುಗುಲ್ಲ ರಾತಿ ಅರ್ಕಂಚ ಉರುಂಟುದ ತಲೆಂಬುದು ಅವತ್ತವತ್ತು ಮಗಳು ಕೌರವ ಪಕ್ಷದಾಕ್ಲೆ ಕವರ್ ಬಟ್ನಕ್ಲಿ ಏರಿ ಏರಿ ಎಂಕ್ಲೆ ಕೌರವನ ಪಕ್ಷದಾಕ್ಲೆ ಗೊತ್ತನ್ನ ನೆಲಚಕ್ರ ತಯಾರು ಮಾಡ್ತೇರು ಉಳೈ ಬಾರ ಜನ ಇಜ್ಜು ಮಣ್ಣಗ ಒಂಜಿ ಜವಣೆ ಏರ್ಪುಡಿ ಪಟಾಕಿದ ಅಂಗಡಿ ಉಲೈ ಬೋಯರೆ ಜಾಗೆ ಪಟಾಕಿದ ಅಂಗಡಿ ಅಚ್ಚ ಚಕ್ರವ್ಯೂಹ ಓ ದೇವರೇ ನೆಲಚಕ್ರ ನಿಜಂತ ಸಾವುಗ ಊಹ ಎಂಚಿನ ಮಾರೆ ಒಂಜಿ ಕಲಾವಿದೆ ಒಂಜಿ ಕಲಾಭಿಮಾನಿ ರಡ್ಡು ಜನಕಲ ಪುರಾಣದ ಗಂಧಗಾಲಿ ಪುರಾಣದ ಗಂಧಗಾಲಿ ಎಂಗ್ಲೆ ಪಂಡನಂದ ಜಾಪು ನಿಜನ ಚಕ್ರವ್ಯೂಹ ನೆಲಚಕ್ರ ಡೇರೆ ಗೊತ್ತಾಪು ಓ ದೇವರೇ ಎನ್ನ ಬುಡೆಂದಿ ಒಂಜಿ ಇಂಚ ಲಕ್ಕುದುಂತು ಚಪ್ಪಲ್ ಒಟ್ಟುದಾಳು ಭಾರಿ ಖುಷಿ ಬೆರ್ನ ತೂಂಡಾಂಡ್ ಭಾರಿ ಖುಷಿ ಅಲ್ಲಿ ದೇವೇರ್ನಾಜ ಎನ್ನ ಆಟಲ್ಲ ಮರಳು ವಾತೆರ್ರ ಅವಕ್ಕೆ ಮುಖ ಪದಕ್ಕಲೆ ಈರಾವುಡು ಈರಾವು ಬೊಬ್ಬೆ ಸಬಾಸು ಮಣ್ ಪರತೀರು ಪದ ಅವು ಭಾರಿ ಖುಷಿ ಅವಡು ಅವು ಈರ್ನ ಬಡಿ ದೀಕೆ ಎಂದರು ಭಾರಿ ಖುಷಿ ಅವಡು ಅಪ್ಪಗ ಎಂಕ್ ಚಪ್ಪಲ್ ಬೊಟ್ಟುನ ಈರೆಗೆ ಚಪ್ಪಲ್ ರಡ್ಡು ಜನಕ್ಕೆ ಒಂಜಿ ಈರೆಗೆ ಒಂಜಿ ಎಂಕ್ ರಡ್ಡು ಉಂಡ ಐದು ಐದು ಬುಕ್ಕ ಮುಲ್ಪೊಂಜಿ ಉಂಡತ ಓಲ್ ನಮ್ಮ ಪಂಜದಲ್ಪ ಉಳೈ ಗುತ್ತಿಗಾರ ಗೋಪನಲ್ ಪೊಂಜ ಪಂಜದಲ್ಪ ಉಳೈ ಪಂಜದಲ್ಪ ಪಂಜದ ಗುತ್ತಿಗಾರ ಸುಮಾರು ಆತಂಡತೆ ಆಟ ನಮ್ಮ ಅಲ್ಪ ಆವೊಂದೇ ನಿಂತಿಗಲ್ಲಿ ಅಲ್ಲೊಂಜಿ ಬರ್ಬರು ಆಹನಂದ ದರ್ಬುರು ಅತ್ತವು ಬಬ್ರು ಆಯನ ಎದುರು ಪುರಾಣದ ಕತೆಕ್ಲೆನ್ ಸರಿ ಪಲ್ಲೆ ಆಗ ಪಿಸರ್ ಬರ್ಪುನ ಬುಕ್ಕ ಹಾಕೊಡ್ರು ಐಟ್ಲ ಈರ್ ಕಂಡವಟರಾಗಿದ್ದಾರೆ ಈರಿಂಚ ಆ ಮೊರಂಪುಡು ಇಂಚ ತಿರ್ಗೊಂದು ಮರಂಪುಡು ತಿರ್ಗನತ್ತಿ ಮೊರಂಪುಡು ತಿರ್ಗುನ ಅವು ಈ ಮೈ ತತ್ತಿ ಅವು ಬಡಕ ಇದೆ ಅತ್ತಂಬೆರ ಅವು ಏನು ಫಂಡೆ ಏನು ಅವು ಎಂಕಲ ನಮ್ಮ ಇಂಚಿದ ಡಿಜ್ಜು ಬಂಡೆಗೆ ಬೇರೆ ಉಂಚ ಅಂದಿನ ಕಟ್ಟದವರ ಇಂಚ ಇಂಚ ಪಿಡ್ಕಿ ಹಿಡ್ಕಲಾಗಿದ್ದ ಐದು ಕೊಪ್ಪಿರ ಇಂಚ ತಿರ್ಗೋ ಒಂದು ಬತ್ತದವರ ಇಂಚ ಲಕ್ಕದುಂತುದು ಎನ್ನ ಅಪ್ಪೆಗೆ ದಾಯ್ತ ಪಂಡ ಅರ್ಜಿರ್ನ ಇತ್ತೆ ಬಂದು ಗಲಾಟೆ ಅಪ್ಪೆಗೆ ಅಜೀರ್ಣಾತನಿಗೆ ಐಕೆ ದಾಯ್ತ ಅನ್ಪುಣೆ ಕೇಳಿ ಯಾಕೆ ಮರೆತ ಮರ್ದು ಗುರು ಬೇರೆ ಎದುರು ಮಲ್ಲ ಈತ ಮಲ್ಲ ಕಿರೀಟ ಕಟ್ನಾರೆ ಬೇರೆ ಒಂಜಿ ರಡ್ಡು ಮೂರು ಜನ ಮಣ್ಪೆರತ ನಿನ್ನ ಮಗೆ ಅತ್ತ ಅಂತ ಬಣ್ಣಾಗ ಬಿ ಎನ್ನ ಮಗೆ ಯಾನೆ ಕಡೆ ಬಬ್ರುವಾನ ಕಾಲಗಂದ ಪಂಡೆ ಅತ್ತ ಕುಡ ಏರೆಗೆ ಈರ್ನ ಆಪೆದಾಕಲಿಗೆ ಕತೆ ಬಂದ ಕೂಡ ಅವಳು ಬಾರಿ ಭಾರಿ ಖುಷಿ ಆತದು ಎಂಕಲಾಯ್ತು ಓಲೆ ಎಂಕಲಾಯ್ತು ಆಮೇಲೆ ಓಲು ಆಟ ಆಪುಲ್ಲ ನಿಕ್ಕಲ್ನ ಆಟ ಅಂದಂಡೆ ಆಟದಲ್ಲಿ ಪೆಂಜಿನಗೆ ಆಟದಲ್ಲಿ ಆಮೇಟ್ ಆಟದಲ್ಪ ಆಮೇಟ್ ಆಟದಲ್ಪ ಆಮೇಟ್ ಆಮೇಟ್ಯ ಆಮೇಟಿ ಆಮೇಟೆ ಆಟ ಓಲ ಅಂಡಲ అయితే ಓಲಾ ಪುಲ್ಲ ಎಂಕ್ಲು ಕಂಡ ಬಿಡಿದು ಬರ್ಪಣೆ ಅಂದ ಎಂಕ್ಲು ಒಂಜಿ ಓರಂ ಬೇರೆ ಎಂಕ್ಲ ಬರ್ಪಾಡುದು ಬೇರೆ ಜಡತ ಆಡಿ ನಿಖಲ್ ಬರ್ಪಾಂಡದ ಜನ ಅತ್ತತ್ತು ಎಂಕ್ಲ ಈರುಲ್ಲ ಎಂಕ್ಲ ಆಟ ಗೊತ್ತಿನಿ ಅಂದ ಅವ ಆಯನ ಇನ್ನ ಸಿದ್ದಮೇರನ ಫಲಾಯನ ಮಗಲ್ನ ಮೆಗ್ಗನ ಫಲಾಯ ಅಮ್ಮೆತೆ ಬೊಕ ಏರ್ನ ಮದಿಮೆಗೆ ಮಗಲ್ನ ಮಗಲ್ನ ಮದಿಮೆಗೆ ಬಂದದ್ದು ಬೋದಿತ್ತೆ ಆನಿ ಒಂಜಿ ದಿನ ಆನಿ ಆನಿ ಬುಡಿದ್ದಿ ಅಂಕೊಂಜಿ ಆಕಿರ ಬಾಕೇತ ಏರ್ನ ಬೇರಿ ಎನ್ನ ಬುಡಿದ್ದಿ ಅಂಕ ಆಕಿರ ಬಾಕಿಂದು ವಾನೆರಡ್ಡೆ ವಾನೆರಡ್ಡೆ ಹೌದಾನೆ ಓ ಬೆರಿಜ್ಜಿರತ ಹೀರ ಪಂಡ ಆ ಪೊಂಜವನೊಟ್ಟು ಎಂಚ ಸಂಸಾರ ಅಲ್ಪರಿ ಏನ್ ಬಂಡ ಯಾನ್ ಏಪಲ ಪೂಜತ್ತ ಆತ ಮೇಲದಡೆಗೆ ಬರೋರ್ಚ ಪಂಡ ಓ ಭಾಗವತರೆ ಈರ್ಲ ಒಂಜಿ ಅಭಿಮಾನ ಬೋಡಣ್ಣ ಈ ನಮ್ಮನೆ ಬುಡೆತಿ ಆಕಾರ ಬಾಕಿ ಪುಟ್ಟ ಭಾರಿ ಖುಷಿ ಎನ್ನ ಎನ್ನ ನೇಲಿಯಪ್ಪೆಲ್ಲ ಅಂಚನಿ ಎನ್ನ ನೇಲಿಯಪ್ಪೆಗಳ ಬೇರೆ ನನಗೆ ಅಂಬೇರೆ ಎಲ್ಲಿ ಎಪ್ಪಡಗ ಬೇರೆ ಎತ್ತ ಒಂಜಿ ಆ ಜೇಲೋರ್ಸೋ ದುಂಬುದ ಕೇಳನೆ ಗುರುಕುಲಿ ರಂಚ ಮತ್ತೆ ಮೋನೆ ಭಕ್ತಪುರೆಲ್ಲ ನಿತ್ತರತಿ ಭಕ್ತೆ ಓಲು ಪುರಿಯಲ್ಲಿದ್ದೇನೆ ಮಾರ್ರೆ ಅಯ್ಯೋ ಹಿರಣ್ಯ ಜಿಪ್ಪುಲ ಕೊಂಜಿ ಓ ದೇವರೇ ಯಾನೊಂಜಿ ಪುರಾಣದ ಮೇಲೋಡಿ ಇತ್ತನೇ ಮಾರೆ ಎನ್ನ ಎದುರು ಈ ನಮ್ಮನೆ ಪುರಾಣ ಕೆರ್ನಾಗ ಎಂಕ ಈ ಜನನ್ ಕೆರ್ಕಂತ ಒರ್ಲೆ ಕೆತ್ತಂಡಿ ಕೊಂಜಿ ಆರು ಕಯಾದು ಪೊಂಜೋ ತೋರದಾರು ಪೊಂಜೋಲ ಕೊಂಜಿ ತೋರದಾರು ಏರು ತೋರದ ಪೊಂಜೋ ಗೊತ್ತು ಆ ಮೇಲೋಡು ತೋರದಾಕಲಿ ಏಸ ಮಲ್ತಿನ ನಮ್ಮ ಜನನ ಗುರುಕುಲೆ ಈ ಅಪಗ ವಾ ಮೇಲೋಡಿತ್ತ ಮಾರೆ ಗೊತ್ತು ಯಾನು ಸುಮಾರು ಮೇಲೋಡ್ತೆ ಯಾನು ವರ್ಷ ಕೊಂಜಿ ಮೇಲೋ ಒಪ್ಪನತಿ ಹೊಸ ಮೇಲ ಒವ್ವ ಅಪ್ನೆ ಅನಾಯ್ಕು ಒಪ್ಪನೆ ಸಯ್ಯಾಡಿ ಏರ್ ಮಾರ ತೋರದ ಮಾರನಾಡ್ದನ ಪಾತಾಳ ಪಾತಾಳದ ಅಪಗರ್ದು ತೂವೊಂದಿಲ್ಲ ಪಾತಾಳದಾರ ಎಂಕ ಸುರುಗ ಅಪಗ ಎನ್ನ ನೇಲೆಪ್ಪೆ ಆಟೋಗಳೇ ತವೈನಿ ಅಪಗರ್ದಿ ಅನ್ನು ಬೇರ್ನ ಬಾರಿ ಮಲ್ಲ ಅಪಗದ ಅಪಗದ ಅಪಗರ್ದಿ ಅನ್ನು ಬೇರ್ನ ಬಾರಿ ಮಲ್ಲ ಅಭಿಮಾನಿ ಬೇರೆ ಉಳ್ಳೇರ್ ಬಂಡ ಎಂಕ ಭಯಂಕರ ಅಂದೆ ಐದು can ಮದಿಮೆ ಐಕ್ ಎನ್ನ ಬಿಡಿದಿಲ್ಲ ತವರಸುದೆ ಎನ್ನ ಬಿಡಿದಿಗ್ಲ ಬೇರೆ ಬಂಡ ಭಯಂಕರ ಈರ್ ಮದಿಮೆ ಅಪ್ಪನ ಹಿಡಿದು ದುಂಬುಲ ಈರ್ನ ಒಂದು ಎಡ್ಡ ಆಟದ ಉಂಟಾರ ಬಾರಿ ಅಲ್ಲಿಗೆ ಆಟದ ಎಡ್ಡೆ ಗೊತ್ತು ಮೇರೆ ನಮ್ಮರ ದುಂಬೆ ಕೊಡ್ತಾರೆ ಆವಡ ಈ ಇರಡ್ದು ದುಂಬು ಎನ್ನ ಎಸತು ಅಂತೇರಿಗೆ ನಿನ್ನ ಗುರ್ತಾಯ್ತನತ ತಾವು ಆರು ಬಣ್ಣೆತ್ತ ಬೇರೆ ಈ ಓಲ್ ನಿಗ್ಲ ಆಟ ಓಳು ಬಿಡು ಎಂಕ್ಲೆ ನಾಳೆ ಪ್ರಚಾರ ಇದ್ದೆ ತಪ್ಪ ಎಂಕ್ಲೆ ಗೊತ್ತಿದ್ದೆ ಇನಿ ಆಟ ಇಜ್ಜಿ ಅಪ್ಪ ಏರ್ಲ ನಿಗ್ಲೆ ಏರ್ಲ ಬಂದ್ರೆ ಅಯ್ಯೋ ಅಣ್ಣ ಓ ಶೂ ಏನೇನು ಬಿಡಿದಿರ ಬಂತು ಅಣ್ಣ ಯಾನೊಂಚೂರು ಪನ್ಪುನೇನು ಕೇನು ಹೊರ ಇನಿ ನಿಗ್ಲ ಮೇಲೋ ಇನಿ ಈರ್ನ ಕೆಬಿ ಬೋತುನ್ನ ಈ ಕೆಬಿ ಬೋತುನ್ನ ಈ ಕೆಬಿ ಅಚ್ಚ ಇನಿ ನಿಗ್ಲ ಮೇಲೋ ಮೇಲತ್ತೆ ಪ್ರಸಂಗ ಆ ಪ್ರಸಂಗ ಪ್ರಸಂಗ ಇನಿ ಪ್ರಸಂಗ ಮಲ್ಪಾರ ಇನಿ ಆಟ ಇಜ್ಜಿ ಓ ದೇವರ ಆಟ ಇಜ್ಜಿ ಮೆಚ್ಚ ಗೊತ್ತಿಲ್ಲ ಗುರು ನಿದ್ರೆ ಎದ್ದು ಪೋನಾಗ ಉಂತಾದ ಕೆಣ್ಣೆ ನಿನ್ನ ಇನಿಯೋ ಮೇಳ ಕೋಟೆಂಚಿನ ಒಲ್ಪ ಪ್ರಸಂಗ ಅವು ಅಂಡಲ ಅವು ಮಾರೆ ಎಲ್ಲಂಜಿ ಪದಿಮೂಜೆ ಕೊಲ್ಪ ಬರ್ಪುನ ಪದ್ನೋರು ಪತ್ತೊಂಜಿಗೆ ನಿಗ್ಲ ಮುಲ್ಪತ ಅಲದಂಗಡಿ ತಲ್ಪ ಅಲದಂಗಡಿ ತಲ್ಪ ಉಬಾರ್ದ ಅಲ್ಪ ಪತ್ತೊಂಜೆ ಅವು ಪದಿಮೂಜೆ ಕತಿ ಒಕ ಎಂಚಿ ಸಾವುನು ಪಾತೆರ್ನ ಮಾರೆ ಉಬಾರ್ದ ಅಲ್ಪ ಪದಿಮೂಜೆಕ್ ಇಚ್ಚಲಂಬಾಡಿ ಇಚ್ಚಲಂಬಾಡಿ ಅತ್ತಿ ಪದಿಮೂಜೆಕ್ ಅಂದು ಇಚ್ಚಲಂಬಾಡಿ ಇತ್ತೆ ದಾದಾ ಈರ್ನ ವಿಷಯ ಇನಿ ಆಟ ಇಜ್ಜ ಇನಿ ಆಟ ಇಜ್ಜ ಸೂತಗ ಇದನ್ನು ಮೇರೆ ಓ ದೇವರೇ ಏರ್ ತೀರ್ಬೋಯ್ನೇರಿ ದೂರದ ಕುಟುಂಬ ಏರಿ ಅಮ್ಮೇರ ಅಪ್ಪನಾರು ಸಿದ್ಧ ಮೇರ ಅಪ್ಪನಾರು ತೀರ್ಬೋತೆ ಸಿದ್ಧ ಅಮ್ಮೇರ ಬನ ಐಕೊಂಜಿ ಸಿದ್ಧ ಸೇರ್ಸಾಲ ಅಮ್ಮೇರನ್ನ ಬಂದ ಪೊಕ್ಕಡಿ ಏಸಾರ್ತಿ ಅಮ್ಮೇರು ಸೈತನಾರೇನು ಕೆರೋಂದೇ ಪುಣ್ಣ ಮರೆ ಓ ದೇವರೇ ಛೀ ಯಾನಪಗ ಇನಿ ಇನಿ ಆಟ ನಿಜ ಇನಿ ಆಟ ಇಜ್ಜಿ ನಾನು ಏಪ ಏಪ ನಿಗ್ಲಂದು ಈ ಸಿದ್ಧ ಏಪ ಸಾವು ಏಪ ಆಟ ಇಜ್ಜ ಆತನಟ್ಟ ಆಟ ಇದ್ದ ಎಡ್ಡ ಕತೆ ಮಾರ್ರೆ ಸೈತನ ಎನ್ನಮ್ಮೆ 45 ಜನ ತಮ್ಮೆ ಸೈತನತ್ತು ಇಡೀ ಮೇಲಾಗ ಸೂತಿಗನೆ ಎಂಕೊರಿಯಾಗ ಸೂತಿಗ ಬತ್ತಿ ಉಡ್ಲ ಇವತ್ತು ಮುಂದೂಡಲಾಗಿದೆ, ಎಲ್ಲದ ರದ್ದುಪಡಿಸಲಾಗಿದೆ. ನಿಕ್ಲೆಗೆ ಬರ್ಸ ಇಜ್ಜಿಂದ ಬಂದ ನನ್ನ ಮೂಲ ಆಟೋಗ ಒಂಚೂರು ಬರ್ಸ ಆತಂಡ ಯಾವ ಯಾವ ಜೌಲಿ ಮತ್ತೆ ಎತ್ತು ಬಿಲೆತ್ತ ಇರ್ಲಿಕ್ಕೆ ಕಮ್ಮಿದಾನ ಕಮ್ಮಿದಾನ ಮುಂದು ಅಂಡ ಜೋಡಿಗೆ 20 ಜೋಡಿಗೆ 20 ಬಂದದ್ದು ತಿಕ್ಕು ನಾವು. ಈ ಮೇಯ್ಕ್ ಮಲ್ಪರೆ ಈ ಮೇಯ್ಟ್ ಏರುಲ್ಲಾರನ್ನ ಮಲ್ಪವನಕ್ಲು ಬೋಡತ್ತಣ್ಣ ಮಲ್ಪವನಕ್ಲು ಬೋಡತ್ತ ಎನ್ನ ದನಿಕ್ಲು ಬಾರಿ ಕಾಸ್ತಾರತ ಏರಿ ಬೊಕ್ಕ ಎನ್ನ ದನಿ ಬಾರಿ ಮಲ್ಲ ಮುಜ್ಜಿ ಕಾಸ್ತಾರ ನಿನ್ನ ಒಂತೆ ಕಾಸಿತ್ತನಾರ ಇಂಬ್ಯಾಗ ಇರ್ಲೆಕಣಿ ಇರ್ಲೆಕಣಿ ಇಂಬ್ಯಾಗ ಆ ಜನ ದನಿ ನುಪ್ಪು ಕೊರ್ಪು ನೆಡ್ದು ಐತೊಟ್ಟು ಕೊಂಚೂರು ಸಂಕಾವಾಸನ ಪಾಡ್ದುಂಡು ಸೈತದು ತಂಬಿ ಮೂಜಿ ಕಾಸ್ತಾಯಿ ದನಿಕ್ ಮೂಜಿ ಕಾಸ್ತಾಯಿ ಇರ್ಲೆಕಣಿ ದನಿ ಅಂಚ ಓ ಯಾನ್ ನಿರ್ಣ್ಯತ್ ಬಗಜ್ಜಿನೆ ಜಕ್ರ ಓದೇವರೆ ನಿಕ್ಲು ಬಂಡ್ಪಡ ಮೂಜಿ ಕಾಸ್ತಾ ಉಬೇತೆ ಎಂಕ್ಲ ಬಂಡ ಬಾರಿ ಕಾಸ್ದಾರೆ ದೊಡ್ಡದಾಕ್ಲೇನ ಮೂಜಿ ಕಾಸ್ತಾ ನೆನ್ಪಣಿತ ಅಂದಟಿ ಅಂಚದ ಅನ್ನ ಮುಂಚಿದನೆ ಮೇಲೆ ಹೊಡ್ತನೆತ ಬುಕ್ಕ ಬುಕ್ಕ ಎಂಕ್ ನಿನ್ನ ಸ್ವರ ಕೇಳಿನಾಗ ಆ ಸೀರಿಯಸ್ ಅದ ಸ್ವರ ಕೇಳಿ ಅಂಚೆನೆತ್ತ ಅವು ಅಪ್ಪಗ ಏನು ಕಾತ ಅಂಚೆ ಅಣ್ಣವನ್ನೇ ಇರ್ಲೆಕ್ಕನೇ ಬೇರೆ ದನಿಕುಲಿ ಅಯ್ಯೋ ಎಂಕ್ಲ ದನಿಕ್ಲು ಭಾರಿ ಎಡ್ಡೆ ಜನ ಆರ್ನಿಂದೆ ಇಂದು ಭಾರಿ ಮಲ್ಲ ಮನಸ್ಸುಂಡ ಇರ್ಲೆಕ್ಕನಿ ಹೃದಯ ಹೃದಯ ಬಾರಿ ಮಲ್ಲ ಉಡಾಲು ನಾನು ಈ ಎನ್ನ ಪಿರಾವುಡೆ ಬರ್ಪುಣ ಎಡ್ಡೆ ಗೌರವ ನೆಂಜಿದಿತ್ತ ಗೌರವಡೆ ಗುರುಕ್ಲೆ ಇರ್ ಬುಕ್ಕ ಬೊಕ್ಕಡೆ ದಾಟೈತೆ ಬಾಗಂತಾರೆ ಅಂಚ ತೆಂಕುಲ ದನಿಕ್ಲು ಉಂಟತೆ ಆರುವರಿ ಕೇಂದ್ರ ಕೈ ಪಾಡು ದನಿಕ್ಕು ಭಾಗತಿರತ್ತಾರೆ ಆಯ್ ಕೆಡ್ರುವೆ ಮಾರ್ರೆ ಎನ್ನ ಮೇಲ್ಗ ಕೈ ಪಾಡ್ನೆ ಇರಲ್ಲ ದನಿಕ ಅಂಚ ಮೇಲ್ ಕೈ ಪಾಡು ದಿಕ್ಲು ದಿಕ್ಲು ದೇವರ ದಿಕ್ಲೆ ಗಾತ ಎಂಕ್ಲ ದನಿಕ್ಲೆ ಅಂದೆ ಎಂಕ್ಲ ದನಿಕ್ಲೆ ಮನಿ ನಿಕ್ಲೆ ಅಂತೀರ ಬಾರಿ ಗುಸ್ಸೆವು ಒಂದ ಆರೆಗ್ ಕಂಬಳ ತಕ್ಲು ಆಟೋ ತಕ್ಲು ಎನ್ನ ಗುರ್ತೊಂಡ ಎನ್ನ ಹೆಸರು ತೆರಾರಿ ಇದ ಈ ನಮ್ಗೆ ಯಪನ್ ಪ್ಯಾವ ನಿನ್ನ ವೇಸಂಚಿನ ಎನ್ನ ಪದಕ್ಕೆ ಎಂದೇರ ಅಂದ್ಕೆಂಗ ಈರುಂಡದೆ ಈರು ಮೀಸ ಬಿಡ್ರು ಅಲ್ಲಿ ಬೇರೆ ಎಂಕವು ಮೀಸ ಬಿಡ್ದು ಗುರ್ತದಿ ಗುಜಿಂದ ಪಕ್ಕ ಆಯ್ ಮಾತಾರಲ್ಲ ಪನ್ಪುಣ ಅವ್ವೆ ಆಯ್ ಮೀಸ ಬಿಡ್ನು ನನ್ನ ಏರೆಗ್ಲ ಗೊತ್ತಾവുದು ಅಂದ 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 ಅಂಚ ಯಾನ್ ಪಂಡಾಡ ಮೀಸ ದೆಪ್ಪು ಮೀಸ ದೆಪ್ಪು ಎಂಕ್ಲ ದನಿಕ್ಲ ಅಂಚನೆ ಆರು ಒಂಜಿ ಒವ್ವು ಕಲಾವಿದ ಬುಡ್ದು ಮಾಡ್ಜಿರತ ಒಂಜಿ ಆಟ ಒಂಜಿ ನಾಟಕ ಒಂಜಿ ಕೋಲ ಒಂಜಿ ನೇಮ ಒಂಜಿ ಇಂದು ಕಂಬಳ ಎಲ್ಲ ಬುಡ್ಪು ಜಿರತ ಮಾತೆರಲ್ಲ ಮಾತೆರೆಲ್ಲ ಒಂಜಿ ಎಂಚಿನ ಕೋರ್ದಾಟ ಜುಗಾರಿ ಬುರ ಕಾಜನ ಮಾತ ಪಂಡ ನೈನ್ ರಡ್ಡು ಬುಡ್ನ ತೇನ ಕಲೆತ್ತ ಬಗ್ಗೆ ಆತ ಆಸಕ್ತಿ ಬಾರಿ ಮಲ್ಲ ಅಭಿಮಾನಿ ಬಾರಿ ಬಾರಿ ಬುಕ್ ಬಂಗಾರ ಪಾತೆರ ಅಂದ ಪಾತೆರ ಬಂಗಾರಗೆ ಪಾತೆರನ ಪಂಡ ಪಾತೆರ ಬಂಜಿ ದಿಂಜಿಲೆಕ್ಕ ಕಲಾವಿದರಂತೂ ಬಾರಿ ಖುಷಿ ಆರೆಗಂದು ಬೊಕ ಎಂಕ್ಲೆಲ್ ಬೇಲೆದಾಗ್ಲೆ ಬೇಲೆದಾಗ್ಲೆ ಉಪ್ಪು ನೆಜ್ಜರಂದು ಬಾರಿ ಎಂಕ್ಲೆಗೆ ಒಂಜಿ ಎಂಕ್ಲೆಗೆ ಒಂಜಿ ಅಮ್ಮೆ ಇತ್ತಿಲೆಕಾರು ಆರ್ ಧನ್ಯ ಇರ್ಲೆಕಣಿ ಈ ಎಲ್ಲ ನೆಂಚಿನ ಮಾತೆಕ್ಲ ಗೋಜ ಅಮ್ಮೆರ್ತಿಲೆಕತ ನಿಕ್ಕ ಅಮ್ಮೆರ್ ನನ್ನ ನನ್ನ ಪೋದ ಆಟೋ ಎತ್ತು ಬನ್ಲೆಕ್ಕ ಪಾನೊಂದು ಬಲ ಅಂಚತ ನಿಗ್ಲ ಅಮ್ಮೆ ಮಗೆ ಅಂಚ ಪೋಯಿನಟ್ ಏರಿ ಅಮ್ಮೆ ಮಗೆ ಲಡಾಯಿ ಮಲ್ಪೆರ ಬಲ್ಲಿ ಅಮ್ಮೆ ಮಗೆ ತಾಯಿ ಸಿಚ್ಚಿ ಎನ್ನ ಎಂಕ್ಲ ದನಿಕ್ಲೆ ಒಬ್ರು ಎಡ್ಡೆ ಬಜಿ ಒಟ್ಟು ಪತ್ರಗಳ ಲಡಾಯಿ ಮಲ್ತ ಇದ್ರೆ ಬೆಚ್ಚ ಬಿಡದೆ ದನಿಕ್ಲೆ ವಾಗ ಗುತ್ತುದಾರ ಹಾ ಬಾರಿ ಮಲ್ಲ ಗೊತ್ತು ಅಂದ ಮಲ್ಲ ಗೊತ್ತಾ ಓ ಗೊತ್ತು ಓ ಗೊತ್ತು ತಿರ್ಗಾಸ್ ಗೊತ್ತು ತಿರ್ಗಾಸ್ ಗೊತ್ತು ತಿರ್ಗಾಸ್ ಗೊತ್ತು ಎಂಕಲ್ ಒಂಜಿ ಬಾರಿ ದುಂಬು ಎನ್ನ ಎನ್ನ ಜವನಿ ಆಟಿಕೆಟ್ ಬಾರಿ ಒಂಜಿ ಎಂಕಲ್ ಒಂಜಿ ಜೋಡಾಟ ಮಲ್ದಮ್ಮೆ ಎನ್ನ ಜೋಡಾಟ ಪದ ತಿರ್ಗೋಸುಡಿ ತಿರ್ಗೋಸ್ ತಿರ್ಗೋಸ್ ಗುತ್ತುದಿಲ್ಲ ಬಾರಿ ಅಪಗ ಎಂಕ ಅಲ್ಲ ಒಂದು ಆರು ಒಂದು ಪಾಡ್ದು ಬೇರೆ ಸುತ್ತ ಸುತ್ತ ಬಳಿಪುರದಲ್ಲಿ ಇಂಚ ಇಂಚ ಉಂಟದೆ ಸುತ್ತು ಪರಿಪುಣ ಇಲ್ಲಿ ಸುತ್ತ ಮದೆಪುದ ಇಲ್ಲಿ ಸುತ್ತ ಪಡ್ಪಿರದ ಇಲ್ಲ ಮಾಲಿಗೆದ ಮಿತ್ತಲ ಓಡುಂಡು ಮಾಲಿಗೆದ ಮಿತ್ತ ಓಡುಂಡು ಹೆಚ್ಚಾಯಿ ನೆಂದಿತ್ತಿನ ಎಂಚಿನ ಉಂಗರದೀತನ ಮಾರ ಅವು ಮಿತ್ತ ಮಾಡ ಉಂಡು ಓ ಮರ್ಲ ಈ ಪನ್ಪುಣ ಎಲ್ಲ ಸರಿ ಪನ್ನೆ ಬೇರೆ ಈರೇ ಗೊತ್ತು ಯಾರು ಮುಂದೆ ಬೇರೆ ಎಂಕ ಈರ್ದ ಬಾರಿ ಖುಷಿ ಬೇರೆ ನಮ್ಮ ಒಂಚಕ ನಮಗ ದನಿಕಲ್ದ ಪಾತ್ ಹಿಡ್ದು ಬೊಕ್ಕ ರಡ್ ರಡ್ ಉಂಕ ಉಂಕ ಕಟ್ಟದ ನಿಂಗರ್ನೆ ಪುಣ್ಣ ಅಂದ ಅಂಚದ ಕಟ್ಟದ ಕೊಡ್ದ ಕಾಜಿ ಪುಂಡು ಎಂಚಿನ ಪುಳಿ ಮುಂಚಿಟ್ಟು ಆಡ್ದೇರು ಕೋರಿದಿನ ಆಟ ಉಂಟು ನಾನು ಹಿಡ್ದುಕೋ ಕೋರಿ ನಿಂತಿದ್ದು ನಮ್ಮರೆ ಒಂಜಿ ನಮ್ಮ ಕಲಾವಿದರು ನಕುಲು ಮಾರೆ ಒಂಚೂರು ಮರ್ಯಾದೆ ಇಡು ವ್ಯವಹಾರ ಮಲ್ಪಲೆ ಎಂಚಿನ ಆಡು ಈರ್ ತರಕ ಇದು ತರಕಾರಿ ಕೋರ್ ತಿನ್ಪುಜಾರಿ ತಾನೇ ನಾನು ತಿನ್ಪುಜಾರಿ ಅದೇ ಮಾತ್ನ ಪುರೋಹಿತ ನಾನು ತಿನ್ಪುಜಿ ಅನ್ನ ಕೆಲವು ಪ್ರಸಂಗಡು ದೇವಿ ದೇವಿ ಹೀರೆ ಮಲ್ಪುಣ ದೇವಿ ಮಲ್ಪುಣ ಏನಂತ ಪದ ಇರಿ ಅನ್ನ ಅಮ್ಮೆ ಅನ್ಪುಣ ಒಲ್ಲ ಈರ್ ಈರ್ ದೇವಿ ಮಲ್ತಿನ ಮೈಸಾಸುರ ಕೆರೊಡು ನಿಜ್ಜಿದ್ದು ಮೇಲ್ಗ ಬೂರ್ನೇವು ಮೇಲ್ಗ ಬೂರ್ನೇವು ಮೈಸಾಸುರ ಖಾಲಿ ಎಂಚಿನ ಮಾರೆ ಎಂಚಿನ ಬೇರೆ ದೇವಿ ಮಲ್ತನೆ ಮೈಸಾಸುರ ಇಂಚ ಇಂಚ ತೋಜಿನಿ ಎಂಚಿನ ಒಂಜೆಕ್ಲ ಸರಿ ನಿಜವಾದ್ರೆ ಒಟ್ಟಾರೆ ಮಲ್ಪುಣ ಭಾಗವತ ಪದವು ಮಾತ್ರ ಅಲ್ಪಿನ ನಾ ಒಂಚೂರು ಪಾತೇರು ಮಾರೆ ಪದ ಮಾತ್ರ ಉಂಟು ಭಾಗತೇರ ಪದನೇ ಅನ್ಪನೆ ಭಾಗತೇರು ಆ ಇಂಚಗಳೊಂದು ಚೆಂಡೆ ಒಟ್ಟು ಇಂಚಗಳೊಂದು ಮೊದಲೇ ಒಟ್ಟು ದುಂಬು ಬೊಟ್ಟೊಂದು ಪದ ಅನ್ನೋದು ಇತ್ತೇರಿಗೆ ಸಾವಣ ಮನ್ಪುಣ ಮಾರ ಅವು ದುಂಬುದವು ಐನ ಫನಿಯರೆ ಜಿತ್ತೆ ಆನ್ ಬೇಜಾರ್ ಅನ್ಪೇರ ಅಲ್ಲಿ ಬೇರೆ ದಾಯೋತಡೆ ಎಂಕಲ್ ದನಿಕ್ಕಲ್ಲ ಇರೆಂತುನ ಕುಸ್ಸಿ ಅಪ್ಪಡು ಬೇರೆ ಮೋಣಿ ತುಲಿಗೆ ಒಂಜಿ ಸೀರಿಯಸ್ the ಮೋಣಿ ತಕ್ಕ ಅಣ್ಣ ಅಣ್ಣ ಆರ್ ಆರ್ ಮಾತಾರೆ ಕೇನಿ ರೆಡ್ಡೆ ಅಪ್ಪಿ ದನಿಕ್ಕುಲತ ಎಡ್ಡೆ ಭಾರಿ ಎಡ್ಡೆ ಜನ ಇಂದು ಎನ್ನ ದನಿಕ್ಕಲು ಭಾರಿ ಭಾರಿ ಎಡ್ಡೆ ಒಂಜಿ ಆಟ ಪಾತೆ ಅಯ್ಯೋ ದೇರಿ ಈ ನಿಕ್ಲು ಬತ್ತನಗೆ ಒಂಜೆ ಮೂಜಾಟ ಕೊರುವೆರು ಮೂಜಾಟ ಕೊರುವೆರು ಒಂಜಿ ಒಂಜಿ ಇಂದೆ ಮೂಜಾಟ ತಿಕ್ಕುಂಡುಗತಿ ಮೂಜಾಟ ಎನ್ನ ಲೆಕ್ಕದ ಮೂಜಾಟ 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 ಎನ್ನ ಕೊಡು ತಲ ಕುರು ಹೆಚ್ಚು ಕೊರು ಏರಿ ನಿಕ್ ಆನ್ ಆನ್ ಕೊರ್ಕ ತುಕ ಈರ್ನ ಈರ್ನ ಉಂಬೋಡು ಇಂಚ ಲಾಗಿನ ಸೊಲ್ಲಾಗಿ ವೇಲ್ನಾಗಿ ಬೊಕ ನಿಗ್ಲೆಟ್ ಒಂದುಂಡು ಒಂದು ದೈವ ಮಾತಾ ಉಂಡಿ ದೈವಲ ಅರ್ಪುಂಡು ಸುಲೆಲ ಅರ್ಪುಂಡು ಪೋಯಿನ ಮಡಲ್ದ ಸೂಟೆ ಬಡ ಮಡಲ್ದ ಸೂಟೆ ನಿಕಲ್ನ ತೋಟ ಉಂಡತ್ತ ಐಕೆ ಚಿಮಿಂದೆನ್ನ ಮೈಪುಗ ಪೊತ್ತೋ ನಿಪ್ಪುಂಡು ಪೋಯಿ ದಾನ ಧರ್ಮೋಡು ಪುದರ್ ಪಡಿಗಿನ ಈರೇ ಈರನೆ ಮುತ್ತು ತಾನು ದೇವರೇ ನೆನೆದು ಏನಿ ಕಾಲದ ಸತ್ಯೋ ತಾನು ದೇವರೇ ನೆನೆದು ಏನಿ ಕಾಲದ ಸತ್ಯೋ ಆನೆ ಮೋನೆದ ಸ್ವಾಮಿ ಮುಗಿದ ದಾನ ಧರ್ಮಡು ಮುದರ ಪಡೆಯಿ ಬೇರನೆ ಮುತ್ತು ಮಾನವಂತನಿ ಕೇಣಿಯ ಸ್ವಾಮಿ ದೇವರೇ ತುಳುನಾಡು ಲೆಕ್ಕೋಗು ದಿಕ್ಕು ನಂಚಿನ ಏತು ಮಾತ ದೈವ ದೇವರುಳ್ಳೇರ ಅಕಲು ಮಾತೆರ್ಲ ತುಳುವೆರನ್ನು ರಕ್ಷಣೆ ಮಲ್ಪೊಡು ಒಂದು ದೇವರ ಪ್ರಾರ್ಥನೆ ಮಲ್ತೋ ಎನ್ನ ಗುರ್ತಾಂಡೆ ತಿರ್ಗಾ ಸುಗುತ್ತದ ಮುತ್ತು ಬಂಡಯಾನೆ ಓಹೋ ಮುತ್ತಣ್ಣೆ ಮುತ್ತಣ್ಣೆ ಮುತ್ತು ಬಂಡಿ ಸಾತಿಗೆ ಕೊಡೋರಿಯಾಗ ಮುತ್ತು ಕೊರ್ಪುನಯನೆ ಮುತ್ತು ಅಂದತ್ತು ಮುತ್ತುದ ಲೆಕ್ಕಂತಿನ ಪಾತೆರ ಬಾಯಿಡು ಬತ್ತಡ ಯಾವು ಅವು ಬೊಕ್ಕ ಬೊಕ್ಕ ಅನಗ ಮುತ್ತು ಮುತ್ತಣ್ಣೆ ಅಂದಾಪುಂಡು ಪುದರಿತ್ತಿ ಲೆಕ್ಕನೆ ಊರುಂಡ ಊರಿತ್ತಿ ಲೆಕ್ಕನೆ ಪುದರುಂಡೆ ಒಯ್ಕಲ ಪುದರು ಬರೋಡುಂದಾಂಡ ಯೋಗ್ಯತೆನೆ ಬೋಡು ಅವೇತೋ ಜನಕಲಿಗೆ ಪುದರುಂಡು ಒರಿ ಕಲಾವಿದ ಆಯನ ಒಂಜಿ ಪುದರಂದು ಇತ್ತನಂದಾಂಡ ಆ ಕಲಾವಿದೆ ಆಯನ ಸಾರ್ಥಕ್ಯೋಡು ಆಯನ ಕಲಾವಿದತ್ವನು ಮೆರೆಯಂದಾಂಡ ಅವೆರ್ದು ಬೊಕ್ಕ ಆಯನ ಪುದರನ್ನು ಮರಪೇರು ಆಯನ ಊರುನೇ ಮಲ್ಲೆ ಎಂದು ಪನ್ಪೇರು ಲೆಕ್ಕ ಅವೇತ ತುಳುನಾಟು ನಿದರ್ಶನ ಇಜ್ಜೇನೆ ಒಂಜಿ ಕಡಬಾ ಬಂಡಿ ಸಾತಗ ದಾದ ದಿನೇಶಿ ದಿನೇಶೆ ಏರಂದು ಇತ್ತೆ ಗೊತ್ತುಂಡ ಅಂಚಿ ಪೋಯಿ ಸಾತಗ ಅಂದು ಕಡಬಾ ಆಯನ ಊರು ಕೊಡಪದ ಒಂದು ಪನ್ಪೇರು ಒಂಜಿ ಗ್ರಾಮೀಣ ಊರುಗಿನಿ ಕೊಡಪದ ಒಂಜಿ ಪುದರ್ ಬರೋಡುಂದಾಂಡ ಎಂಚಿನ ಅವಲೋರಿ ಕಲಾವಿದೆ ಉದಿಪನಾತಿ ಅಂದು ನಂದು ವನ್ಲಿ ಉಳ್ಳೆ ಗುರುವಾಯನ ಕೆರೆ ಅಂದ್ ಪನ್ಪೇರು ಇತ್ತ ಆ ಊರಿಗೆ ಎಂಚ ಪುದರ್ ಗುರುವಾಯನ ಕೆರೆ ಅಂದ ಆತಿತ್ತಲ್ಲ ಪ್ರಜ್ವಲೆ ಪನ್ಪಿನ ಅವರಿ ಕಲಾವಿದೆ ಊರಿಗೂ ಪುದರ್ ಕಣ ಇದೆ ಇತ್ತೆ ಓಲೋಲು ಅನುಕೂಲಗೂ ಸರಿಯಾದ ಓಲೋಲು ಇಲ್ಲು ಮಲ್ತದ ಓಲೋಲು ತಿರ್ಗೊಂದುಲ್ಲೇಂದ ಅವತ್ತು ವಿಚಾರ ಅವ್ರಿ ಕಲಾವಿದೆ ಏನೇ ಎಂಚ ಬೋಡು ಬಣದ ಎತ್ತೋ ಕಲಾವಿದೆರ್ ನಕಲು ಸೋಜಾದು ಕೊಡ್ತೇರು ಅಂಕ ಮಾತೆರೆಗೆಲ್ಲ ಗೊತ್ತಿತ್ತಿಲ್ಲ ಕಣೆ ಬಡಕಾಯಿರ್ದು ಬಾರ್ಕೂರುರ್ದು ತೆನ್ಕಾಯ್ದ ನೀಲೇಶ್ವರ ಮುಟ್ಟ ಒಂದು ತುಳುನಾಡು ಎಂದು ಪನ್ಪೇರು ಆ ಪರಶುರಾಮ ದೇವರು ಕುರ್ಲರಿ ದಕ್ಕದು ಉಂಡಾಯಿನ ಒಂದು ನಾಡುಗೆತ್ತೆವು ಕುರ್ಲರಿ ಕುರ್ಲರಿ ಅವಿಯೇ ಕೈತಿತ್ತು ನಾವು ಕೊಡರಿ ಕೊಡರಿ ದಕ್ಕದು ಆ ತುಳುವೆರಂದು ಪಂಡದಾತ ತುಳುವೆ ಪಂಡ ಮೃದುತ್ವ ಅಂದು ತುಳುವೆರ್ ಏಪಲ ಮೆತ್ತನೆ ದಕ್ಕಲಿ ಬೆಡ್ಡೆ ಮನಸ್ಸು ದಕ್ಕಲಿ ಒರಿ ಬತ್ತದು ಕೇಂಡೆಂದ ಇಜ್ಜಿಂದು ಪನ್ವೇನೆ ಇನಿಕಾನಗ ತುಳುನಾಡು ಓವಾನ್ಲ ಒಂಜಿ ರೋಗ ರುಜಿನಲು ಬತ್ತದು ಜನಕ್ಕಲು ಸೈತಿನೇನು ತೂತಾರ ಇರು ಅವತ್ತು ಜೋರು ಬೊಲ್ಲ ಬತ್ತದ ಜನಕ್ಕಲು ಬೊಲ್ಲಗು ಹೋಯಿನೇನು ತೂತಾರ ಜನಕ್ಕಲ್ನ ದುರಾಚಾರೋಡು ಅಕ್ಕಲು ಮಲ್ತಿನ ಅನ್ಯಾಯೋರ್ದು ಕೆಲವೊಂಜಿ ಅವಘಡ ಅಪಘಾತಲ ಆತನ ತಂದೆ ಅವು ಆಯ ಮಲ್ತಿನ ಅಂಚಿನ ಅನ್ಯಾಯೋರ್ದು ಆಗ ಬೋಡಿತ್ತಂಡೆ ಆಗ ಬೆಂದುದು ತಿನ್ನಿಯರ ಸಣ್ಣ ಆಯ ತಾರೈ ಫಾತಿಯರ ಸಾವುಗು ಹೋತಿನಿ ಅದು ಪುನಗ ಅಕ್ಕಲಾಕಲು ಸ್ವಂತವಾದ ಮಲ್ತನ ಕರ್ಮೋರ್ದ ಅದು ಸಾಹಿತ್ಯ ತಂದೆ ಆಯ್ ಎಡ್ಡೆ ಬೇಲೆ ಮಲ್ತಿನ ಆಗ ತುಳುನಾಡು ದಾಲ ಇನಿ ಮುಟ್ಟಲ ಅನ್ಯಾಯ ಆತಜಿ ಯಾನ ಮುತ್ತು ಒಂದು ಬಂಡ ಸಾಧಾರಣದ ಮುತ್ತು ಅತ್ತು ಬೋಡೈನ ತುಂಡಿ ಹೆಂಗ್ ದಾಲ ನೆಟ್ಟೆ ಆವಡುಂದು ದಾಲ ಇಜ್ಜಿ ಹೆಂಗ್ ಒಡೈನಾತು ತೋಟಲುಲ್ಲ ಒಡೈನಾತು ಖಂಡ ಉಂಡು ಉಳ್ಳೆ ಸಾಗೋಲಿ ಮಾತಾಡಲ ಉಂಡು ಮಾತಾಡಲ ಉಂಡು ನಮ್ಮ ಊರಂದ ತೈರ್ದ ಅಂಚೆವು ಬೇತ ಹಾಕಲ್ನ ಅಟೆ ಇನಿ ಮುಟ್ಟಲ್ಲ ನಮ್ಮ ಬೇಲಿವಾಡಿಯರ ಬೋತುಜ ಅಟೆ ಬೇಲಿವಾಡಿಯರ ಬೋಂಡ ನಮ್ಮಡ ಇತ್ತನೆಲ್ಲ ಆಯ್ ಬೇಲಿ ಬಡ್ದು ಕೊಣಪುಡ ಸಾಧ್ಯ ಅಂಚ ಒಂಜಿ ಕಲೆ ಕಲಾವಿದೆ ಎಂದು ಬಂಡೆಂಕು ಬಾರಿ ದುಮ್ಮುಡ್ದೆ ಮೋಕಿ ಎದ್ದೆ ಎಂಕಿಂದತ್ತೆ ಎನ್ನ ಅಮ್ಮೆರೆರ್ದು ಬತ್ತಿನ ಪರಂಪರೆ ಬೆಂದು ನೆಟ್ಟು ಅಂತ ಅಂದು ಏರ್ಲ ಫೋನಾಗ ಕೊನೊಪಿನೊಂಡಿ ಎಂಕ ಆತುಂಡು ಎಂಕ ಈತುಂಡು ಫೋನಾಗ ದಾಲಜ್ಜಿ ಅವು ಯಾನಂದ ಯಾನ್ ಕಡಪುಡ್ ಯಾನ್ ಕೊನೋಂಡ ಏನ ಗಣಸ್ತಿಕೆಗೆ ಎಲ್ಲಿ ಫೋನಾಗ ದಾಲಜ್ಜಿ ಫೋನಾಗ ತುಳಸಿದ ಕೊಡಿತ ಮೂಜಿ ಬೊಟ್ಟು ನೀರು ಮಾತ್ರ ಸಂಪಾದನೆ ಮಲ್ಪಿನ ಉಂಡ ಆ ಸಂಪಾದನೆ ಫೋನಾಗ ಪಟ್ಟದಿಂದಾಂಡ ಆಗ ಮಿತ್ ಸ್ವರ್ಗೋಡು ಜಾಗ ಪ್ರಾಪ್ತಿ ಆಪುನೊಂದು ಹಿರಿಯಾಕಲು ಪಂತೇರಿ ಕಲಾವಿದೆರಂದು ಪಂಡ ಎಂಕಲೊಂಜಿ ಬಾರಿ ಮೋಕೆ ಏನಾರ ಇಜ್ಜಿಂದ ಅತ್ತು ಉಂಡುಂದುಲತ್ತು ಇತ್ತನೇನು ಕೈದೇರ್ತು ಕೊರ್ಪಿನೊಂಚಿನ ಸ್ವಭಾವ ಎನ್ನ ಅಜ್ಜಂದೆ ರಡ್ಡು ವರ್ಷ ಹೋಗುದು ಒಂಜಿ ಕೈಪೆದೊಂಜಿ ಅನುಭವಲ ಆತಂಡ್ರಿ ಹಿಡಿದು ಒಂಜಿ ರಡ್ಡು ವರ್ಷ ಯಾನು ಕುಡೋರಿಯಾಗ ಕೊರ್ಪುನೇನು ಉಂತಾದಲ ಇತ್ತೆ ಅದನ್ನ ಒಂಜಿ ಊರ್ದ ಒಂಜಿ ನಾಟಕ ತಂಡದ ಬತ್ತೀರು ಎಂಕ್ಲಿಗೆ ಮೂಲ ಒಂಜಿ ನಾಟಕ ಮಲ್ಪೇರ ಅವಕಾಶ ಕೊರಡು ಇಜಿಂದ ಕಲಾವಿದರ್ನ ಬಂಜಿಗೆ ಬಂಗ ಪುಣಂದು ಪಂಡೇರು ಪಾಪ ಪುಣ್ಯ ತೋಜಾದ ಆ ನಾಟಕದ ಕಲಾವಿದರಿಗೆ ನಾಟಕನು ಪ್ರದರ್ಶನ ಮಲ್ಪೇರೆ ಎನ್ನ ಇಲ್ಲದ ಜಾಲದ ಅವಕಾಶ ಕೊರಿಯೆ ನಾಟಕ ಪೂರಾಂಡು ಅಕ್ಲಿಗೆ ಬೋಡಾಪಿನೇನು ಹೂ ಪೂರ ಬೋಡ ಒಣಸು ತಿನಸು ಕೈಟು ಕೊರ್ಪಿನೇನು ಮಾತ ಕೊರ್ದು ಪೂರ ಹಂಡ್ರು ಆಯಿ ಬೊಕ್ಕ ಪಿದಾಡ್ ನಗೌರಿ ಕಲಾವಿದೆ ಪಂಡಿ ಯಾನಿ ನೀ ಪೋಯರೆ ಇಂಗ್ ವಾಹನದ ವ್ಯವಸ್ಥೆ ಇಜ್ಜಿ ಬೇರೆ ಅಂಚೆ ಈರ್ನ ಇಲ್ಲಲ್ಲ ಒಂಜಿ ದಿನಕ್ಕೆ ಮಟ್ಟಕ್ಕೆ ಜಪ್ಪೋಲಿ ಆನಂದ್ ಕಲಾವಿದೆ ಎತ್ತ ಕಲಾವಿದೇರಿ ಏಪೊಲ ಕುಡೋರಿಯಾಗ ಅನ್ಯಾಯ ಮಲ್ಪುಣ ಎತ್ತು ಕುಡೋರಿಯನ್ನು ಬುಳಿಪಾವನ ಎತ್ತು ಕುಡೋರಿ ತೆಲಿಪಾವನ ಎಂದು ಗೊತ್ತಿತ್ತು ನಾನು ಆ ಕಲಾವಿದನ ಯಾ ನಾನ್ ಎನ್ನ ಇಲ್ಲಲ್ಲಿ ಜಪ್ಪೇರ ಅವಕಾಶ ಮಲ್ತ ಕೊರಿಯೆ ಮನದನಿ ಕಾಂಡೆ ತೂಪೆ ಬೇರೆ ಭಾಗವತಾರೆ ಕಲಾವಿದೆಲ್ಲ ಇಜ್ಜೆ ಐನೊಟ್ಟಿಗೆ ಎನ್ನ ಮಗಲ್ಲ ಇಜ್ಜೆ ಅಲ್ಲ ನಾಟಕ ತುಯ್ಯರೆ ಪೂಸಿ ಬತ್ತಿನೇ ಇಲ್ಲಲ್ಲಿ ಜೆತ್ತಿನಿ ಫೋನಾಗ ಎನ್ನ ಮಗಲೆಲ್ಲ ತುಂಬುನಿ ನಾಟಕ ನೆತ್ತ ಅವಿರದು ಬೊಕ್ಕ ಒಂತೆ ಸಮಯ ಈ ಕಲೆಕ್ಕೆ ಪ್ರೋತ್ಸಾಹ ಮಲ್ಪಿನ ಉಂತೆ ಅಣ್ಣ ಮಾತಾ ಕಲಾವಿದರ ಜ್ಞಾನ ಪಣೆ ಕೆಲವೊಂಜಿ ದುರ್ಬುದ್ಧಿ ಇತ್ತಿನ ಅಂಚಿನ ಕಲಾವಿದರ ಇಂಚಿತ್ತಿನ ಮತ ಆಪತ್ತು ಅನಾಹುತಲು ಆಪುನೊಂದುಂಡು ಮಾತೆರೆಗಿಲ ಪುದಾರ್ ಒರಿ ಮಲ್ಪಿನ ತಪ್ಪುಗು ಮಾತೆರ್ನ ಪುಗೆಲ್ಗ ದಯವಾಡೋಡಿ ಅಂಚಾದುಪ್ಪುನಾಗ ಒಂತೆ ಕಮ್ಮಿ ಮಲ್ತಿತ್ತೆ ಅಂತ ಕೊರ್ಪಿನಿ ಐದು ಬೊಕ್ಕ ಎನ್ನರಿ ಬೇಲೆದೇ ಇಲ್ಲಿ ಭಾರಿ ಪ್ರಾಮಾಣಿಕೆ ಪಂಡ ಓಟೆ ಮುಟ್ಟ ಪಂಡ ಇಲ್ಲಲ್ಲ ಯಾನ್ ಇಜ್ಜಿಂದ ಅನ್ಲ ಆಯನೇ ಇಲ್ಲದ ಜವಾಬ್ದಾರಿ ಇದೆ ನಂಚಿನ ಸ್ವಾತಂತ್ರ್ಯ ನಾಯಕ ಕೊಡ್ತೆ ಅದು ಪ್ರಾಮಾಣಿಕೆ ಆಯಂದ ತಾಯನ ಇಲ್ಲದ ಪೂರ ಯಾನೇ ಸಾಂಕೊಂದುಪ್ಪುನು ಆಯನ ಬೇನೆ ಬೆಸರಿ ಎಂಚಿನೊಂಡ ಆಯನ ಕಷ್ಟ ಕಾರ್ಪಣ್ಯ ಎಂಚಿನೊಂಡ ಒಂದಕ್ಕೆ ಮಾತ ಯಾನೆ ಪುಗೆಲ್ ಕೊಡ್ತೀನಿ ಎರ ಸೊರಗೇನೊಂದು ರಂಗ ರಂಗದ ರಂಗಸ್ಥಳಟು ಮೆಂಕುನ ತುಳು ಬೇರೆ ಆನ ಕಲೆ ರಂಗದ ಮೋನಿಡು ಪಂಗೋನು ಮುಚ್ಚಿದು ಲೋಕನು ತೆಲಿ ಪಬುವಾನ ಕಲೆ ಲೋಕನು ತೆಲಿ ಪಬುವಾನ ಕಲೆ ಲೋಕನು ತೆಲಿ ಪಬುವಾನ ಕಲೆ ಪೇಟೆಗಂಜಿ ಪೋದು ಬರ್ಪೆ ಎಂದು ಪೋಯಿನೆ ಬಣ್ಣಗ ನಿನ್ನ ಸಂಸಾರ ಮಾತ ಪಿರಲೆ ತಂದು ಬೈದಾನ ನಿನ್ನ ಅಮ್ಮೆರ ಮೋನೆದ ಲಕ್ಷಣೋಡು ಬದಲಾವಣೆ ಉಂಡು ನಿನ್ನ ಇಂದು ಮಗೇನ ಏರು ಮಾರೆ ಎಂದು ಇಂದು ಬೊಕ ಏರು ನಮ್ಮೆ ಹೊಗಳಿಕೆ ಬೇಗ ಇದ್ದೀನಿ ಆವತ್ತು ನಿಕ್ಲೆಗೆ ಮೂಲ ಆವ ಅಂದಂಜಿ ಪನ್ಲೆದು ತಿರ್ಗಾಸು ಗೊತ್ತದ ಮುತ್ತನ್ನೇ వంಡ ಯಾನೆ ಮಾತೆರ್ಲ ಪನ್ಪಣಗೆಂದ ಪುತ್ತೂರ್ದ ಮುತ್ತು ಈರೆಗೆ ಪುತ್ತೂರ್ದ ಮುತ್ತಾರು ಮಹಾಲಿಂಗೇಶ್ವರಿ ಮೂಳು ಪುತ್ತೂರ್ದ ಮುತ್ತು ಅತ್ತೆ ಅನ್ಪಣ್ಣಿ ತಿರ್ಗಾಸು ಗುತ್ತದ ಮುತ್ತನ್ನೇ ಬಂಡ ಯಾನೆ ಕಲೆ ಕಲಾವಿದರಿಗೆ ಭಾರಿ ಗೌರವ ಕೊರ್ಪಿನಂಚಿನ ಒಂಜಿ ಜಾಯಮಾನದ ಏರು ಪಂಡ ಯಾನೆ ಇಂಬೆ ಎನ್ನ ಬೇಲೆದೆ ನಿಕಲ್ ಇರುವೆರ್ ಅಪರಿಚಿತರು ಎನ್ನ ಇಲ್ಲಾಗ ಬೈದಾರೆ ಏರು ನನ್ನ ಆಯ್ ಆಟದಯನ ಆಯ್ ಆಟದಯನ ಯಾನು ತೋಟದಯ ಮಾರೆ ಆಟದಯನ ತೋಟದಯ ನಡಿ ದಾಯಿಲೆ ತಂದು ಬತ್ತಂದು ಗೊತ್ತಾಯ್ತು ಉಳ್ಳಾಯ ಕೇಣಲೆ ಮಲ್ಲ ಅಂಗಡ ಬೈದಾಯ ಮಲ್ಲ ಅಂಗಡ ಬೈದ ಮಲ್ಲ ಅಂಗಡ ಬೈದ ಮಲ್ಲ ಅಂಗಡ ಬೈದ ಬೈದ ಎಲ್ಲಂಜಿ ಉಪಕಾರ ಮಲ್ಪಿ ಎಲ್ಲಂಜಿ ಎಲ್ಲಂಜಿ ಉಪಕಾರ ಮಲ್ಪಿ ಎಲ್ಲಂಜಿ ಉಪಕಾರ ಮಲ್ಪಿ ಅಯ್ಯಾ ಹೆಚ್ಚಿನ ಚಾಲು ಸುಳ್ಳಾಡು ಎಲ್ಲಿನ ಸುಳ್ಳಾಡು ಎಲ್ಲಿನ ಬೊಲ್ಲ ಬತ್ತಿನ ಲೆಕ್ಕೋ ಬೊಲ್ಲ ಬತ್ತಿನ ಲೆಕ್ಕೋ ಬೊಳ್ಳ ಬತ್ತಿನ ಲೆಕ್ಕೋ ಬೊಳ್ಳ ಬತ್ತಿನ ಲೆಕ್ಕೋ ನೇಲ್ಯ ಕಲ್ಟಕ ಬೈದಣಯ್ಯ ನೇಲ್ಯ ಕಲ್ಟಕ ಬೈದಣಯ್ಯ ಸುಳ್ಳಾಡು ಎನ್ನಿನ ಬೊಲ್ಲ ಬತ್ತಿನ ಲೆಕ್ಕೋ ನೇಲ್ಯ ಕಲ್ಟಕ ಬೈದಣಯ್ಯ ಉಳ್ಳಾಯ ಕೇಣಿಲೆ ಮಲ್ಲ ಆಗಿಡು ಬೈದ ಎಲ್ಲೆಲ್ಲಿ ಉಪಕಾರ ಪಲ್ಪಿಗೆ ಆ ಆ ಆ ಸುಳ್ಳಾಡು ಎನ್ನಿನ ಬೊಲ್ಲ ಬತ್ತಿನ ಲೆಕ್ಕೋ ಆ ಸುಳ್ಳಾಡು ಎನ್ನಿನ ಪಲ್ಲಬತ್ತಿನಲಿಕೋ ನೇಲ್ಯೋಜಿ ಕಂಡಕ ಬತ್ತುಗೋ ಅಯ್ಯ ಅಯ್ಯ ಆ ಅವಾಯ್ ಬತ್ತೆನ್ನಂಡ ತಾವೊಂಜಿ ನದೇನೆ ನಲಿಪಂದ ಇಜ್ಜಿ ಇದೊಂದು ಎನ್ಮೂರು ಮಾಬಲೆ ವೈದಿನಿ ಅತ ಬತ್ತನೆ ಅಂಕುಲಿ ಯಾನ ದುಂಬುದ ಕಲಾವಿದರ್ನ ನೆನಪಾಡು ನೆನಪು ಮಾಡ್ತೀನಿ ಆಟದಾಗಲಂದ ಆಟ ಅವಡೆ ಆ ಜನ ಭಯಂಕರಲಾಗಿನದು ಏರೆ ಬೇರೆ ಆ ಜನ ಭಯಂಕರಲಾಗಿನು ಆಟದಾಕಲು ಮಕ್ಕಳು ಇತ್ತೆ ಬಾರಿ ಲಾಗಿವನೆ ಬಾರಿ ಲಾಗಿ ಲಾಗಿ ಲಾಗಿದಿತ್ತೆ ಒಯ್ಟುಳ್ಳೆ ಇತ್ತೆ ಎಡು ಬೇರೆ ರೊಟ್ಟುಗಳು ನಾನು ದುಂಬುಡ್ದಿ ಎಂಕ್ ಮೇರೇನು ತುಂಬೆದಂಚಿ ತೂಯಿಲೆ ಕಾಪುಂಡು ಎಂಕ್ ತುಂಬೆಡೆ ಬಣ್ಣಗ ಅಂಚಿರ್ದ ಆ ತಡಮೆದಲ್ಪ ಮಾತ ಅತ್ತ ಒತ್ತ ತಡಮ್ಮೆದಲ್ಪ ಅವತ್ತು ಬೆಳ್ಚ ಪೆತ್ತಿ ಬೆಚ್ಚ ಪೆತ್ತಿ ಗಾಡಿ ಬೋಣ ಗೊಂತ ಇರುತ್ತೆ ಇಂಚ ದೇದೋನಾ ಎಚ್ಚಿರ ದೇದೋನ ಅವತ್ತು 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 ಏನಂದು ಗೊತ್ತಾಯ್ತು ಎಂಕ್ ಭಾಗವತೇರಂದೆ ಬೇರೆ ಭಾಗವತೇರು ಪದೌಡು ಅಂತಾರೆ ಬಾರಿ ಬುರ್ಲು ಅಂತಾರೆ ಸಂಕಪ್ಪ ಭಾಗವತೇರ್ ಬಂಡೆ ಉದಾರಿಗೆ ಅಂದೆ ಬಂಡ ಹೆಚ್ಚಿ ಕಮ್ಮಿ ತುಳುನಾಡದ ಮಾತಾ ಭಾಗವತೇರ್ನಕಲ ಕಲಾವಿದರ್ನಕಲ ಪೊಲಬು ಎಂಕುಂಡು ಅಣ್ಣ ಬೇರೆ ಸ್ವರಕ್ಕೆ ಅಂದೆ ಬೇರೆ ಜೀವಪ್ಪ ತುಯಿನಿ ಮೂಡಿ ಬೇರೆ ಜೀವಪ್ಪ ತಿಕ್ಕೊಂಡು ಬಾರಿ ಕಮ್ಮಿ ಇದೆ ಈರಿ ಎನ್ನ ಪುಣತು ಓಡುಂತಾರ ಅಂಚತ್ ಎದುರು ಎದುರು ತೂತೀನಿ ಅಂದ್ ಅಂಚ ಧ್ವನಿ ಸುರಿಲಿ ಮಾತ ಇರ್ನ ಸ್ವರಕ್ಕೆ ಅಂದನೆ ಐಕ್ ಜೀವೋಡು ತುಯಿನ ಅಂದ್ ಬಣ್ಣ ಜೀವಪ್ಪ ತುಯಿನ ಸಾಹಿತ್ಯ ಸಾಹಿತ್ಯಬದ್ಧವಾದ ಈರೆಂಚೂರು ತಾಳಮದ್ದಲೆದ ಪುರ ಈರೆಗೆ ಅಭಿಮಾನ ಉಂಡ ಹೌದು ಆಟ ಉತ್ತರ ಬಾಗತ್ತಾರೆ ಈರ ಆಟದಾರ ಈರಿಗೆ ಸಾಹಿತ್ಯ ಗೊತ್ತುಂಡು ಆರು ತೋಟದಾರ ಆರಿಗೆ ಸಾಹಿತ್ಯ ಗೊತ್ತಿಜಿ ಆರೆ ಬಜ್ಜೈ ತಾರಾಯಿ ಅವರು ಗೊತ್ತುಂಡು ಅಂಚದ ಕಲಾವಿದರ್ನ ಮಿತ್ತು ತಾತ್ಸಾರ ಕಲಾವಿದರಿಗೆ ಈರಿ ಎದುಕೊನ್ನಾಗ ನಿಂಕ್ಲೆ ಗೊತ್ತಾಂಡು ಕಲಾವಿದರ್ನ ಬಗ್ಗೆ ಈರೆಗೆ ಏತ ಅಭಿಮಾನ ಉಂಡು ಯಾರು ತುಂಬು ಜೋಡಾಟ ಆಡುವ ಭಾಗ ಅಂತಾನೆ ಅಂದ ಅವೇ ಯಾನ್ ಬೈದೆ ಅವು ರಡ್ಡು ಕಲಾವಿದರು ಜೋಡು ಹುಡ್ದು ಬೈಲ್ತೀನಿ ಅವಳೆತ್ತ ಹಾ ಗಲಾಟೆ ಅದು ಗಲಾಟೆ ಜೋಡಾಟ ಆಡುವ ಬಾರಿ ಮಲ್ಲ ಜೋಡಾಟದ ಬಿಲಿಂದ ಬುದರ್ವಾಡೈನೆ ಒಂದು ಇತ್ತೆ ಎನ್ನೊಂಜಿ ಮೇಳ ಉಂಡು ಇತ್ತೆ ಇತ್ತೆ ಚಲಾವಣೆ ಉಂಡ ಚಲಾವಣೆ ಪಂಡ ಕೋಡೆ ಕಾರ್ಯಕ್ರಮ ಇಜ್ಜಾನ್ ಮುರಾಣಿ ಒಂಜಿ ಸೂತಿಗ ಆಯ್ತ ಮುರಾಣಿ ಅಂಕಲ್ನ ಊಟ ಆಮೆ ಆಮೆ ಬೊಕತ್ ಕಾರ್ಯಕ್ರಮ ಇತ್ತನಿಯೇ ಪಾಪಾಗ ಈ ಅವಕಾಶ ಕೊರಿಯರ್ನ ಎಲ್ಲೆ ಮೂಜು ಆರೋಗ ತುಂಬುತ್ತು ನಿಕಲು ಪತ್ರಿಕೆ ಪೂರ ಏಪಲ ಇಂದು ಅಲ್ಲಿ ನಾಳೆ ಇಲ್ಲಿಂದು ಪಾಡುವರು ಹೌದು ಆಯ್ತು ಗೊತ್ತುಂಡು ನಮ್ಮೋರ್ದು ಬುದಾರಿದ್ದಿ ಸಿದ್ದಾಪುರ ಕುಂದಾಪುರ ಅಂಚಿ ಗಟ್ಟನೆ ಹೌದಾ ಅಲ್ಪ ಗಟ್ಟುಡಿದಾಯ ಪಂಡ ಅಂಚಿ ಬರ್ಪು ಜರತೆ ನಿಕಲ ಅಂಚಂದು ಅಲ್ಪದೆಟ್ಟು ಮುಲ್ಪ ಅಂದು ಕೊರ್ಪ ಅಂಚಂದು ಕಲಾವಿದರು ಏಪಲ ಅಕ್ಕಲಿಗೆ ಕಾರ್ಯಕ್ರಮ ಉಣ್ಣೊಂದು ಬಲ್ಲಿ ದಾಯ ಬಂದ ಎಲ್ಲೇ ಕಲಾವಿದೆ ಇಲ್ಲಲುಳ್ಳೆಗೆ ಅಂದ ಪನ್ಪಣಂಚಿತ್ರ ಅಪಡಾಮುಸ್ ಬರಬಲ್ಲ ಅದೇ ಗೊತ್ತಿದೆ ನಿಕಲೆ ಕಲಾವಿದರು ವರಿ ಆಟದ್ದಿನ ಎಂಕ್ಲೆಗೆ ಆಟದ್ದಿನ ಬುಕೊಂಜಿ ಅಭಿಮಾನಿ ದಾಲ ಪನ್ಪುಜಿ ಅಭಿಮಾನಿ ಪನ್ಪುನು ಶೇ ಅಂದ ನಿಕ್ಲಿಕ್ ಆಟ ಪನ್ಪುನು ಕಲಾವಿದನ ಕುಡೋರಿ ಮಕರ್ ಮಲ್ಪುನು ಕುಡೊಂಜಿ ಕಲಾವಿದೇನಿ ಅಯ್ಯೋ ಅಕ್ಲಿಗೆ ನಂಕುಂಡುದಲ ನಂಕು ನೂತೇಳ್ಪ ಬರ್ತಿ ಅಕ್ಲಿಗೆ ಈ ಸರ್ತಿ ಅಜಿಪ್ಪಲ್ಲಂತಿ ಅಪ್ಪ ಬೇಜಾರ ಐಕಿಂಕ್ಲು ಬರಿದೋಡ್ ನುಂಡು ಅಲ್ಪ ಭಾರಿ ನಮ್ಮ ಕಲಾವಿದರ ಅಸ್ತಿತ್ವ ಒರಿಯೋಡಂದಾನ ಇಂಚಿತ್ತಿನ ಚಾಕಚಕ್ಯತೆಲ್ ಕೆಲವು ಅಂಚತ್ತು ನನಗೆ ಇಂಚಿನ ಬಂಗಾರಲಿ ಒಂದು ಕಲಾವಿದರು ಓಲ್ ತಿಕ್ಕು ಓಲ್ ತಿಕ್ಕು ಕಲೆ ಎನ್ನ ಪಲ್ಲೆ ಎನ್ನ ಪಲ್ಲೆ ಈ ಜನ ಉಂಟು ಭಯಂಕರ ಆರ್ನ ಬುಡೆದ್ದಿಗೆ ಇಂಬೆ ಬಂಡ ಬಾರಿಗೆ ಬಾರಿಲ್ಲ ಇಮ್ಮೆರುಂಟು ತ್ಯಾಪ್ ಹಿಡ್ಕ പിടിക്ക് പിടിക്കുന്നലാകിനോത്തി ಅವು ಭಾರಿ ಗುಸ್ಸಿ ಆಗ್ಬಿಟ್ಟು ಮುರಾಣಿಯವರ ಇಂಬೆನ್ ತೋಜ್ ಅನ್ನಕ್ಕೆ ಆರ್ನ ಬುಡೆಜಿ ಬುಡ್ದು ಅಂತೀರಿಗೆ ದಾದೆ ಅವು ಬಂದು ಎಂಕಲ್ ಒಂಜಿನ ಆಟಕ್ಕೆ ಹೋಯ್ನಿ ಎಂಕಲ ಬೆರ್ನಣಿ ಮೇಳದ ಆಟ ಯಾನು ಬುಡಿದ್ದಿ ಏನ ಯಾನ್ ಬಂಡೆ ಎಂಕ ನಿತ್ರೆ ದುಮ್ನಾಣಿಲ್ಲ ಎಂಕಲ ಊಟ ಜಾತ್ರೆ ಅಂದ ನಿನ್ನ ಬುಡಿದಿನ ಆಯ ಗೊತ್ತಿದ್ದೇನೆ ಜಾಸ್ತಿ ಹೆಂಗ್ ಗೊತ್ತಿಜವ ಅಲ್ಲೇ ಆತ್ ಪಂಡ ಮೂಲೆ ಹಾಕಲು ಉಪ್ಪಿನ ಹಾಕಲು ಅಂಚ ಆಲ್ಮಂಡಲ್ ಪೋಯಿ ನಮ್ಮ ಪೋಯಿ ಇಂದ ಆರುಳ್ಳೇರು ಲಾಗಿನರುಳ್ಳೇರು ಅಂಚೆ ಎಂಕುಲು ಆಟೋ ಬಾಯ ಆಟೋ ಬಾಯ್ ನಿಂಗೆ ಆಚಾರ ಅಂಬೇರಾನೆ ಆಟೋ ಇಜ್ಜೇರು ಕೈಗೊರ್ಪೇನ ಬರ್ಪೇ ಜನ ಸಿದ್ದಮ್ಮೇರ್ನ ಫಲಯಬೂರ್ನ ಫಲಯಬೂರ್ ರತ್ತಿಯೇ ಸಿದ್ದಮ್ಮೇರನ ಆಯನ ಅಮ್ಮೆ ಬೂರಿ ಇರಂದೆ ಬಂದದಾನೆ ಸಿದ್ದಮ್ಮೇರ್ನ ಮಗಲ್ನ ಮದಿಮೆ ಮದಿಮೆಗ್ರೆ ಆ ಇದ್ದಾನ ಆ ನಿಂಬೇರ್ನ ಬುಡೆಜ್ಜಿ ಆಯ್ತ ಜೋರು ದನಿಕ್ಲೆ ಯಾನ್ ಬುಕ್ಕ ಯಾವ ಎಂಕು ಮಂಡಿ വെച്ചാത് ಎಂಕ್ಲ ಅರ್ಧೋಡ್ ಆಟೋಗೆ ಬತ್ತಿನ ಬೇರೆ ಕಾರ್ ಬತ್ತದ ಇಂಚ ಗುಯಲ್ಗ ಮುರ್ಕಾಬೆ ದಕ್ಕವೆತ್ತೆ ಆಟೋಲೆ ತೋಜಾರ್ನ ದಕ್ಕವೆ ಬುಕ್ಕ ಯಾನ್ ಬತ್ತದ ನಮ್ಮ ಬೆಂದ್ರೋಟಿ ಅಡ್ಜಿ ಈ ಪೆಡೆ ಒಂಜಿ ಮಾಡಲ್ ಬಾಟ್ನ ಅಲ್ಪ ಅವಳು ಜೆತ್ತಿ ನಾನು ಬುಡೆದಿನ ಇಲ್ಲ ಅಲ್ಲಿ ಬಿಡ್ತು ಅತ್ತದ ಅವು ಈ ಜೈದಿನ ಬಕ್ಕ ಯಾನು ನಾಯಿ ಜೈದಿನಿ ಜೆತ್ತಿ ಒಂದು ದಾಲ ಹಿಡಿದು ಇಂಜ ನಿಷ್ಠೆ ಒಂಜಿ ನಿಷ್ಠೆ ಒಂಜಿ ಆಯ ಒಂಜಿ ಆಯ ಅಂಜ ನಿಷ್ಠೆ ಇತ್ತನೇಟು ಈತ ಸಮಯ ನೊಟ್ಟು ಗುಳ್ಳ ಅಂಚ ಇತ್ತ ನಿಕ್ಲು ಎಂಕ್ಲೆಗ್ ಕಾರ್ಯಕ್ರಮ ಇಜ್ಜಿ ಕಾರ್ಯಕ್ರಮ ಇಜ್ಜಿ ಅಂದ ಎಂಕ್ಲು ಇಂಚ ತಿರ್ಗೊಂದು ಬಂದಾಗ ಬೇರೆ ದಿಕ್ಕೇನು ಬೇರೆ ಬಂದೇರು ಎಂಕ್ಲನ ದನಿಕ್ಲು ಬಾರಿ ಮಲ್ಲ ಮನಸ್ಸುದಾರು ಆರು ಮನಸ್ಸು ಮಲ್ತಂಡ ದಾದ ಅಂದು ಗೊತ್ತಿಜ್ಜಿ ಆರೆಗ್ ಹೊರರ ಕೊರ್ಕಂದು ತೋಜಿಂಡ ದಾಲಜ್ಜಿ ಪೂರ ಕೆಕ್ಕಿಲ್ದಿತ್ತನೆಲ್ಲ ಪೂರ ದೆತ್ತು ಕೊರ್ಪುನ್ನೆ ಅಂಡಿ ಅಂದ ಇತ್ತ ಅಕೇರಿಗೆ ಒರಿದು ನಿಂದು ಮಾತ್ರ ಕಲಾವಿದರು ಬಂಡ ಮೋಕೆ ಉಂಡಿ ಹಂಗೆ ಪೋಲ ತುಳುನಾಡ್ದ ಕಲಾವಿದರು ಇರಿಕ್ಲ ಪುದರ್ ಗಣತನಿ ತುಳುನಾಡ್ದ ಕಲೆ ಕಲಾವಿದರು ಈತ ಮಲ್ಲೆ ಓಡುಂದಾಂಡ ಕಾರಣ ಎಂಚಿನ ಎನ್ನಂಚಿನ ಮಹಾಪೋಷಕರು ಖಂಡಿತ ಕಲಾಪೋಷಕರು ಖಂಡಿತ ಇಂಚಿತ್ತಿನ ಕಲಾಪೋಷಕರು ಒರಿಂದನೇ ತುಳುನಾಡ್ದ ಕಲಾವಿದರು ಒರಿಪೇರು ಭಾರಿ ಬೇಜಾರು ಬೇರೆ ಬೇಜಾರು ಆದ ಗೊತ್ತುಂಡಿ ಇಂಚಿನ ಕಲಾ ಪೋಷಕರನ್ನು ಬದುಕೇರು ಬುಡುಪುಜೇರು ಅಲ್ಲ ಕೆಲವು ಕಲಾವಿದರು ಕೆಲವು ಕಲಾವಿದರು ಬೇರೆಂದು ಗೊತ್ತಾಂಡ ಗೊತ್ತಾಂಡ ಆರೋಡು ಮೂಜಿ ಸರ್ತಿ ಒಪ್ಪಿರು ಎಂಕಲ್ ಎಡ್ಡೆ ಅಂತ ನಕ್ಲು ಎಂಕಲ್ ಇತ್ತ ಇನ್ನು ಸುರು ಬರ್ತೇನೆ ನಾನು ಎಲ್ಲರದಕ್ಕೂ ಇನ್ನು ಸುರು ಬರ್ತೇನೆ ಎಲ್ಲರದಕ್ಕೂ ಇರ್ ಲೆಪ್ಪಾರು ಬಂಡ ಎಂಕಲ್ನ ಕಾರ್ಯಕ್ರಮದ ತೂದು ಲೆಪ್ಪಾರು ತೂದು ಲೆಪ್ಪು ಅವು ಅಭಿಮಾನೋಡು ಲೆಪ್ಪುನು ಬೇತೆ ಅಕಲಾದ ಬತ್ತದ ಕೇನು ನೋವು ಬೇತೆ ತಪ್ಪತಿ ಅತ್ತ ಯಾನ ಐಕ್ ಬನ್ಪುನು ಕಲಾವಿದರ ನಕಲು ಕಲಾ ಪೋಷಕರನ್ನು ಒರ್ತೋನು ಎಂಕ್ಲೆಗೆ ಕಾರ್ಯಕ್ರಮ ಇಜ್ಜಿವನ್ನೇ ಕಾರ್ ಬಂಡೇರಿ ಎಂಕಲ್ನ ದನಿಕಲು ಮಲ್ಲ ಮನಸ್ಸು ಮಲ್ತೇರ್ನಂಡ ನಿಕಲ್ನ ಕಾರ್ಯಕ್ರಮ ಆರೇ ಮಲ್ಪ ಬೇರು ಮಲ್ಪಾವೆ ಮಲ್ಪ ಬೇರುದಾದ ನಿಕಲ ಮಿತ್ತಿ ಕಲಾವಿದರ ಮಿತ್ತಿ ಎಂಕ ಮೋಕೆ ಉಂಡುಂದಾಂಡ ಕಲೆನ ನಿಕಲ್ ಉರಿಪಾವರಂದಾಂಡ ನಿಕಲ್ ನತ್ತ ನನ್ನೊಂಜಿ ಮೇಲ ಬತ್ತಲ್ಲ ಏಕಕಾಲೋಡು ಜೋಡಾಟ ಗೊಬ್ಬವನ ತಾಕತ್ತಿಗೆ ಕರ್ನೋಡ್ಸ ಮೂಜಿ ಆಟ ಮಲ್ಪ ಮೂಜಿ ಆಟ ಮಲ್ಪ ನಮ್ಮ ಓಲ್ ಮಲ್ಪುಗ ಎಂಕ್ಲು ಸತ್ಯ ಉಂಡತೆ ಬೇರೆ ಬಾಂಗೋತಾರೆ ಬಾಂಗ ಬತ್ತನ ಪಲ್ಲಿಡು ಬಾಂಗೋತಾರೆ ಎಂಕ್ಲು ಸತ್ಯ ನಮ್ಮ ಸಂಗಡ ಬಂದದ ಹಾಕಾಗ ಎಂಕುಂಡು ಎಂಕು ರವಿಜ್ಜಿ ಆಣ್ಲ ಎಂಕಿ ನಿಮ್ ರಾಮಾಯಣ ಮಹಾಭಾರತ ಇಂದು ಎಂಚ ಗೊತ್ತಾಯ್ನಿ ಎಂಕ್ಲವ್ರು ಆಟ ತೂತೆತ್ತ ಈ ಜನ ದನಿಕ್ಲು ಒಂಜಿ ಏಪಾಲೊಂಜಿ ಆಟೋ ತಗೊಂಡ ಎಂಕ್ಲಿಗೆ ಗೊತ್ತಾಪಣಿ ಎಂಕ ಐದು ದನಿಕ್ಲು ಈರೇಗ ದನಿಕ್ಲೆಲ್ಲ ತೋಡೊಂದಿಜ್ಜಿ ಈರ್ನ ಬಿಡಜ್ಜಿಗಳ ಬುಡೆದ್ದಿಗ್ಲಂಬಿಯಾಗ್ಲ ಅತ್ತಿ ಈರ್ನ ಬುಡೆದ್ದಿಗಂಬಿಯಂದಂಡ ಬಾರಿ ಅಭಿಮಾನ ಅಭಿಮಾನ ಎಂಕ್ಲಿಗೆ ಎಂಕ್ಲಿಗೆ ಇಡೀ ಇಲ್ಲ ತಕ್ಲಿಗೆ ಆಟ ತಕ್ಲು ಮಂಡೆ ಭಾರಿ ಅಂಚ ಎಂಕ್ಲಿಗೆ ಒಂಜಿ ಕಾರ್ಯಕ್ರಮ ನಮ್ಮ ಓಲ್ ಮಲ್ಪುಗ ಓಲಾವಿಯ ನಮ್ಮ ನಮ್ಮ ಇತ ಕುಟುಂಬ ಎಂಕ್ಲಿಗೆ ಆಟ ಕೊರ್ಲಿ ಎಂಕ್ಲೆ ವೀಳ್ಯ ಕೊರ್ಚಿಲ್ಲ ಆಟ ಕೊರ್ಲಿ ವೀಳ್ಯ ಕೊರಂದ ಆಟ ಹೊಡೆಯಕ್ಕೆ ಮಲ್ಪುನ ಎಂಕು ಒರಿಯಗಂಡ ಬೊಡ್ಚಿ ಎನ್ನ ಎನ್ನ ಬುಡುವೆ ನಮ್ಮ ಎನ್ನ ಬುಡುವೆ ಬಾಕಿ ದಕ್ಲಿಗೆ ಏತ ನಿಕಲ ಏತ ಅತ್ತೆ ನಿಕಲ ಏನು ಒಟ್ಟು ಇತ್ತೆ ನಿಕಲ ಎಣ್ಣೆ ಅದೇ ತೋನವಾರ ಇತ್ತೇನೆ ಎಣ್ಣೆ ಎಣ್ಣೆ ಅತ್ತೆ ಎಂಕ್ಲ ಆಟ ದಕ್ಲಿ ಅವೆ ಅತ್ತಿ ಎಣ್ಣೆ ಬೂಲಿ ಯಾವುದು ಬೂಲಿ ಅಂದ್ ಸುರು ಕೊಂಜಿ ಕೊರಿಯರ್ ಉಂಡತ್ತೆ ಅವು ಎಣ್ಣೆ ಬೂಲಿ ಫಡಿ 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 ಕೊರ್ಪಿನ ಆಟದ ಆಟದ ಬೂಲಿ ಆಟೋಗ ಆಟೋಗ ಎಣ್ಣೆ ಬೂಲಿ ಎಣ್ಣೆ ಅಂದು ನೇಮೋಗತ್ತ ಎಣ್ಣೆ ಬೂಲಿ ಅವು ನೇಮು ನೇಮು ನಮ್ಮ ಆಟ ಆಟ ಓಲ್ ಮಲ್ಪುನಿ ಓಲಿ ನಮ್ಮ ತಿಮಾರ್ಡ್ ಮಲ್ಪುಗ ನಮ್ಮ ತಿಮಾರ್ ಎನ್ನ ಪುಳ್ಳಿನ ಪುಟ್ಟನ ದಿನ ಎಲ್ಲ ಐತೆ ಮಲ್ತಡಿತ ತಿರ್ಗಾಸು ಗೊತ್ತದ ತಿರ್ಗಾಸು ಗೊತ್ತದ ತಿರ್ಗಾಸು ನಮ್ಮ ಹೆಚ್ಚಾದ ಪೂರ ತಿಮಾರ್ಡೆ ಮಲ್ಪುನಿ ನಮ್ಮ ಅರ್ಧ ರಂಗಸ್ಥಳ ವರ್ಧ ನಲಿಪುಲ್ಲ ಇಂಕ ಮರ್ಲಾರಿಕ್ ತಿರ್ಗಾಸು ಗೊತ್ತೋಡು ಪೂರ ತಿರ್ಗುದೇನ ಅಂಚತ್ತೆ ಆ ನಿಮ್ ಬೆರ್ನ ಬೆರ್ನ ಅಮ್ಮೇರ್ ತೀರ್ಬೋನಕಲ ಎಂಕಲ ಪೂರ ಅವಲಿ ಮಲ್ತನೆ ಅಂದೆ ತಿಮಾರ್ ಒವ್ವು ಅವು ಅವು ಬೂದಿ ಮುಚ್ಚಿನ ಮಾತತ್ತ ಮಾಯ ಮುಳು ರಂಗಸ್ಥಳ ಪಾಡ್ನಿ ಅವಳು ಪಾಡ್ರೆ ಅಚ್ಚತ್ತೆ ನಮ್ಮ ದಾಯ ತಿಮಾರಡ್ ಮಲ್ಪುಂಡ ನೈತೆ ಈರ್ನ ಇಲ್ಲದ ಕಾರ್ಯಕ್ರಮ ಅಂಡ ಊಟಗಳು ಪೂರ ಅರ್ಪಿಜ ಪೂರ ಬರೋಡತ್ತ ಮಾತ ಬರ್ಪು ನಾನು ಈರ್ನ ಸಂಬಂಧಗಳು ಪೂರ ಅರ್ಪಿಜ ಪೂರ ಅಪಕ ನಂಗೆ ಜಾಗ ಬುಡ್ಚ ಜಾಗ ಬುಡು ಎಲ್ಲೆ ಮಲ್ಪು ಎಲ್ಲೆ ಎಲ್ಲೆ ಮಲ್ಪುಗಂದೆ ಎಂಕಲ್ನ ವೀಲ್ಯ ಬಾರಿ ಕಮ್ಮಿ ಏತ್ ಕಮ್ಮಿ ಬಂಡ ಎಂಕಲ್ನ ಕಮ್ಮಿ ಬಂಡ ಎಂಕಲ್ನೆಟ್ ಒಂಜಿ 45 ಜನ ಉಲ್ಲ 45 ಕಲಾವಿದ ಪೂರ ಸೇರ್ದು 45 45 ಜನ ಕಲಾವಿದರು ಪೂರ ಬೇಲೆದಕ್ಲು ಪೂರ ಸೇರ್ದ 53 ಜನ ಲೆಕ್ಕೋಗು ಲೆಕ್ಕೋಗು ಇಪ್ಪುನಿರುವತ್ತೇಳು ಜನ 53 ಜನ ಬತ್ತೇರ್ನ ಮಾರ ತಿರ್ಗಾಸ್ ಗೊತ್ತೋಡ ಕಾರ್ಯಕ್ರಮ ಎಲ್ಲಕ್ಕೆ ಪೂರ್ವ ಜನ ಲೆಪ್ಪಡಾರಂಡು ಎಲ್ಲ ಪೂರ ಬರ್ಪ ರಜತ ಮತ್ತ ಬೇರೆಗೆ ಎಲ್ಲ ಬರ್ಪೇರಿಯ ಮೂಜಿ ಗಾಡಿ ಮೂಜಿ ಗಾಡಿ ಎಂಕ್ ಒಂಜೋಯ್ ಪೂಜೆ ಇಟ್ಟು ಎಲ್ಲ ಬರ್ಪುಣಿಯ ತಿರ್ಗಾಸ್ ಗೊತ್ತು ಒಯ್ಪಗ ನಂಗೆ ಜನ ಉಂಡು ಒಯ್ಪಗ ಎಲ್ಲ ಬರ್ಪುಣು ನಿಕಲ್ನ ಒಂಜಿ ಕಲಾವಿದರು ಏರು ಮಾತ ಉಳ್ಳೇರಂದು ಒಂಜಿ ಪಟ್ಟಿ ಕೊರಡು ಇಂದೇ ವರಿಂಬಿ ಪುಷ್ಪರಾಜ್ ಗರ್ಗಲ್ ಗರ್ಗಸ್ ಗರ್ಗಸತ್ತಿ ಗರ್ಗಲ್ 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 ಪುಷ್ಪರಾಜ್ ಅವ ಅಂಚಿ ಆಪುನತ ಕುರಲ್ದ ಕುರಲ್ದ ಬಾರಿ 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 ಸದೈ ಅಂದ ಈ ಜನ ಈ ಜನ ಇಂದು ದೈವಪುರ ಬಾರಿ ಬಡ್ಲು ದೈವ ಎಂಚಿನ ಆ ಗುಳಿಗೆ ನಿಗ್ಲೇಡ ಗುಳಿಗೆ ಪುಡೇರ್ನ ಆಟ ಮುಗಿದು ಪತ್ತನಾಚೆ ಹಿಡಿದ ಬೊಕ್ಕ ಈ ಗುಳಿಗೆ ಕಟ್ಟುನ ಅತ್ತಿ ಗುಳಿಗೆ ಆಟೋಡು ಗುಳಿಗೆ ಆಟೋಡು ಗುಳಿಗೆ ಇತ್ತ ಗುಳಿಗನ ಕತ್ತ ಬಂಡ ನಮ್ಮ ತುಳುನಾಡದ ದೈವ ದೇವರು ಎಂಚಿನ ಕಲೆಕಾರ್ನಿಕ ಎಂಚಿನ ಅಂದ್ ಖಾಲಿ ಸಾನೋಡೆ ತೋಜಾದ ತುಳುವರೆಗೆ ತೆರಿಪಾದಿನಿ ಅತ್ತು ಯಕ್ಷಗಾನೋಡು ನಾಟಕೋಡು ಮಾತನ್ನೇನು ತೋಜಾದು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟೋಡು ನಮ್ಮ ಒಂಜಿ ಶಕ್ತಿಲು ತುಳುವೆರ್ನ ದಾದೊನ್ನೊಂದು ತೋಜಾವಡ್ದಾನ ಇಂಚಿನ ಮಾಧ್ಯಮಲಿರದ ಕಾರಣ ಈರಿ ಎಂಚಿನ ಅನ್ಪಾರು ಸೂ ತಿನ್ಪೆ ಸೂ ತಿನ್ಪೆ ಏಪಲ ಸೂ ತಿನ್ಪೆ ಗುಳಿಗೆ ಕಾರ್ಗ ವಾಡ್ನೇನಾ ಸೂ ಸೂ ಬಾಯ್ಡು ಸೂಯೆ ಸೂ ತಿನ್ಪೆ ಇಂಚ ಇಂಚ ಎಣ್ಣೆ ಬಾಯಿಗೆ ವಾಡ್ನು ಇಂಚ ದೊಂದಿ ಒಂದು ಫೋನ್ ಅವ್ರುಂಡು ಅವು ಸೂ ಬಿಪ್ಪುನು ತಿನ್ಪುಡು ಇಂಬೆ ಸೂನು ತಿನ್ಪುನು ಇಂಚ ಇಂಚ ದೊಂದಿನ ಮಾತಿದ್ದ ಪುಗೆ ಬೋಪುಳ ಪುಗೆ ಮುಂಕುಡಿಗೆ ಬಿಟ್ಟೆ ಕೆಬಿಟ್ಟೆ ಬೊಕ ಪೂರ ಇತ್ತನ ಇಟ್ಟೆ ಪೂರ ಪೋಪುಂಡು ಕಿಸೆಟ್ಟೆ ಉಪ್ಪು ಉಂಡತ್ತಾವು ಬೋಡನಗ ಒಯ್ತೋನ್ಯಾರೆ ಎಣ್ಣ ಒಯ್ಪುನ ವತ್ತಿ ಪುಗೆ ಅವ್ರ ಸೂ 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 ಇಂಚ ದೊಂಡೆ ಪಾಡ್ನು ಅಪ್ಪಗ ಪೂರ ಪುಗೆ ಹೋಪುಂಡು ಇಂಚ ಇಂದು ಸೂಟ್ ಉಂಟು ರೆಡ್ ರೆಡ್ ಕೈತು ನಾಲ್ ಸೂಟೆ ಬರ್ತಿ ಇಂಚ ಹಾಕೊಂದು ಬಲಿಪ್ಪುಡೆ ಅಂದ ಭಯಂಕರ ಅವು ಬಾರಿ ಮೊರನೆಂಜಿ ಕಿಟ್ನೋ ಪೆರ ಇದ್ದೀರಿ ಪುಂಜವನ ಹೊಸ ಸೀರೆ ಹೊಟ್ಟೆ ಮತ್ತೆ ಕೆಂಡೇರಿ ಚೌಕಿಡು ಬರ್ತದೆ ಹೊಸ ಸೀರೆ ಹೊಟ್ಟೆ ಅಲ್ತಾನೆ ಯಾನ್ ಕೆಂಡೆ ಹೊಸ ಸೀರೆ ಸುತ್ತ ಆಟೋ ಬೈದಿಂದೆ ಅದು ಬರ್ತು ಒಂದ್ ಜನ ಪಾತಿದಾತನು ಹೊಟ್ಟೆ ಅಂತ ಕೂಡ ಪೆದಂ ಪಾತಿರೋ ಬುಕ್ಕ ದನಿಕುಲ ಬುಡ್ಪಾಯಿ ಅವು ಕೆಲವೊಂದು ಅಂಚಿನ ಅನಪೇಕ್ಷಿತ ಘಟನೆ ಕಲಾಭಿಮಾನಿಲ್ಲ ಸಹಕಾರ ಎಂಕಲೆಲ್ಲ ಬಚ್ಚಿದ ಪೋತಿ ಬತ್ತದ ಒರೋನಿ ಪೆದಂ ಬತ್ತಿನ ಮಂಡೆ ಚ ನಮ್ಮೂರು ಅಂಚಿಪುರ ಆಪುಜಿಂದೆ ನಮ್ಮೂರು ಕಲಾವಿದರಿಗೆ ಅಂಚಿಪುರ ತೊಂದರೆ ಮಲ್ಪಿಗೆ ದಯವಿಟ್ಟು ದನಿಕ್ಲಿಪ್ಪನಿಗೆ ಏರ್ಲ ಪಾತೆ ಆಟ ಮಾಡ್ತಾರೆ ಅಂಜನ ಎಲ್ಲಂಜಿ ಐರ್ದ ಎಲ್ಲಂಜಿಂದ ಪೂರ ದಾಲ ಹತ್ಬಿಡ್ಚಿ ಎಲ್ಲೇನೆ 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 ನಮ್ಮ ಮೂಜಿ ಗಾಡಿ ಉಂಟು ಮೂಜಿ ಗಾಡಿ 53 ಜನ ಅಲ್ಲ ಒಟ್ಟಿಗೆ ಬಂದ ಎಂಕ್ ಬೊಡ್ಚಿ ಎಂಕ್ ದಾಲ ಬೊಡ್ಚಿ ಎಂಕ್ ಇಜ್ಜಿನ ತೊಂದರೆ ಕಾರ್ಯಕ್ರಮ ಎಂಕ್ ಕಾರ್ಯಕ್ರಮ ಪೊರ್ಲ ಅಂತ ಪಂಡ ಮೇಲೆದ ಯಜಮಾನ್ರಲಾರೆ ಭಾಗವತರ್ಲಾಲೆ ಬಾರೆ ಪಂಡಾಗ ಒಂಜಿ ಜವಾಬ್ದಾರಿ ಕಲಾವಿದರು ಬಡಪತ್ತರು ಕುಳ್ಳೇರೆ ಬಳ್ಳಿ ಸರಿ ಎಡ್ಡೆ ಕಲಾವಿದರ್ನಕ್ಲು ಪಂಡ ಮೂಜೆರೆ ಹಿಡ್ದು ಕಮ್ಮಿ ದಕ್ಕಲು ಎಂಕ್ಲ ನೆಟ್ ಏರ್ಲಜ್ಜೆ ಮೂಜೆರೆ ಹಿಡ್ದು ಒಂಜಿ ಕಮ್ಮಿ ಅನ್ಲ ಬರ್ಪುಣ್ಣೆ ಜಮನ ದಾನಿಡ್ದು ಅಲೆ ಬಲಿ ಅಂಚ ಎಂಕ್ ಬೋಡು ಎಂಕ್ ಮುರಂದಲ ಕೊರ್ತಿದ್ದೆ ಅವು ಎಲ್ಲ ಪೂರ ಬಾಕಿ ಅನ್ಬೇಕು ತಿಕ್ಕುಜಿ ಕಡೇಕ ಪೂರ ಅವ್ನು ಸೇವೆದ ನೀರು ಅರ್ಧ ಅರ್ಧ ಆಟ ಶುರು ಅನಗ ಈರ್ ಬೋಪರ್ ಬೊಕ್ಕ ಅರ್ಪಿಜಾರಿ ಯಾನು ಉಳ್ಳತ್ತ ಮರ ಜೀವಡ್ ಸೈಪೇನೆ ಯಾನು ಮರ್ಯಾಲಾಡ್ ಬರ್ಪೆ ಅಂಜ ಒಂದು ಅಂಜ ಈತ ಕಲಾವಿದರು ಉಳ್ಳೇರಿ ಒಂಜರೆ ಆಪು ಒಂಜರೆ ಒಂಜರೆ ಮುಗಿನ ಒಂಜರೆ ಶುರು ಅಂಡ ಒಂಜರೆ ಆಪು ಮುಗಿನ ಒಂಜರೆ ಲಕ್ಷ ಲಕ್ಷಣ ಮುರನೆ 13 ಸಾವಿರ ಮಲ್ತದಂಜ ಆಟ ಅವು 53 ಆನಿ 7 ಜನ ಇತ್ತನಿ 7 ಜನ ಇತ್ತನ್ನ 13 ಎಟ್ಟು ಮಲ್ಪೊಲಿ ಏನಿಲ್ಲ ಬೊಡ್ಚಿ ಬೊಡ್ಚಿ ನಂಗೆ ಅಂಚಿನ ಮಾತ ಅಂದು ಯಾರವಲ್ಲಿ ಏತ ನಿಕಲೆ ನಿಕ್ಕಲ್ನ ಮೇಲೋಡು 53 ಜನ ಇತ್ತೆರ್ದಂಡ 53 ಜನಲ ಎಲ್ಲೆ ಬತ್ತದ ಎಲ್ಲ ಮಾತಾಡಲ ಬರ್ಪೆ ಒಂಜರೆತ್ತು ನಿಕ್ಕಲ್ನ ಪ್ರಸಂಗ ಎಡ್ಡೆ ಆಂಡ ರಡ್ಡರೆಲ್ಲ ಕುರುವೆ ಮುತ್ತನ್ನೆ ನಿಕ್ಲೆ ಮಾತ ಕೈಟ್ ಕೊರ್ಪವೆ ದನಿಕಲ್ದ ಬಟ್ಟದ ಕೈಟ್ ಕೊರ್ಪವೆ ಅವು ನಿಕ್ಲೆ ಎಂಚಿನ ಹೆಚ್ಚ ಮಾತ ಮಾತ ನೂದು ನೂದು ಮಾತ ಕೊರ್ಪು ಜರ ಅತ ಐನೂದು ಮಾತ ಕೊರ್ಪು ಒಂದು ಸಾವಿರ 2 ಸಾವಿರ ಅಂತ ಇತ್ತ ಇರುವಾಲೆ ಕೊಡುಲ್ಲ ನೂದು ಅಚ್ಚ ಯಾನಾನಿ ಒಂಜಿ ಯಾನೇ ಮುರಣಿ ಕೋಡತ್ ಮುರಣಿ ಅತ್ತ ಐನ ಐನು ಕೊರ್ನ ಮಾತಾರೆಗಳು ಕೊರ್ಪುನೆ ಉಲ್ಲೆಂದು ಏರದನ್ಯ ಅತ್ತ ಮಾಮೂಲಿ ಇತ್ತೆ ಉಂಡ ಮುಕ್ಕುಲ ಇಜ್ಜಿದನಿಕ್ಲೆ ಇಪ್ಪಣ್ಣ ಅಂಕದಾನೆ ಕಲಾವಿದರ ಗತ್ತ ನಮಗ ಕಲಾವಿದರ ಗತ್ತ ನಮಕ್ ದೇವರು ಓಲ ಓಲ ಬರ್ಪೆ ಪ್ರಸಂಗ ಪ್ರಸಂಗ ಓವಿ ರಾಯಬಂಡ ನಮ್ಮ ಮಂಗಳ ಪೊರ್ಲಾವು ಮಂಗಳ ಮಂಗಳ ಆಲು ಪೊರ್ಲುಲ್ಲಾಲು ಏರ್ ಮಂಗಳ ಮಂಗಳ ಓ ಲಿಂಗಪಣ್ಣನ ಮಂಗಳ ಮಂಗಳ ತಿಂದೆ ಇಂದಿಯೇ ಇಂದು ಮುಕುಲ ಆಟದ ಮಂಗಳ ಅನ್ಬಿ ಹಾ ಹಾ ಆಟೋಡ ಕೇರಿದ ಮಂಗಳ ಮಂಗಳ ಪೊರ್ಲಾವುಡು ಮಂಗಳ ಪೊರ್ಲಾವುಡು ದಯಬಂಡ ನಮ್ಮ ಸಾವುಡು ಅಂತಾರ ಅಲ್ಲಿ ಕಥೆನಿ ಅಪಗ ಉಲೈಲೆ ಪುಣನಿ ಅಂತಗನ ಸಾವುಡುಂತೇರಲ್ಲಿಗೆತ್ತ ಪದ್ನಾಜಿಟ್ ಅಂಚ ಅತ್ತೆ ದನಿಕಲೆ ಇಂದೇ ಒಂಜಿ ಮರಣ ಆಪುನಡೆಗೆ ಕತೆ ಉಂತಾವ್ರ ವಲ್ಲಿ ವಲ್ಲಿಗೆ ದಾಯಬಂಡ ಬಾಲ್ಯದ ಪುಟ್ಟಿನ ದಿನತ್ತ ಆಟ ಅಂದ್ ಬಂಡರ ಆಲೆ ಕೊಡು ನಮ್ಮ ಸುರುಕು ಒಂಜಿ ಅಭಿಮನ್ಯು ಕಾಲಗ ದೀಕ ಒಂಚೂರು ಪ್ರಚಾರಡುಲ್ಲಿ ಮೇನ ಅಭಿಮನ್ಯು ಬಾರಿ ಪುದಾರ್ದ ಅಭಿಮನ್ಯು ಕೇಂದೆ ತುಂಬು ಪುಂಡೇಸ ಮಲ್ಪೆದಾಗೆ ಪುಂಡೇಸ ಇತ್ತೆಲ್ಲ ಪುಂಡೇಸ ಅಂದ ಏರ್ಲ ಇಜ್ಜಿನ್ನ ಮಾತ್ರ ಆಶಲ ನಿಗ್ಲೆಟ್ ಲಾಗಿನಿಗೆ ಪುಂಡಿಯೇಸ ಅನ್ಪಿನ ಪುಂಡಿಯಚ್ಚೆ ಲಾಗಿನಾಗ ಪುಂಡಿ ಅಜ್ಜಿ ನಾವು ಪುಂಡೇಶ ಭಾಗವತರೆ ನಮ್ಮ ಇಲ್ಲದ ಎದುರ್ದ ಮೇಯ್ತು ಆಟ ಆಪುಡುಂದಾಂಡ ಸೇರ್ನ ಸಭೆ ತುಪ್ಪುಂದು ಇರ್ ಎಲ್ಲೆ ತೂವೊಲಿ ಆಂಡ ಆ ಜನಕ್ಲಿಗೆ ಬತ್ತಿನಕ್ಲಿಗೆ ನಿರಾಶೆ ಎಂದ ಎರವಲ್ಲಿ ಬೇತೆ ಬೇತೆ ಮೇಲದ ಅವಿಯತ ಆಟೋಲನ್ನು ತೂತಿನೇನು ಅಂಚಂದ ನಿಕ್ಕಲ್ನ ಆಟೋನು ಖಾಲಿ ಶ್ರವಣ ಶಕ್ತಿ ಎಂದಿನ ಎತ್ತಂದ ದೃಶ್ಯ ರೂಪಕವಾದ ತೂತುಜಿ ಈ ಎಂಚಿನ ಪರ್ ಯಾನ್ ಜೋಟಾಟ ಮಿತ್ತುವಾಟ್ನೆ ಎಂಕೊಂಜಿ ಒಂದು ಮಲ್ಲ ವಿಷಯ ಎಂಕ್ ಎಲ್ಲೆ ನಿಕ್ಕಲು ಪ್ರದರ್ಶನ ಮಲ್ಪಿ ನಾವು ಆಟ ಅಪಗ ಒಂಜಿ ಅಭಿಮನ್ಯು ಕಾಲಗ ಬೊಕ್ಕೊಂಜಿ ಓ ಪ್ರಸಂಗ ಬೊಕ್ಕೊಂಜಿ ಕನಕಾಂಗಿ ಕಲ್ಯಾಣ ದೀಕ ಕಲ್ಯಾಣಗ ಮಂಗಳ ಮದಿಮೆಗೆ ಮಂಗಳ ಅಭಿಮನ್ಯು ಕಾಲಗಾದ ಕನಕಾಂಗಿ ಕಲ್ಯಾಣ ಅಭಿಮನ್ಯು ಕಾಲಗಾದ ಕನಕಾಂಗಿ ಆಪುಜತ ಸೈಪಜಿ ಆ ಸೈಪುಣ ಅವು ಸತ್ಯ ಸರಿ ಆಪುಜಿ ಬೊರ್ಚಿ ಓವಲ್ಲ ಒಂಜಿ ಕಲ್ಯಾಣ ಮಲ್ಪುಗಂಚಿ ಕಡೆ ಕಥ ಶ್ರೀನಿವಾಸ ಮದಿಮೆ ಮಲ್ಪುಗ ನಿನ್ನನೆ ಸುರುಕು ಅಭಿಮನ್ಯು ಮಲ್ತದೆ ಬೊಕ್ಕ ಶ್ರೀನಿವಾಸ ಈ ಬೊಕ್ಕ ಮರೆ ದನಿಕ್ಕಲ್ನ ಕಾರ್ಯಕ್ರಮ ಆವ ಅಂಚ ನಿಕ್ಕಲ್ ಎಲ್ಲೆ ಮಲ್ಪಿನ ಆಟದ ಬೊಕ್ಕದ ಮದಿಮೆದ ಶ್ರೀನಿವಾಸ ಆಲ್ಪುಜಿ ಆವ ಅಡೆಗೆ ಅನ್ ಬೇತೆ ಆಯ್ ಗುಡ್ಡಪ್ಪನ ಕಡಪ ಅವ ನಿಕ್ಲಿ ಎಲ್ಲೇ ಪ್ರಸಂಗ ಅಭಿನಯ ಮಲ್ತು ತೋಜವನ ಪ್ರಸಂಗದ ಒಂಜಿ ತುಣುಕು ಎಂಕ್ ತೂವಲ್ಯ ದಾಯಪಂಡ ಜನಕಲ್ ನಿರಾಶೆ ಆದ ಪೋಯರ ಬಲ್ಲಿ ಆಟ ಸರಿ ಉಂಡ ಎಡ್ಡೆ ಉಂಡ ಆಲುಂಡ ಅಂದ್ ವಿಮರ್ಶೆ ಮಲ್ಪಿನ ಜ್ಞಾನ ಈ ಜನ ಭಯಂಕರ ಲಾಗಿಡು ಇರಗಿತ್ತ ತೂವಡ ಲಕ್ಲ ಲಕ್ಕಲಿ ನಾನು ಲಕ್ಕದು ದಾದ ಆಟ ಮುಕ್ಕುಲ್ನ ಆಯ್ತಂತ ಕೇಳಿ ಲಕ್ಲೆ ಅಲ್ಪ ಕುಲ್ಲೆ ತೀರ್ಥಕುಲ್ಲೆ ಮಾರ್ಯಾರೆ ಅತ್ತೊಂದು ಪೂರ ವ್ಯಾಪ್ತಿ ನಮ್ಮವೇ ಈರ್ನ ಆದಿಪ್ಪಾಡು ಮಾರ್ಯಾರೆ ಮೂಲ ಯಾನ ಭಾಗವತಿ ಅತ್ತ ಎಂಕಲ ದನಿಕ್ಕಲು ದನಿಕ್ಕಲು ತೀರ್ತೆ ಅರೆಗಿಂತ ಇಂಚ ಒಚ್ಚಿನ ಬೆತ್ತದ ಒಚ್ಚು ನಾವು ಎಲ್ಲ ಬೆತ್ತದ ಕೊಣರ್ಕ ಗುರುಕುಲೆ ಇನಿ ಬೆತ್ತದ ನೀರಸುನಿಗಿಲೆ ಆಸಿನರಲ್ಲಿ ಆಸಿನರಲ್ಲಿ ಈ ವಾಡೆಗೆ ದಲ್ಪುರ ಯಾನ್ ದಲ್ತೊಂಜೆನ ಅವಳ ಪ್ರಸಂಗೋಡೆ ಬರ್ಪು ಅವ ಆಯನ ಮರಲು ಅವಂಚೂರು ಅದಿಕ್ಕಟ್ಟು ಬರ್ಪು ಮಡಿಪು ಜಗುರುಕುಲೆ ಎಣ್ಣೆ ಹುಡ್ಕಣ ಚೂರು ಓ ಎಂಜಿನ ಬಿಜಾಗ್ರೆ ನಾವು ಎಣ್ಣೆ ಹುಡ್ಕ ಜಾಗಟ್ಟೆ ಕೊರ್ಲೆ ಚಕ್ರ ತಲೋಡ್ ಬದಲ್ ನೀರು ಪರ ಚಕ್ರ ತಲೋಡತಿ ಅವು ಬಟ್ರೆ ಏರ್ಲ ಇಪ್ಪು ಜೇರ್ ಮಾರ ಮೂಲ ಉಲ್ಲೆ ತಾಯಿ ಬುಟ್ಟಾಡು ಇರ್ಬಂಡರ ನೀವು ಚಕ್ರ ತಲದಂಜಿ ಸಂಬಳೂರಿ ಜೈಕ್ ಬಂತು ಉಂಡು ಉಂಡು ಶ್ರುತಿ ಶ್ರುತಿ ಮಾಯ್ಪು ಸುಟ್ಟು ಕಪ್ಪುರ ನೆಟ್ ಉಂಡು ಏರುವ ಚಾಪು ಚಾಪು ಬೆಚ್ಚ ಕಾವಲಿಗೆ ದೋಸೆ ಮೈಕ್ಲಾಗ ಚೈ ಹಂಗೆ ಬರಕ್ಕು ಬಾವ ಪ್ರಸಂಗ ಶುರು ಮಾಡ್ಬೇಕತ್ತಿ ಆಟ ಶುರು ದಯಬಂಡ ಗಣಪತಿ ಸ್ತುತಿ ಪುರ ಎಲ್ಲೆ ಅಂತ ಆಟೋಡೆ ಮಲ್ಪರಂಡ ಉಂದಿರೇಗಿತ್ತವರ ತೊಜಿಪ್ಪ ಅವರ ಬೋಡ ಆತ ಚಾಪು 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 ಪದ್ಯ ಪದ ತೆಗೆಯಲ್ಲ ಆವತ್ತಿಲ್ಲ ಚಾಪು ಬಾರಿ ಕಾಮ ಪಿತನಿದ ಬಲ್ಲ ಪಾರ್ಥ ತಿಳಿವ ಭೂಮಿಯಲ್ಲಿ ಸುರಪತಿಯ ಮೊಮ್ಮನು ಬಲ್ಲ ಪೋಗಲಿಕೆ ಸುಕ್ಷೇಮದಲ್ಲಿ ಬರಲರಿಯ ನವನೀ ಸೀಮೆಯಲಿ ಮಿಕ್ಕವರ ಕಾಣೆನೋ. ಅರೆ ಉಷ್ಣ ಮಹಾ ದೇವ ಎನ್ನುತ್ತೇ ಅಳಲುತ್ತಿದ್ದ ಅವನೀಶ. ಅಡಿಗೆ ಅರ್ಥ ಪಾತ್ರ ಉಂಡು ಏಸುಂಡು ಇನಿಜ್ಜಿ ಇನಿಜ್ಜಿ ಎಲ್ಲಗೆ ಗುಡ್ಡ ಪನ್ನೆ ಬರ್ಪೇದು ಅವೇ ಧರ್ಮರಾಯ ಮಲ್ಪರ ಇನಿಜ್ಜ ಇನಿಜ್ಜಿ ಇನಿ ಅಭಿಮನ್ಯುನ ಪ್ರವೇಶ ಇಂತು ಚಿಂತಿಸುತ್ತಾರೆ. ಬಪ್ಪನಾಡು ಕ್ಷೇತ್ರ ಮತ್ತ ಮಾತ್ರ ಅಭಿಮನ್ಯು ಕಾಲಗ ಬೊಪ್ಪನೆ ಬೊಪ್ಪನೆ ಬಂದ ನೇಲೆ ಅಮ್ಮೆರೆ ಈರ್ನ ಅಮ್ಮೆ ಪೋತುನತ್ತ ಗೊತ್ತಿಜ್ಜತ್ತ ಇರೇಗು ಕುಲ್ಲೆ ಅವಳು ಪೂರ ಯಕ್ಷಗಾನ ವಿಮರ್ಶೆ ಮಲ್ಪಲಾಗ್ಲ ಕುಲ್ಲೆ ಇರಿ ಯಾನೆ ನಿಖಿಲ ಗುಚ್ಚಿವ ಚಿಲಕ್ಕುನ್ನ ಬಾಗಾತಾಗಿ ಬಿಲೆ ಇದ್ದ ಬಗಲೇ ಸುರುಡು ಬರಡ ಓಡಾಗಿತ್ತ ಮುಲ್ಪರ್ದೆ ಯಾವು ದೊಡ್ಡಪ್ಪ ಮೊದಲಾಗಿ ತಮ್ಮ ಪವಿತ್ರವಾದ ಪಾದಾರವಿಂದಗಳಿಗೆ ಹೊಂದಿಸಿಕೊಳ್ಳುತ್ತಾ ಇದ್ದೇನೆ. ಚಿತಗೂ ಚಿಂತಗೂ ಒಂದು ಬಿಂದು ಮಾತ್ರ ವ್ಯತ್ಯಾಸವಂತೆ. ಅರಳಿದಂತಹ ತಾವರೆಯನ್ನು ಬಿಸಿಲಲ್ಲಿ ಕಾದಂತಹ ಬಂಡೆಯ ಮೇಲೆ ಹಾಕಿದಂತಹ ಅನುಭವ ನಿಮ್ಮ ಮುಖದಲ್ಲಿ ಕಾಣುತ್ತಾ ಉಂಟು. ಇಂದಿನ ದಿವಸದ ಯುದ್ಧಕ್ಕೆ ನಾನು ಹೋಗ್ತಾ ಇದ್ದೇನೆ. ಹೊನ್ನ ಬಟ್ಟಲಲ್ಲಿ ರಣವೀಲ್ಯವನ್ನು ಕೊಡಿ. ಅಲ್ಪ ಧರ್ಮರಾಯ ಕೇಳುವೆ, ಆ ಚಕ್ರವ್ಯೂಹವನ್ನು ಭೇದಿಸುವ ವಿದ್ಯೆ ನಿನಗೆ ಗೊತ್ತುಂಟ ಮಗನೇ? ಕೇಂಡು ಅಡೆಗೆ ಪದ ಬಲ್ಲೆನು ನಾನಾ ವ್ಯೂಹದಳೆಲ್ಲ ಪೂಜೆ ಮುಕ್ತಾಯದ ಪದ ಅಂದಿ ಪರಮಾನಂದ ಪನ್ಪಿನ ಒಂಜಿ ಶಬ್ದ ವ್ಯಾಖ್ಯಾನ ಪರಿಪೂರ್ಣ ಆವಡುಂದಾಂಡ ನಮ್ಮ ಮನಸ್ಸು ಸಂತೋಷ ಆಪು. ನೀವು ಈತೇನೆ ತೂಯಿನ್ಯಾನ ಈತೇನೆ ತೂದು ಒಂದುವೇ ಪ್ರಸಂಗ ಎಲ್ಲ ಆವಡು ಮಾತೆಯಲ್ಲಿ ತೂಂಡ ಎಲ್ಲೆ ತೂಪುನಿ ಎಲ್ಲೆ ತೂಪುನಿ ಒಂಜಿ ರುಚಿ ಕಲಾವಿದರೆ ಪಟ್ಟಿಡಿತ್ತನಕಲ್ ಮಾತೆರ್ಲ ಬರೋಡು ಬರುಪೇರು ಮಾತೆರ್ಲ ಉಂಟಲೆ ಯಾನ ಕೈದೆರ್ತ ಜಾಗತೆ ಈರ್ನ ಕೈಕು ಕೊರ್ತೆ ಎನ್ನ ಲೆಕ್ಕನೆ ಪುದರ್ದ ಭಾಗತೆ ಎನ್ನ ಲೆಕ್ಕನೆ ಇರೆಗ್ಲ ಇರ್ಲ ಮೇಳ ಇರ್ಲ ಮೇಳ ಇರ್ಲ ಗಾಡಿ ಮಾರುಡು ನಾಲು ಊರುಡು ಎನ್ನ ಲೆಕ್ಕನೆ ಈರ್ಲ ರೈಸು ಈರೆಲ್ಲ ಒಂಜಿ ಏಸದೆ ಪಪ್ಪ ಪಪ್ಪ ಅಂತ ಬೆರಿಯ ಮರ್ಲ ಏನಕ್ಕೆ ಪಪ್ಪ ಪಪ್ಪ ಅವ್ವರ್ಚಿ ಬರ್ಪಣ ದೇಕಿ ದೇಕಿ ಉಂಡು ಅವು ಅಲ್ಪ ನೇನು ಅಲ್ಪ ಜೋಡು ಐಕಲ್ ಆಗಿದ್ದು ಬರ್ರಿ ಆತ ಅಂದು ಬೊಕ್ಕ ಅವು ಪೊಗ್ಗುನ ಗಣಿ ಸೂಗಗ್ಲೇಕ ಅಡ್ಡ ಇತ್ತೀನಿ ಅನ್ಬೇಕು ಆಯ್ತು ಅನ್ಬಿಡು ಬಾ ಏನು ಪುರ್ತು ನೂಕುದೋಡು ಅಪಗ ಅಂಚ ಇದು ಎಂಕ್ ಎಲ್ಲೆಗ್ ರಡ್ಡು ಪ್ರಸಂಗಗಳ ಯಾನೆ ಕುಲ್ಲೋಡ ಸ್ವರಕ್ಕೊಂಜಿದಾಲ ತಿಕ್ಕು ಎಡ್ಡೆ ಮುಂಚಿ ಈರೆ ಹೂ ಹೂ ಬೋಡ್ ಬಲ್ಲೆತ ಎಂಕ್ಲ ಇಂತಾರ ಪವನ್ ಇನ್ನು ಹೂ ಬಲ್ಲೆ ಮೂಲು ನಿಕ್ಕಲು ಸ್ವರಕ್ಕು ಎಂಜಿನ ದೆತ್ತೊಂಡು ಬಾರು ಎಂಕಲು ಎಡ್ಡೆ ಮುಂಚಿದ ಕಸಾಯ ದೆತ್ತೊಂಡು ದೆತ್ತೊಂಡು ಬಾರು ನಮ್ಮ ಒಂತೆ ಎಡ್ಡೆ ಮುಂಚಿದಲ್ಲ ಇಪ್ಪಾಡು ಒಂಜಿ ಮೂಜಿ ನಾಲ್ ನಮೂನೆದೇನು ಮಿಶ್ರ ಮಲ್ತದ ಪರ್ಪೆ ಒಂಜ ಎಲ್ಲ ಸ್ವರ ಇಪ್ಪುಂಡು ಇಜಿನಂದ್ರ ಪೋಪುಂಡು ಅತ್ತೆತ್ತ ಇಂದು ಯಾನೆ ಎಲ್ಲ ಏತರ್ತು ಶುರು ಆಟ ಎಲ್ಲ ಏತ ಹೊರತು ಬೇಗ ಶುರು ಹೊರತು ಎಲ್ಲ ಬೇಗ ಶುರು ಮಲ್ಪಕೊಂಡ ಇನಿ ಶುರು ಆತಿಜೆ ಇನಿ ಅತ್ತಿ ಏಪಲ ನಮ್ಮ ಅಲ್ಪ ಪೋದು ಆಜೆಕ್ ನೀರು ಬಂದ್ಪುಣ ಏನ್ ಮಾರ ಓರ್ ಬಾಪುನ ಶುರು ಕಲಾವಿದರ ನಕ್ಲು ಬರೋಡತ್ತ ಮಾರ್ಯ ಯಾನು ಬರ್ತ ಬೇಗ ಯಾನು ಬರ್ತದ ಯಾನು ಬರ್ತಂಡೆ ಅವನು ಅಂಚತೆ ಬೇರೆ ಬಾಗತ್ರೆ ಈ ಅಂಚತೆ ಅನ್ಪಡಿ ಎಂಕ್ಲಿ ತಾಯ್ತು ಹೋಗ್ತೀನಿ ಎನ್ಮರಿ ತಲೆ ಎಂಕ್ಲಿ ಮನಸ್ಸಿಗೆ ಮನಸ್ಸಿಗೆ ವ್ಯವಸ್ಥೆ ಮಲ್ತದೆ ಹೆಂಗ್ ಮಲ್ಪುವ ನಾಲ್ಕಕ್ಕೆ ಶುರು ಮಲ್ತ ನಾಲ್ಕಕ್ಕೆ ಶುರು ಅಂತ ನಾನು ನಿಖಲ್ ಮಾತ ಐನಾತ್ ಬೇಗ ಬರೋಡು ಸುರುತ ಏಸ ನಿನ್ನ ನಾಲ್ಕಕ್ಕೆ ಈ ಬರೋಡು ಆ ಬಂದ ಯಾನು ಬಯ್ಯಗ ಚಾಯ ಪರಿಯರ ಬಯ್ಯಗ ಆ ಚಾ ತಿಂಡಿ bore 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 ಬೋರಿಂಜಿ ಬಾಜೆಲ್ದ ವ್ಯವಸ್ಥೆ ಮಲ್ಪಲೆ ರಾತ್ರಿಗೆ ಒಣಸು ಒಣಸು ಆಟ ಮುಗಿ ಕೂಡಲೇ ಒಣಸು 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 ಎಂಕ್ಲೆಗೆ ಅಡಿಗೆ ಬರಾಡು ಬಣ್ಣವಾಡ್ನಡೆಗೆ ಬರ ಆಟ ಮುಗಿಬೊಕ್ಕ ಕೂಲಿಗೆ ಕಡ್ಡಿ ಬಾಡ ಏರ್ಲ ಉಳ್ಳಾರ ಕೂಲಿಗೆ ಕಡ್ಡಿ ಬಾಡ ಒಂದು ಪೇರು ಮೇರೆ ದುಡ್ಡು ಹೊರಿಯಾರ ನನಗ ಎಂಕಲ್ನೆಟ್ಟು ಕೂಲಿಗಿಂದತ್ತು ಬುಡ್ನು ನಂದ ಓಡೆ ಕಡ್ಡಿ ಬಾಡ್ ನಕುಲ್ಲೇ ಆರು ಬಣ್ಣ ನಿಗ್ಲೇ ಅರ್ಥ ಆಯ್ತು ಏರ್ಲ ಮಾಂಸಾಹಾರಿ ಉಳ್ಳಾರ ಮಾಂಸಾಹಾರಿ ಉಳ್ಳಾರ ಕೇಳೋಡು ನಿಜ್ಜಿ ಮಾಂಸ ತಿನ್ಪುಣ ಉಂಡಾಗ ಏನು ಮಾಂಸ ತಿನ್ಪುಣ ಎಂಜಿನ ಕೈಕಾಂಜಲಿ ಪುಣ್ಣ ನಮ್ಮಡ ಮಾಸ ತಿನ್ಪುಣ ಉಂಡಂದ್ ಕೆನ್ನತ್ತಾರೆ ತಿನ್ಪುಣಕುಲು ಉಳ್ಳೇರ ಮಾತ ನಾಳೆ ತಿನ್ಪುಜೇರ ಆಟ ಹತ್ತದ ಆಟ ಹತ್ತ ನಾನಿ ದೇವಿ ಮಾತ್ಮೆ ದಾನಿ ಮಾತ್ರ ಮಾರ ಅತ್ತೆ ಮುರನೆ ಉಂಡಾರ ಆಟ ಹತ್ತ ನಾನಿ ತಿನ್ಪುಜೆ ಆಟ ಇತ್ತು ನಾನಿ ತಿನ್ಪೆ ದೇವಿ ಮಾತ್ಮೆ ಇತ್ತು ನಾನಿ ತಿನ್ಪುಜಿ ಇಂದು ಎಲ್ಲ ತಿನ್ಪೆ ಎಲ್ಲ ತಿನ್ಪೆ ಎಲ್ಲ ಅಭಿಮನ್ಯು ಆತ ಎಲ್ಲ ನೆತ್ತೆರ್ದಾನೆ ಪ್ರಸಂಗ ಎಲ್ಲ ತಿನ್ನೋಲಿ ಅದೇ ಬೊಕ್ಕ ಉಂಡು ವಿಷಯ ಉಂಡು ಯಾನೆ ತಿನ್ಪೆ ನಾಲ್ಕು ಜನ ಬ್ರಾಣೆರುಳ್ಳೆ ಅಕ್ಲೆ ಗೊಂಜಿ ಒಂಚೂರು ಕೊತ್ತಂಬರಿದ ಚಟ್ನಿಲ ಕೊತ್ತಂಬರಿ ತೊಪ್ಪುದ ಬೊಕ್ಕೊಂಜಿ ಉಪ್ಪಾಡು ಒಂಚೂರು ಅಲೆ ರಡ್ಡು ಆಜಾಯಿನ ರಡ್ಡು ಮೂಜಿ ನಮೂನೆದ ಆಜಾಯಿ ಒಂಜಿ ಪುಲಿಗಾಜಿಪು ಒಂಜಿ ಪಪ್ಪಾಡು ಒಂಜಿ ಪುಲಿಗಾಜಿಪು ಒಂಜೊಂಜಿ ಮೀನು ಒಂಜೊಂಜಿ ಮೀನು ಎರೆಗ್ಯಾ ಒಂಜೊಂಜಿ ಮುಂಚಿ ಕಾಯ್ತದೆ ಒಂಜೊಂಜಿ ಮುಂಚಿ ಕಾಯ್ತದೆ ಒಂಜೊಂಜಿ ಪೋಡಿ ಒಂಜಿ ಚೂರು ಚೂರು ಪಾಯಸ ಚೂರು ಚೂರು ಪಾಯಸ ಕೊಜೆ ಪೋಡ ಬಂದು ಬಟನಕಲ ಕೊಜೆ ಪೋಡ ಕೊಜಪ್ಪು ಲಾಡ್ ಇತ್ತು ಒಂಜೊಂಜಿ ಲಾಡ್ ಒಂಜೊಂಜಿ ಲಾಡ್ ಹೋಳಿಗೆ ಒಂಜೊಂಜಿ ಬೊಕ್ಕ ಒಂಜೊಂಜಿ ಬಟನ್ ಎಂಕುಲು ಎಲ್ಲಿ ಎಂಚಿನ ಉಂಡು ಅಂತ ಎಂಕುಲು ಕೊರ್ನೇನು ಸುಧಾರಿ ಪೇರ ತೀರುವ ಅವು ಬೋಡು ಒಂದು ಬೋಡೊಂದು ಬೇಡಿಕೆ ಬೇಡಿಕೆ ಕಲಾವಿದರೆ ಕಮ್ಮಿಂದ ಮಲ್ಪಯನ ಪ್ರಸಂಗ ಲಾಯಕ ಅವಡು ಪ್ರಸಂಗ ಲಾಯಕ ಕಲಾವಿದರೆ 53 ಜನಲ ಬೋಡು 53 ಜನ ಬರ್ಪೇರೆ ಇಂಬೆ ಉಳ್ಳೆಗೆ ಬೇಗ ಮತ್ತೆ ಬುಡ್ಪಾಯರನ್ನ ಬರ್ಪೇನೆ ಈ ಬೇಗ ಬಲ ಬೇಗ ಈ ಎಲ್ಲ ಮಧ್ಯಾಹ್ನದ ಒಕ್ಕ ಮೂಲೆ ಉಂಟು ಯಾನ್ ಎನ್ನ ಒಂಜಿ ಸಂಬಂಧದ ಇಲ್ಲುಂಡು ಮೂಲೆ ಎನ್ನ ತಂಗಡಿನ ಮೆಗ್ಗನ ಪಲಯನ ನೇಲಿಯಮ್ಮೆರ್ನ ಸಿದ್ಯಪ್ಪೇನ ತಂಗಡಿನ ಆ ಜನ ಏರ್ನಲ್ಲಿ ಇಲ್ಲ ಕೇನು ಒಂದು ಪೂಪ್ ನಾನು ಬಾಗತೆ ಎಲ್ಲ ಗೋಲ್ಪು ಊಟ ಮುಲ್ಪ ಉಂಟು ಅಂಚ ಪಂಡು ಕೆಲವು ಗುರ್ತು ಸಂಬಂಧ ಯಾನೆ ಅಡೆ ಸಂಬಂಧದ ಅಡೆ ಪೋಪ ಎಲ್ಲಾರಡ ಗುರುಕುಲೆ ಈ ಬರ್ರೆ ಯಾನ್ ಬೋಪುನ್ನೆ ಯಾ ಮೂಲೆ ಉಂಟು ಈ ಮೂಲೆ ಉಂಟು ಯಾನ್ ಬುಕ್ಕ ಯಾನ್ ನಾನು ಇಲ್ಲಡೆ ಹೋದ ಎಲ್ಲ ಮಧ್ಯಾಹ್ನ ಈ ಒಂಜಿ ಬೇಲೆ ಅಂತ ತನಿಕಲೆ ಇಂಬ್ಯಾಗ ಒಂಜಿ ಅಲ್ಪ ನಿಕಲ್ನ ಇಲ್ಲದ ಪಿದಾಯಿ ಓಲಾನ್ಲ ಜೆಪ್ಪರ ಒಂಜಿ ವ್ಯವಸ್ಥೆ ಒಂಜಿ ಜೆಪ್ಪಾಡು ಅತ್ತ ಯಾನೆ ಇತ್ತೆ ಕಲಾವಿದರೇನ ಐನಾತಿ ಇಲ್ಲ ವ್ಯವಸ್ಥೆ ಮಲ್ಪ ನೀನು ಕಮ್ಮಿ ಮಲ್ತೆ ಹೌದಾನೆ ಒಂಜಿ ಅನುಭವ ಆತ ನೀ ಎಂಕೈ ಬಚ್ಚಿದ್ದೆ ಯಾನ್ ಇಲ್ಲಡೆ ಇಲ್ಲಿ ತೋಪೆದ್ದೆ ಎನ್ನ ಇಲ್ಲಡೆ ಆವ ಬಗ ಯಾನ್ ಬೇರ್ನ ಇಲ್ಲಡೆ ಗೊಪ್ಪೆ ಬೇರ್ನ ಇಲ್ಲಡೆ ಗೊಪ್ಪೆ ಯಾನ್ ಬೇರ್ನ ಇಲ್ಲಡೆ ಗೊಪ್ಪೆ ಅತ್ತ ಯಾನ್ ಬೇರ್ನ ಇಲ್ಲಡೆ ಗೊಪ್ಪೆ ಅತ್ತ ಇಲ್ಲಡೆ ಗೊಪ್ಪೆ ಬೇರ್ನ ಇಲ್ಲಡೆ ಅತ್ತ ಎಲ್ಲ ಬರೋ ಮಾರೆ ನಾನು ವಿಷಯ ತೂತನಿ ಎನ್ನ ಇಲ್ಲಲ್ ಬುಡಿದಿಲ್ಲ ಚಲಂದು ಅಪ್ಪ ಯಾನ್ಲ ಬರಿ ಅಪ್ಪ ಬುಡ್ಚ ನೀರು ನಡಿಗೆ ಹೋಯ ಅಚ್ಚ ನಮ್ಮ ಕಮ್ಮ ಚಾಲ್ ಬುಕನ್ ಚನ ಆವ ಪೋ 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 ಆವು ಪೋ ಆವು ಯಾನ ಬೇರೆ ನಿಲ್ಲಡು ಆವು ಯಾನ ಪಡ ಬರ್ಕ ಯಾನ ಎಲ್ಲ ಕಾಂಡ ಬೇಗ ಬರ್ತದೆ ಅವನಿಗೆ ತಾರಾಯಿಪುರ ಕಲೆದೆ ಬೊಕ್ಕ ಮಗಳಿಗೆ ಬಂದು ಸ್ವಸ್ತಿಕರಿಯರ ಮತ್ತೆ ಪೂರ ಪೂರ ಸುತ್ತಿ ಮತ್ತೆ ವ್ಯವಸ್ಥೆ ಮತ್ತೆ ಗುರುಕುಲೆ ಪೂರ ಜವಾಬ್ದಾರಿ ಜವಳಿ ಗಾಡಿ ಎಲ್ಲ ಕಾಂಡ ಬರ್ಪುಂಡು ಇದೆ ಉಲ್ಲಾನ್ ಮುಲ್ಪೊಲ್ಲೆ ಗಾಡಿ ಬಣ್ಣ ಉಲ್ಲಾನ್ ಅವೇ ಅದು ಆಯ್ತು ಆಯ್ತು. ಏರಿಯ ಕಂದೋಡಿ ಪಾಠದ ಕಲಾವಿದರ ನಮಿತ ಒಂಜಾತ ಅಭಿಮಾನದಿ ಒಂದು ಬಾಯ್ ಪಾತೇರಿ ಅಂಡ ಜಾಗೃತೆ ಒರಿ ಭಾಗವತೆ ಒಂಜಿ ಮೇಲದ ಯಜಮಾನಿ ಬಂಡದೆ ಕಲಾವಿದರು ಬಂಗೋಡುಲ್ಲೇರು ಬಂಡಿನ ಉದ್ದೇಶೋಡು ಎನ್ ಹೂವ ಒಂಜಿ ಕಾರಣದಿಯೊಂದು ಎನ್ನ ಇಲ್ಲದ ಜಾಗದಲ್ಪ ಆಟ ಮಲ್ಪುಲೆಂದು ಬಂಡೆ ಅಣ್ಣ ನಿಖಲ್ ಮಲ್ತಿಂದದೆ ಆಟ ಎಡ್ಡೆ ಪುಣ ಬುಡುಪು ನಾವು ಬೇತೆ ವಿಚಾರ ನಿಖಲ್ ಪಟ್ಟಿಡುಪುನ ಕಲಾವಿದೆ ಆಯುಳ್ಳೆ ಎಂಬಿಯುಳ್ಳೆ ಸರ್ವಶ್ರೀಗಳಾದ ಅವರು ಇವರೊಂದು ಪಂಡರತ್ತ ಪಟ್ಟಿಡಿತ್ತನ ಏತ ಕಲಾವಿದರು ಬೈದೇರು ಆಟಗೊಬ್ಬೇರೆ ಆಟ ನಲ್ಲಿ ಬೇರೆ ಏರು ಬೈದೇರು ಬಣಿ ಆತು ಅವು ದನಕಲೆ ಒಂಜಿ ವಿಷಯ ಪನ್ಪೆ ಎಲ್ಲ ಜನಕಲೆಗೆ ಉತ್ತರ ಕೊರಡೋಯ್ನೇರಿ ಯಾನಯ್ಯ ಅತ ಓ ಈರ್ ಈರ್ನ ಊರ್ದಾಕ್ಲೆಗ್ ಈರು ಉತ್ತರ ಕೊರಡು ಈರ್ ಎನ್ನಡಕ್ಕೆ ನಾವು ಸರಿ ಉತ್ತರ ಕೊರಡು ಆಯ್ನ ಯಾನೆ ಅಪಗ ದಾಯ ನಿನ್ನ ಪಟ್ಟಿಡಿತನ ಕಲಾವಿದೇರು ದಾಯ ಕೈಗೊರಿಯರು ಬಣ್ಣ ಸ್ವಾಮಿ ಕೆಲವು ಅನಿವಾರ್ಯ ಅನ್ನುಂಡು ಅನಿವಾರ್ಯ ಬಣ್ಣ ಅನಿವಾರ್ಯ ಅಂದುಂಡು ಜೀವನ ಇತೆ ಪೊರ್ತುಗಾನೆಟ್ಟಲ ಬರ್ಪೇಂದ ಪನ್ಪುನ ಕಲಾವಿದರ್ನ ಕ್ಲುಪ್ಪು ಪೊರ್ತುಗಾನಗ ದಾದಲ ಒಂಜಿ ಆಪತ್ತು ಬತ್ತಂದಾಂಡ ನಮ್ಮದಲ್ಲ ನಿಘಂಟು ಮಲ್ತದಿಪ್ಪೋಣ ಈ ಈತ ಸಮಯ ಎನ್ನೊಟ್ಟಿಗೆ ನಿಪ್ಪೋಡುಂದು ದಲ ನಿಘಂಟಿಜ್ಜಿ ಅನಿರೀಕ್ಷಿತವಾಯಿನಂಚಿತ್ನ ಒಂಜಿ ಆವಗಡನ ತಾಪತ್ತ ದಾದನ ಬರ್ಪುಂಡು ದಾದ ಮಲ್ಪರ ಆಪುಂಡು ಅಂದು ಮಾರೆ ಬತ್ತಿನ ಪ್ರೇಕ್ಷಕರಿಗೆ ಉತ್ತರ ಏರಿ ಯಾನು ಕೊರಡತ್ತ ಚೌಕಿದೌಲ ಈ ಮಂಡೆ ನಿಲ್ಕದು ಐದು ಜನ ಬೀಜ್ ಜನ ಒಲ್ಲೇರಿ ಎಂಡಗೆ ಎಣ್ಣೆಗೆ ಯಾಂದಾದ ಉತ್ತರ ಕೊರಡು ನಿಖಲ್ ಕೊರಡತ್ತಂದೆ ದಾದಾನ್ ಬಲ ಎದುರು ಬಲ ಬಲಮ್ಮ ಬಲ ನಾನು ಅವು ಏಸ ಮಲ್ಪೆ ನೂ ಏಸ ಮಲ್ಪೆ ಬಂಡದು ನಿಕ್ಕ ತಿಕ್ಕೋಡಾಯಿನ ಸನ್ಮಾನನೆ ಆರ್ ತತ್ತದಿ ಎಂಕ ಕೊರಂದೊಲ್ಲೇರು ಬಲ ಮೂಜಿ ಕಾಕ್ತ ಕೋಡೆ ಅಭಿಮನ್ಯು ಕಾಲಾಗ ಪ್ರಸಂಗ ದೀಪಾದು ಏರ್ ನಿನ್ನ ಅಮ್ಮನ ಅಭಿಮನ್ಯು ಮಲ್ಪಾವುಣ್ಣೆ ಯಾನು ಏರಡ ಮಲ್ಪಾವುಣೆ ಬೊಕ್ಕ ಆಯನ ಇಜ್ಜನ ಜೋಕ್ಲೇನ ಅಲ್ಲ ಆಯ್ ಪಾಪ ಆಯ್ ತಕೃತಾಲ ಬೊಟ್ಟು ಅಂತಾನೆ ಅನ್ಕೊಳೋದು ಅಭಿಮನ್ಯು ಮಲ್ಪಾದು ನಿಖಲು ಮರ್ಯಾದೆ ಎಲ್ಲ ಮರ್ಯಾದೆ ನಿಖಲೆಗೆ ಒಂಜಿ ತಿಂಗಳು ದಾಲ ಕೊರ್ಪನೆಟ್ ಕಮ್ಮಿ ಅಂಡ ಐನು ಪನೊಂದು ಬರ್ಪುಜಾರೆ ದನಿ ಎಂಕ ಕೊರಿಯರ ಬಾಕಿ ಉಂಡು ಎಂಕ ಮುರಣಿದ ಬರಿಯರ ಬಾಕಿ ಉಂಡು ಕೋಡದ ಬರಿಯರ ಬಾಕಿ ಉಂಡು ಎಲ್ಲ ಇಂಚೆನೆ ನಾಲ್ ಜನ ದನಿಕಲ್ನಾಕುಲು ಕೇನ್ನಾಗ ಅಕಲೆಗೆ ಉತ್ತರ ಕೊರಡ ಇಂದ ಬಗಲಿ ಇತ್ತ ಬಗಲಿ ಇತ್ತ ಬಗಲಿ ಗುರುಕುಲೆ ತಪ್ಪಾಂಡು ತಪ್ಪಾಂಡು ಎಂಜಿನ ತಪ್ಪಾಂಡು ಯಾನ ಆ ಜನ ತಿಲ್ಲಡೆ ಪೋಯನ ಅಲ್ಪ ಪೋದನಗ ಅಲ್ಪ ಒಣಸು ಮತ್ತೆ ಗಮ್ಮತ್ತಿನ ಗುರುಕುಲೆ ಆ ಜನ ಬುಕ್ಕ ಪಂಡನು ಚೋರು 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 ಪರ್ಲ ಅಂದ್ ನಾನು ಪರ್ಪುಜಿ ಎಲ್ಲ ಆಟ ಉಂಡು ಬೊಡ್ಚಿ ಗುರುಕುಲು ನೆರ್ಪೇರು ಪಂಡೆ ಆಂಡಲ್ಲ ಒತ್ತಾಯ ಮಲ್ತು ಚೂರು ಕೊರಂಡು ಗುರುಕುಲೆ ಬುಕ್ಕ ಕೋಡೆ ರಜೆ ಆತಿ ಅಂಚ ದಾಯ್ತನ ಒಂಜಿ ಚೂರು ತಿಂದಿನ ಪರ್ನ ಚೂರು ಹೆಚ್ಚಾದಿ ಅನ್ ಬಾಕಿಯನ್ನು ಗುರುಕುಲೆ ತಪ್ಪಾನು ದಾದ ಅನ್ಪುನು ಯಾನ್ ಅಂಚ ಮುರಾಣಿ ಯಾರು ಲಜ್ಜನ ಪಂಡ ನಾಲ್ ಲೇಸ ಆಲ್ತು ಇಜ್ಜ ಅಪಗ ಇನ್ನೀರಿತೆ ಒಂಜಿ ದಿನ ಯಾನ್ ಬರಂದಿನ ಕಿರಿಂಚ ಪಂಡ ನಿಂಚ ನೋತುನ ಮುರಾಣಿ ಏರ್ ಲಜ್ಜನ್ನೆಕ್ ನಾಲ್ ಮಲ್ತನೆಕ್ ಇನಿ ಬರನ್ನೇನು ಸುಧಾರಿಪುಲಿ ಅವೊಂಜಿ ಅಂಚೊಂಜಿ ಕ್ರಮ ಆಪುಂಡೆ ಅಂದ ಎರ್ಮೆಗ್ ಜ್ವರ ಬತ್ತನೆಕ್ ಗೋಣಾಗ ಬೋದು ಬರ ಐತಂಡ ಆಪುಂಡೆ ಅಂದ ಓ ಮರ್ಲ ನಿಖಲು ಒಂಜಿ ದಿನ ಮಲ್ತನಂಚಿತನ ಎಡ್ಡಪ್ಪು ಇನಿ ಇಡೀ ಪೂರ ನಿನ್ನ ಎಲ್ಲ ಬಣ್ಣವನ್ನು ಮಸಿ ನುಂಗಿತ್ತು ಮಲ್ಲಕ ಪೂರ ಮರ್ಯಾದೆ ಪೋಯ್ಜ ಎಂಜಿನ ಮುರಾನಿದೆ ಬಲೆ ಇದೇ ಬಲೆ ಇದೇ ಬಲೆ ಓ ಕಪ್ಪು ತೊಟ್ಟಿತ ಕುಲೆ ಬಲ ಇಡಿ ಎದುರು ಬಲ ನಿನ್ನ ಅಭಿಮಾನ ನಿನ್ನ ಸಾವುದ ಅಭಿಮಾನನ ನಿನ್ನ ನಿಕ್ಕ ಅಂಚಿನ ಅಭಿಮಾನ ಇತ್ತಂಡ ಮರ್ಯಾದಲ್ಲೇ ತೋದು ಇಲ್ಲಲ್ಲ ನಿಕ್ಕ ನಿಂಗ ಅವರ ಸನ್ಯ ಪರ್ಪಣ ಅಭ್ಯಾಸ ತಪ್ಪತ್ತು ಕಲಾವಿದ ಗೊಂಜಿ ಅಭ್ಯಾಸ ಇತ್ತು ನಾನು ಅವು ತಪ್ಪ ಆಯ್ಕೆ ಏಪಲ ಕಾರ್ಯಕ್ರಮ ಇಪ್ಪುನಾಗ ఆయన ಪರ್ದ ಬಾಕಿ ಅನ್ಪುಣ್ಣ ನಿಖಲ್ನ ಅಭಿಮಾನಡು ಒಂಜಿ ಸೇರ ಅರಿಜಿನ ನಾನು ಇಲ್ಲಡೆ ಕೊಣದು ಅರಿ ಕೇಣ್ ಬರ ನಿಂಗ್ ಬರ ಪಾಡ್ಗನ ಕೇಣ್ ಬರ ನಿಖಲಾಗಿ ಆಯ್ ಹುಷಾರಿದ್ದಂದ ಬೂರ್ನ ಕೊರ್ಪಾರೆ ಏತ್ ಕಲಾವಿದನ ಹಾಲ್ ಮಲ್ತದೆ ಏತ್ ಜನ ಕಡಿದ ಅಭಿಮಾನ ಇಪ್ಪೋಡು ಗುರುಕುಲೆ ಅಭಿಮಾನ ಬೋಡು ಅಭಿಮಾನ ತಪ್ಪತ್ತು ಅಭಿಮಾನ ದುರಭಿಮಾನ ಅವರ ಬಲ್ಲಿ ವಿಷಯ ಅಂದ ನನ್ನ ಬಕ್ಕ ಈ ರಡ್ಡು ಸರ್ತಿ ಅನುಗು ಒತ್ತಾಯ ಮಲ್ತು ಬರ್ಪಾಯ್ನಿ ಮೂಜಿನ ಸರ್ತಿ ಆರೇ ಕಿಡಾತ ಬರ್ನಿ ಒರಿ ಪುದರ್ದ ಕಲಾವಿದೆ ಮೇಲೋಗಾವಡ ಒಂಜಿ ತಂಡೋಗಾವಡ ಅನಿವಾರ್ಯ ಆದ ಉಪ್ಪಿ ಅಂಚಂದ ಪುದರ್ದ ಕಲಾವಿದಾಗ ರಡ್ಡು ಒಣಸು ಮಲ್ಪಾಯಿ ಸಾತಗಿ ಒಂತೆ ಗಂಗಾಸಾರ ಬರ್ಪಾಯಿ ಸಾತಗ ಆಯ ಮಲ್ಲ ಉಸಾರಂದ ಪೂಜಿ ಅಯ್ಯೇ ಕಾರ್ಯಕ್ರಮದ ಅಪಗಣೆ ಬೋದಾಗ ಬರ್ಪ ಹೊಡೆದೆ ಆ ಕಾರ್ಯಕ್ರಮನ ಹಾಲು ಮಲ್ಪೊಡೊಂದು ಉದ್ದೇಶನೇ ಸರ್ವತ ತಪ್ಪಂದು ದಯಬಂಡೆಯನ್ನು ಕಲೆತ್ತ ಮಿತ್ತದ ಕಲಾವಿದನ ಮಿತ್ತದ ಅಭಿಮಾನುಡು ಒಣಸುಗ್ಲೆತ ಬೋಡು ಎನ್ನಿಲ್ಲಡೆ ಬರೋಡು ಆಸೆ ಲೆತೋಬೋತಿ ನಂದು ಬೊಕ್ಕದಾದನ ಎಂಕಲ ಉತ್ತಿನ ಪಾನಿ ಪರ್ಪ ಪಾರಿ ಪರ್ದ ಒಂಚೂರು ಹೆಚ್ಚಾಂಡ್ ಅಂಡ್ ಎನ್ನಲೆ ಕೊನ್ನ ಅಭಿಮಾನಿಲೆಡೆ ಯಾನಂಜಿ ವಿನಂತಿ ಮಲ್ಪುಡು ಕಲಾವಿದೆ ಕಾರ್ಯಕ್ರಮ ಇಜ್ಜಾಂದಿಪ್ಪುನಗ ಇತ್ತೆಂಡ ಒಣಸುಗ್ಲೆತ ಬಲ್ಲೆ ಗಮ್ಮತ್ತು ಮಲ್ಪುಳಿ ಕಾರ್ಯಕ್ರಮದಲ್ಪರ್ದ ಲೆತೊಂದು ಓಪರ ಆಯನ ಪಿರ ಕಾರ್ಯಕ್ರಮದ ಅಡೆ ಕೊಣತ್ತು ಬುಡ್ದು ಆ ಕಾರ್ಯಕ್ರಮ ಯಶಸ್ವಿ ಆಪನಾಡಿ ಮುಟ್ಟ ಜವಾಬ್ದಾರಿ ಇದ್ದೆ ನಿಕ್ಲೆಗ್ ಕಲಾವಿದರ್ನಕ್ಲೆಗ್ ತಿನ್ಪಾವನ ಪರ್ಪಾವನಕ್ಲೆಗ್ ಕಲಾವಿದರ್ನಕ್ಲೆಗ್ ಐತ ಬದಲ್ಗ ಆಯನ ಒಂಜಿ ತಿಂಗೊಲ್ದ ಒಲ್ಲ ಸಾಲ ಐತಂದ ಐತ ಕಂತು ಕಟ್ರ ಸನ್ನೆ ಅನುಭವಿಸದೆ ಬೇಳೆ ಎನ್ನ ತಪ್ಪು ಒಂಜಿ ಪ್ರಯಾಸಿತ ಈರ್ನ ಒಂಜಿ ತಿಂಗೊಲ್ದ ಕಟ್ವೆ ಕಟ್ಟುವಣ ಈ ಬಲ ನಿಕ್ಕಿಂದ ಪುಷ್ಪರಾಜ ಒಂಜಿ ವಿಷಯ ಪನ್ಪೆ ಕಲಾವಿದೆ ಪನ್ಪುನಾಯಗ ಆಯುಷ್ಯ ಇಪ್ಪುನ ಓಡೆ ಮುಟ್ಟ ಗೊತ್ತುಂಡ ಎದುರುಡು ಕುಲ್ಲುದಿತ್ತನ ಏಪ ಮುಟ್ಟ ರಡ್ಡ ಕೈನ ಬೊಟ್ಟೊಂದಿಪ್ಪುವೇನ ಅಡೆ ಮುಟ್ಟ ಮಾತ್ರ ಎದುರುಡಿತ್ತನ ಏಪ ಬೊಟ್ಟುನೇನು ಉಂತಾಬೆ ಅಡೆಗೆ ಕಲಾವಿದನ ಆಯುಷ್ಯ ಆಯಸ್ಸು ರಡ್ಡಲ ಫೋನ್ ಒಂದು ಲೆಕ್ಕ ಅಪಗ ಕಲಾವಿದ ಆಯ್ನ ಆಲೋಚನೆ ಮಲ್ಪೊಡ ಆಯ್ನ ಒಯ್ನು ಗೊತ್ತುಂಡ ತಾನು ಪುದರುಡಿಪ್ಪುನಂಚಿತನ ಪೊರ್ತುಡು ಅಹಂಕಾರನ ಮಲ್ಪುನತ್ತು ಇಂದ ಕಲೆ ಪನ್ಪುನೆಕ್ ಏರ್ಲು ಅನಿವಾರ್ಯ ಅತ್ತು ಐಟ್ಲ ನಮ್ಮ ಯಕ್ಷಗಾನ ಕ್ಷೇತ್ರನೇ ತೊನ್ಬನ ಸೈತ ಪೋಯಿನಂಚಿತ್ತನ ಕಲಾವಿದರು ಎಂಚೆಂಚಿನಕುಲು ಅನರ್ಘ್ಯ ರತ್ನಲು ಐಕ್ಲೆನು ಕೂಡ ಸಂಪಾದನೆ ಮಲ್ಪರ ಸಾಧ್ಯ ಇಜ್ಜಿ ಅಂಚಂದ ಅಕ್ಕಲು ಸೈತಿ ಒಕ್ಕಲ ಯಕ್ಷಗಾನ ಉಂಡು ಅಂಚಂದ ಅಕ್ಕಲು ಪುಟ್ಟು ನೆಡ್ದು ದುಂಬುಲ ಯಕ್ಷಗಾನ ಇತ್ತುಂಡು ಅಪಂಡ ಕಲೆಕ್ ಏರ್ಲ ಅನಿವಾರ್ಯ ತತ್ತು ಕಲಾವಿದಗ್ ಪ್ರತಿಯೊಂಜಿ ಕಲೆಲ ಅನಿವಾರ್ಯ ಅಪಗ ಕಲಾವಿದ ಆಯ್ನ ಮಲ್ಲಾತಿಗೆ ಮಲ್ತದ ಅತ್ತ ಯಾನ್ ಬತ್ತಿಜಿಂಡ ಆಪುಂಡು ಯಾನ್ ಬತ್ತಂಡ ಆಪುಂಡು ಅವು ಅತ್ತು ಈ ಓಲೆ ಆದಿಪ್ಪಡು ಇತ ಇನಿಂಬೇರು ಒರಿ ಇತ್ತೇರು ಅಲ್ಪ ಒರಿಯಾನ್ಲ ಪ್ರೇಕ್ಷಕೇನೆ 100 ಜನ ಇತ್ತಲ್ಲ ಪ್ರೇಕ್ಷಕೇನೆ ಅಲ್ಪ ಕಲಾವಿದ ಆಯ್ನ ಎಂಚ ಬದುಕೋಡು ಗೊತ್ತುಂಡ ತಾನಾಗ ಎದುರಿಪ್ಪುನಂಚಿತ್ತನ ಪ್ರೇಕ್ಷಕೆ ಒರಿಯೇ ಇತ್ತಲ್ಲ 100 ಜನ ತಕ್ಕ ಸಮ ಆಯ್ನಂಚಿತ್ತನ ಪ್ರೇಕ್ಷಕೆ ಬಂಡದು ಎಂಜಿದು ತನ್ನವಾಯ್ನಂಚಿತ್ತನ ಚಾತುರ್ಪುನ್ ತೊಜ್ಪಾವಡ ತಂದೆ ತನಕ್ ಪುದರಿಪ್ಪುನಂಚಿತ್ತನ ಪೊರ್ತೋಡು ಮಲ್ಲಾತಿಗೆಡು ಎಚ್ಚ ಪನ್ಪ ಮಾರೆ ಈ ಒಂಜಿ ಕಲಾವಿದ ಅಂದ ಎಲ್ಲ ನಿನ್ನ ಸ್ವರ ಪೋಂಡು ಏರೆಗ್ಲ ಬೋಡಾಯಿ ಬೊರ್ಚಿ ಎಲ್ಲ ನಿನ್ನ ಕೈಕಾರದ ಒಂಜಿ ನರಂಬು ಕುಸ್ಕೊಂಡು ಏರೆಗ್ಲ ಬೋಡ ಬೊರ್ಚಿ ನಿನ್ನೊಂಜಿ ದಲ ಅತ್ತನ್ನ ಜಾಗೆಗೆ ತಾಗದು ಕೈಕಾರ ಪೊಲ್ಲಿಂಡು ದಾನ ಏರೆಗ್ಲ ಬೊರ್ಚಿ ಅಪಗ ನಂದ ಆಲೋಚನೆ ಮಲ್ಪೊಡ ಏನಂಜಿನ ನಮ್ಮ ಕಲಾವಿದೆ ಏತ್ ಮಲ್ಲ ಆದಿಪ್ಪಾಡು ಆಯ್ ಎಲ್ಲಿಯ ವಿನಯತೆಡಿ ಏತ್ತು ಸಮಯ ಬದುಕಬೇನ ಆತಾಯಗ ಬಾಳ್ವಿಕೆ ಜಾಸ್ತಿ ನೆನಪದಿಲ್ಲ ಗುರುಕುಲೆ ಬಗ ಯಾನ್ ನೆಟ್ಟೊಂಜಿ ರಡ್ಡು ಪಾಠವನ್ನು ಕಲ್ತೆ ಗುರುಕುಲೆ ಎಂಚ ಕಲಾವಿದೆ ಆಯ್ನ ಒರಿ ಐಟ್ಲೊಂಜಿ ಯಕ್ಷಗಾನ ಕಲಾವಿದೆ ಒರಿ ಏಪಲ ಎಂಚಿನ ಬೋಡಲ್ನ ಮಲ್ಪಾಡು ರಂಗಸ್ಥಳದ್ದು ಚೌಕಿಡ್ದು ಪಿದಾಯಿ ಪೋಯ್ಬೇಕು ಆಯನ ಜೀವನ ಇನ್ ಕೇನೇರೆ ಏರ್ಲಾತ್ತು ಅವ ಆಯನ ವೈಯಕ್ತಿಕ ಸರಿ ಅಂಚಂದ ಆಯ ಪಣ್ಣಂಚಿನ ಒತ್ತೊನ್ನ ಆಟೋಗು ಆ ಕಾರಣಗುಲ ಕೈ ಕೊರಿಯರೆ ಬಳ್ಳಿ ಗುರುಕುಲೆ ಪೊರ್ತುಗಾನಗ ಅತ್ತಂದೆ ಮೇಳದಲ್ಪಲ ಅಂಚನೆ ಬರ್ಪುನ ಪೊರ್ತುಗು ಬರಂದೆ ಕುಳ್ಳುಂಡ ಕಲಾವಿದರಿಗೆ ಏತು ಸಮಸ್ಯೆ ಆಪುನ ಪನ್ಪುಣ ಎಂಕ ಆಟ ಮಲ್ಪವನಾರಿಗೆ ಯಜಮಾನ್ಯ ಏತು ಮಂಡ್ಯ ಚೋಡು ಉಪ್ಪು ಪನ್ಪುಣ ಇನಿ ಎಂಕ ಗೊತ್ತಾಂಡು ನನ್ನೊಂಜಿ ಗುರುಕುಲೆ ಅಪಗಪಗ ಯಾನ್ ಇರಡ ಪನೊಂದಿತ್ತೆ ಎನ್ನ ಅಗತ್ಯೊಂಡು ಇರೆಗಿಂದು ಗೊತ್ತಿತ್ತದು ಯಾನಿದ್ದಿನ ಆಪುಜಿ ಯಾನಿದ್ದಿನ ಅಂಚಾವು ಯಾನಿದ್ದಿನ ಇಂಚಾವು ಯಾನ್ ಬರ್ಪುಜಿ ಬರ್ಪುಜಿ ನೀರೇನು ಉಂತುಕುಳು ಮಲ್ತೊಂದಿತ್ತೆ ಇನಿ ಎಂಕ ಗೊತ್ತಾಂಡು ಯಾನ್ ಇದ್ದಿನಲ್ಲ ಆಟ ಆಪುಂಡು ಎಲ್ಲ ಎನರ್ದು ಎಡ್ಡೆಂದೆ ನೀರು ತಯಾರು ಮಲ್ತದ ಲೆತ್ತೊಂದು ಬತ್ತದ ಈ ಜಾಗಿಡು ಕುಲ್ಲವಾರು ನನ್ನ ಎನ್ನನು ದೂರ ಮಲ್ತಂದಾಂಡ ಇರೆಗ್ ಏತು ಜನಲ ತಿಕ್ಕು ಎಂಕ ಇರ್ಲಕತ್ತನಕಲು ತಿಕ್ಕೋ ಪನ್ಪುನವು ಏನ್ ನಿತ್ಯ ಆಲೋಚನೆ ಮಲ್ಪೊಡು ಗುರುಕುಲೆ ಏನರ್ದು ತಪ್ಪ ನನ್ನ ಇಂಚಿನ ತಪ್ಪ ಒಂದು ಲೆಕ್ಕ ಯಾನ್ ಸೈತಿನಾಡೆ ಮುಟ್ಟ ತೂ ಒಂದು ಬರ್ಪೆ ಗುರು ನಿಕಲು ನೆನ್ನ ಆಲೋಚನೆ ಮಲ್ಪೊಡಾಯ್ನ ಇನಿಯತ್ತಮ್ಮ ಒಂಜಿ 4-5 ವರ್ಷದ ದುಂಬು ಒಂಜಿ ಬಾರಿ ಮಲ್ಲ ಸೀಕು ಬತ್ತನು ಗೊತ್ತುಂಡ ಕಲೆ ಕಲಾವಿದರಿಗೆ ಏರೆಗಳ ಅವಕಾಶನೇ ಇಜ್ಜಾಂಡು ಆ ಪೊರ್ತುಗ ಆಲೋಚನೆ ಮಲ್ಪೊಡಿತುಂಡು ಕಲಾವಿದರಗ ಕೊರ್ಪುನಕುಲು ಏತು ಜನಲ ಇತ್ತೇರು ಕಲೆಕ್ ಪ್ರೋತ್ಸಾಹ ಮಲ್ಪುನಕುಲು ಏತು ಜನಲ ಇತ್ತೇರು ಆಂಡ ಇಂಚಿನ ಕಲಾವಿದರೇನು ಒರಿಪಾಯಿನಂಚಿತನ ಯಜಮಾನನ ಏತು ಜನ ಗುರುತಿಸಾದೇರು ಅಪಗ ಅಲ್ಪ ಆಲೋಚನೆ ಮಲ್ಪೊಡಾಯ್ನ ಅವೇ ನಮಕ್ ಕಲೆಕ್ ಪ್ರೋತ್ಸಾಹ ಕೊರ್ಪುನಕುಲು ಏರುಲೇರು ಅಕ್ಲೇನ ನಮ್ಮ ಒರಿಪಾವರ ತೂವೊಡತ್ತಂದೆ ಓಲಾಲ್ನ ಮುಂಕು ಮುಟ್ಟ ನಿಂಗುಣತ್ಯ ದನಿಕುಲೆ ಏನಾಡ್ದು ತಪ್ಪಾಂಡ ದನಿಕುಲೆ ತಪ್ಪಾಯ್ನಕ್ಕೆ ಬೋಡದು ಈರು ನನೊಂಜಿ ಆಟ ಮಲ್ಪಾಂಡ ಯಾನ್ ಧರ್ಮಗೆ ಏಸಾಲ್ತದ್ದು ಪೋಪೆ ದನಿಕುಲೆ. ಏನು ಒಂಜಿ ವಾರದ ಸಂಬಳ ಬಿಡ್ಪೆದ ನಿಕ್ಲೆ ಒಂಜಿ ಆಟೋ ಏನರ್ದಲ್ಲ ಮನುಷ್ಯನ ಜೀವನಡು ಓ ಆವಡವು ಅದೇ ಪೋವಡು ಓ ನಿರೀಕ್ಷೆ ಮಲ್ಪಣ ಅವರವರ ಆಪುಣೆಂದಿಜ್ಜಿ ಓ ನಮ್ಮ ಅನಿರೀಕ್ಷಿತವಾದ ಬರ್ಪಣ ನಮ್ಮ ಎದುರಿಸಾವಡು ಇನಿ ಯಾನು ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರಡು ಪಂಪಿನ ಉದ್ದೇಶ ಎನ್ನ ಇಲ್ಲದ ಮಜಲಡು ಗೊಬ್ಬೈನಂಚಿನ ಆಟೋಡು ಇಂಚಿತ್ತಿನ ಒಂಜಿ ಅನಪೇಕ್ಷಿತ ಘಟನೆ ಆಂಡಂದಾಂಡಲ್ಲ ಪ್ರೇಕ್ಷಕರಿಗೆ ಕಲಾವಿದನ ಮೌಲ್ಯದಾದಂದು ಗೊತ್ತಿತ್ತು ನಿರ್ದಾದು ಕಲಾವಿದರಿಗೆ ದಾನ ತೊಂದರೆ ಆವಂದೆ ಪೋಯಿರು ನನಮಿತ್ತೆ ಕಲಾವಿದರು ಅಕ್ಕಲ ಬದ್ಧತೆಡು ಯಕ್ಷಗಾನ ಕ್ಷೇತ್ರ ಒರಿಪಾವನವಳು ಎನ್ನಂಚಿನ ಯಕ್ಷಗಾನ ಕಲೈಕ್ ಪ್ರೋತ್ಸಾಹ ಕೊರ್ಪಿನಕ್ಕಲು ಪ್ರೋತ್ಸಾಹ ಕೊರೊಂದೇ ಉಪ್ಪೋಡು ಪಂಡದು ಎನ್ನೆಲ್ಲ ಒಂಜಿ ಪಾತೆರ ಉಂಡು ಇರು ಜನ ಮಲ್ಲೆ ಅಂಚಂದು ಇರೇನು ಎಲ್ಲೆ ಮಲ್ಪೆ ಅಂದತ್ತು ಕಲಾವಿದೆ ಎನ್ನ ಇಲ್ಲಡೆ ಬರೋಡಿ ಎನ್ನ ಕಾರ್ಯಕ್ರಮಕ್ಕೆ ಬರೋಡಿ ಎಂದು ಪನ್ಪುಣಾತ ಅಧಿಕಾರ ನಮಕ್ಕಲ ಇಜ್ಜಿ ದಾಯ ಬಂಡ ಕೋಟಿ ಗಟ್ಲೆ ದೆತೊನ್ನಂಚಿತನ ಕಲಾವಿದರ್ನಕ್ಲೆಗಳನ್ನ ಒಂಜಿ ನಿಘಂಟುಂಡು ಯಾನ್ ಪಾತೆರ್ನಕ್ಕೆ ಬೇತೆ ಕೊರುಡು ಯಾನ್ ಅಭಿನಯ ಮಲ್ತನಕ್ಕೆ ಬೇತೆ ತುಂಬೆ ಒಪ್ಪಂದ ಅದು ಆದಿಪ್ಪು ಮೂಲು ನಮ್ಮ ಅಂಚತ್ತು ಒಂಜಿ ಬಜಿ ನಮ್ಮ ವ್ಯಾಪ್ತಿ ಬಜಿ ಎಲ್ಲಿಯ ಈ ತುಳುನಾಡುಗ ಆತೆ ಸೀಮಿತವಾದಿಪ್ಪುನಂಚಿತನ ಕಲೆ ಕಲಾವಿದೆ ಆಯನ ಅನಿವಾರ್ಯತೆ ಬರಂದೆ ಅಹಂಕಾರದ ಬರಂದೆ ಪುನವು ತಪ್ಪು ಅನಿವಾರ್ಯತೆ ಬತ್ತಿಜೆ ಅಂದ ಐನ ಮಲ್ಲ ವಿಷಯ ಮಲ್ಪರ ಬಲ್ಲಿ ಐನ ನಿಕುಲ್ಲ ಒಂಚೂರು ಬಂಜಿಗೆ ಪಾಡೊಂದು ಪೊರ್ಲೊಡೆ ಕಲಾವಿದೆರ್ಲ ಕಲಾ ಸಂಘಟಕರ್ಲ ಎಂಚ ಅಂದ ಕೇಂಡ ಪೇರ್ಲ ನೀರ್ಲ ಇತ್ತಲೆಕ ಪೇರ್ಗೆ ನೀರು ಕೂಟ್ನವ್ಲ ಗೊತ್ತಾವ್ರ ಅಲ್ಲಿ ನೀರಿಗೆ ಪೇರ್ ಕೂಟ್ನವ್ಲ ಗೊತ್ತಾವ್ರ ಅಲ್ಲಿ ಬೊಕ್ಕ ಈರ್ನ ಗರ್ಗಸ್ ಗುತ್ತದ ಬಗ್ಗೆ ಎಂಕ್ಲೆಗ ಅಭಿಮಾನ ತಿರ್ಗಾಸಿ ತಿರ್ಗಾಸ ತಿರ್ಗಾಸ ಗರ್ಗಸ ತಿರ್ಗಾಸ ಗುತ್ತದ ಬಗ್ಗೆ ಅಪಗತಿ ಎಲ್ಲೆಂಜ ಆಟ ಆಡುತ್ತಾ ಎಲ್ಲೆ ಅಂದೆ ಓಲು ಎಲ್ಲೆ ಒಲ್ಪಂಡೊಂಜಿ ಕೇಂದ್ರ ಬರ್ಕ ಬೊಕ ಮೇರೆ ಇಲ್ಲ ಒಂಜಿ ಗಮ್ಮತ್ತುಂಡು ಅಂತೀರಿ ನಿನ್ನ ಉಡ ಕೂಡ ಗಮ್ಮತ್ತಕ್ಕೆ ಬಾಂಡ ಸೇರುವೆ ಮಾರ್ಲ ಗಮ್ಮತ್ತು ಗಮ್ಮತ್ತು ಬರ್ಚಿ ದಾಲ ಬರ್ಚಿ ದನಿಕಲೆ ಈರ್ನ ಕೋಡೆದ ಕಾರ್ಯಕ್ರಮ ಆಲಾಂಡತಿ ಐನಿ ಎಲ್ಲ ಮೂಲೆ ಮಲ್ಪ ಅವೇ ಪ್ರಸಂಗ 53 ಜನ ಲೆಪಡಾವೆ ಮೂಜಿ ಗಾಡಿಲ ಬರ್ಪುಂಡು ಗಾಡಿಗೆ ಮೈಪರೆ ಎಣ್ಣೆ ಮಾತ್ರ ಇಜ್ಜಿ ಐಕಿ ಈರು ಕೊರಡ ಐಕೆ ಹೆಂಚಿನ ವ್ಯವಸ್ಥೆ ಬೋಡ ಕಲಾವಿದರಿಗೆ ಬೋಡದತ್ತ ಯಾನು ಐಕೆ ಅಪಗೈತೆ ನಮ್ಮತ್ತೆ ರಂಗ ರಂಗದ ರಂಗಸ್ಥಳಟು ಮಿಲ್ಕುನ ತುಳುವೆರೆ ಆಣಕಲೆ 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 ಭಜಕರನ್ನು ಸಲಗಾಲಿಲ್ದು ತರಿಗೆ ಬಲ್ದಿಯ ವರ ಕಟೀಲ ಪುರದೀನಿಲ್ದು ಭುವಿಯ ಪುರದಿಯ ಭಜಕರನ್ನು ಸಲಗಾರಿಲ್ದು ತರಿಗೆ ಬಂದಿಯ ವರ ಕಟೀಲ ಪುರದೀನಿಲ್ದು ಭುವಿಯ ಪುರದಿಯ ನಮ್ಮ ಪುರದಿಯ ನಮ್ಮ ಪುರದಿಯ ಶರಣ ಜನರ ಪುರದಿ ನೀನು ಶರಣು ಶಾಪವಿ ಶರಣ ಜನರ ಪುರವಿ ನೀನು ಶರಣು ಶಾಪವಿ ಕರುಣೆ ದೋರಿ ನಮ್ಮ ಹರಸು ಮಾತೇಶ್ವರಿ ಕಷ್ಟ ನಷ್ಟ ನೋವು ದುಃಖ ಕಳೆದು ನಮ್ಮನು ದೀಪದಂತೆ ಬೆಳಗಬೇಕು ನಮ್ಮ ಬಾಳನು ಭಜಕರನ್ನು ಸಲಗಾರಿಲ್ದು ದರಿಗೆ ಬಂದಿಯ ದರಿಗೆ ಬಂದಿಯ ದರಿಗೆ ಬಂದಿಯ ದರಿಗೆ ಬಂದಿಯ ಕರದಳು ಪರರೂಪದ ಕುಶಧಾರಿ ಅರುಣದಿ ಬಗುದರ ಬೊರೆಬಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಗೆ ಆರತಿ ಎತ್ತಿರಿ ಆರತಿ ಬೆಳಗಿದೆ ಗಜಮುಖದವಾಗಿ ಗಣಪತಿ ಯಕ್ಷ ತೆಲಿಕೆ.